ಊರುಂಜಿ ನಡು ಇಲ್ಲ ನಟರಾಜೆ ನಡು ಇಲ್ಲ ನಟರಾಜೆ ಪಡೆದೊರ್ಮೆ ಕೀರ್ತಿ ಬದುಕಿಡಲಾರೆ. ಯಾನ್ ಏರ್ ಗೊತ್ತುಂಡ? ಇಜ್ಜಿ. ನಡುಮನೆತ್ತ ನಟ್ಟು ಗೊತ್ತಲ್ಲ? ಗೊತ್ತುಂಡು. ನಡುತ ನೆಟ್ಟು. ಛೇ! ನಡು ಮನೆತ್ತ ನಟ್ಟರಾಜೆ. ಮನೆತ್ತ ನಡುತ ನೆಟ್ಟು. ಏ, ಪ್ರಾಯದಾಕ್ಲೇನ್ ಮಾತ ತೂತು ಗೊತ್ತುಂಡ? ಪ್ರಾಯದಕ್ಲಿನ ತೂತು ಗೊತ್ತುಂಡು. ಎಂಚ ತೂತ? ಇಂಚ ತೂತೆ ಪುನಕ ಮಾರ್ಗ. ತಂದನಾನಿ ತಂದಾನ ತಂದನಾನಿ ತಂದಾನ ತಂದನ ತಂದಾನ. ಅಜ್ಜೆ ಮಲ್ತಿನ ಆಸ್ತಿ ಇತ್ತಿನ 23 ಸೋಡು ಮದಿಮೆಗೆ. ಅಮ್ಮೆ ಮಲ್ತನ ಆಸ್ತಿ ಇತ್ತಿನ 23 ಸೋಡುಗೆ. ಆಯನೆ ಸ್ವಂತ ಸಂಪಾದನೆ ಮಲ್ತದ ಮದಿಮೆ ಅವಡದು ಬಿದಣ್ಣ ಮದಿಮೆ ನೇಜಿ ಒರೋಜಿ ವಾಳು. ಬರ್ಬೇನೆ. ಹೊಟ್ಟೆ ಅಂತೇನೆ. ಯಪ್ಪ. ಎಂಜಿನ ಹೊಟ್ಟೆ ಹಾಲು ಕುಡಿ. ಹೊಟ್ಟೆ ಹಾಲು ಮಾಡಿ. ಒತ್ತುಕೊರ್ನಿ. ದಾದ ಏರ್ಟ ಪಂಡದ ಸುಖದ್ದಿ ನಮ್ಮ ಪಡೆಯೊಂದು ಬತ್ತನ ಈತೆ ಪಾಲಿಗೆ ಬಂದದ್ದು ಪಂಚಾಮೂತ್ರ ಅಂದದ್ದು ಮನಿ ಬಂದದ್ದು. ನಿಕ್ಲದ ಕಾಸು ಏತಲ ಇಪ್ಪು, ನಿಕ್ಲಗ ಪುದಾರ್ ಏತಲಪ್ಪು, ನಿಕ್ಲಗ ಸಮಾಜದ ಗೌರವ ಏತಲಪ್ಪು. ಆಂಡ ಒಂಜಿ ನಮ್ಮ ಪುಟ್ಟುಕು ಕಾರಣ ಏನ ಅಪ್ಪೆಮ್ಮನ ಒಂಜಿ ಸೈಪು ನಾಡೆ ಬಿಟ್ಟ ಪೊರುಳುಡು ಸಂತೋಷ ದಿಪ್ಪುನ ಯೋಗ್ಯತೆ ನಿಕ್ಲೆ. ಜೂವಡುಪ್ಪುನಗ ಅಮ್ಮೆರೆಂಡು ಪುಟ್ಟಾಯಿನಂಚಿನ ಅಮ್ಮೆರೆಂಡು ದೊಂಕುದು ಪಿದಾಯಿ ಪಾಡ್ದು ಸೈತಿ ಬುಕ್ಕ ಕಲ್ಯಾಣ ಮಂಟಪ ಕಟ್ಟದ್ದು ದಾಲ ಪ್ರಯೋಜನ ಇಜ್ಜಿ. ನಮ್ಮ ಸಂಪಾದನೆಗವು ನೆನಪುದಿಲೆನ್ನ. Yaksha Tilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SS Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಎಂಚಯಾನು ಸುಗಿಪೊಡಮಾಯ್ ಕಟಿಲ ಬ್ರಾಹ್ಮರಿಗೆ. ಎಂಚಯಾನು ಸುಗಿಪೊಡಮ ಕಟಿಲ ಭ್ರಾಮರಿ ಇಂಚದಾಗಿ ತೆಲಿಕೆ ಮೋನೆರುಡಲ ಪೂವರಿಗೆ. ಇಂಚದಾಗಿ ತೆಲಿಕೆ ಮೋನೆಡುಡಲ ಪೂವರಿ. ಎಂಚಯಾನ ಸುಗಿಪೊಡಮ್ಮ ಕಟಿಲ ಭ್ರಾಮರಿ ಇಂಚದಾಯ ತೆಲಿಕೆ ಮೋನೆಡುಡಲ ಪೂವರಿ. ಮೆಲ್ಚಿ ಪುಲ್ಪು ರೋಗಿ ಗಿರೇನ ಅಪ್ಪೆಗೀಶ್ವರಿ. ಮೆಲ್ಚಿ ಪುಲ್ಪು ರೋಗಿ ಗಿರೇನ ಅಪ್ಪೆಗೀಶ್ವರಿ. ಪಂಚವರ್ಣ ಮರ್ಣ ಮಹಿಮೆ ಪಂಚವರ್ಣ ಮರ್ಣ ಮಹಿಮೆ ಈರೇಯಕರಿ. ಎಲ್ಚಯಾನೆ ಸುಗಿಪೊಡಮ ಕಟಿಲ ಭ್ರಮರಿ ಇಂಚದಾಯಿ ತೆಲಿಕೆ ಮೋನೇರುಟಲ ಪೂವರಿ ಅಮ್ಮ ಕಟಿಲ ಭ್ರಾಮರಿಗೆ. ಆ. ಕಾಲ ಕಾಲಗುದಾದಿ ಯೋಗನೆ ಪಡಪತ್ತು ಬೇಲೆ ಬಿಲ್ಪಿನ ಬೋಜಿ ಧರ್ಮ ಧರ್ಮ ನಮ ಬೇಲೆ ಬಿಲ್ಪಿನ ಬುಲ್ಜಿ ಧರ್ಮ ಪಾಲಿಗೆ ಬತ್ತಿನ ಪಂಚಲ ಮುರಿದು ಪಾಪಿ ಪಾಲಿಗೆ ಬತ್ತಿನ ಪಂಚಲ ಮುರಿದು ಪಾಪಿ ನೀಲುನ ಬದುಕಿದ ಕಥೆನೆ ಕಥೆನೇ ಕಾಲು ಕಾಲುಗುದಾತಿ ಯೋಗನೆ ಬಡಪತ್ತು ಬೇಲೆ ಬೆಲ್ಪಿನ ಉಲ್ಜಿ ಧರ್ಮ ಆ ನಮಸ್ಕಾರ ನಮಸ್ಕಾರ. ಎಂಚಲ್ಲರ್ ಬೇರೆ ತೊಂದರೆ ಜೀತನಿಟ್ಟ ನಿಕ್ಲೇನ್ ಮಾತ ತೂನಗ ಬೇಜಾರಾಪುಂಡು ಗೊತ್ತು. ಹೌದೇ ಛೆ ನಿಕ್ಲನೊಂಜಿ ಜನ್ಮನೆ ಪಂಡ ಇಂಚಿನೆ ನೆರ್ಪುನ್ನ ನೆರ್ಪುನತ್ತಿ ನಿಕ್ಲನೊಂಜಿ ಇನ್ನೊಂಜಿ ಜನ್ಮನೆ ಜನ್ಮನೆ ನಂಚನಿರತ್ತು ನಿಕ್ಲನೊಂಜಿ ಜನ್ಮನೆ ಐಕೆ ಬಂದ್ಬುಣಿ ಏಪಲ ಉಂಡತೆ ಹಿರಿಯಾಕಲ್ ಮಲ್ತನ ಕೆಲವು ಪೇರು ಆಯ ಮಾತ ಆಯನ ಅಮ್ಮೆ ಮಲ್ತನ ವಾಯಾಗ ತಿಕ್ಕನೆ ಅಂದ್ ಮನ್ಪೇರತೆ ಅಂಚ ಹಿರಿಯಾಕಲ್ ಮಲ್ತನವು ತಿಕ್ಕುನು ಮಂಡ ಇಂಚಂದಿ ಆಸ್ತಿಯ ನಿಕ್ಕಲ್ಲೇಕ ಹಿರಿಯಾಕಲ್ ಪುಣ್ಯ ಮಲ್ತೇರ್ನಾಂಡ ಜೋಕ್ಲೆಗ್ ತಿಕ್ಕುನು ಅಂಚಂದ ಎಂಕಲ್ನ ಮಾತ ಹಣೆ ಬರ ತುಲಿ ಹಿರಿಯಕ ಮಾತ ಎಂಚಿನ ವ್ಯವಸ್ಥೆ ಅಂಬರಿ ಹಿರಿಯಂತನು ಬೇಜಾರಲ್ಲ ಬೇಜಾರತ್ತಿ ಹಿರಿಯಂತುನಗ ಎಂಕ್ಲೆಗ್ ಬೇಜಾರಪ್ಪನು ಎಂಚಿ ಅತೆ ನಿಕ್ಲ ಎಡ್ಡೇತಿ ನಿಕ್ಲೆ ಮಾತ ಇಂಚಿನ ಮರೆ ಪುಟ್ಟನಗನೆ ಒಂಜಿ ಬಂಗಾರದ ಚೌಂಟು ಬಾಯ್ಡು ವಾಡೊಂದು ಪುಟ್ಟನ ಎಂಚಿನ ಇದ್ದಿ ಪಕ್ಕಡೆ ಈರಿ ತೋಜಾವ್ ಜರಾತಿ ಸತ್ಯ ಈರ್ನಾಥ ಇತ್ತದನ ಯಾನ ನಿಕ್ಕಲ್ದ ಒರಿಯಡಲವ ತೀರ್ತದೆ ಮಾರ್ಗೊಡೆವನ ಒರಿಯಡ ಓಲ್ಲ ಉಂತದ್ವೆ ಸೀದಾ ಇಲ್ಲ ಇಲ್ಲ ಮಾತ್ರ ಉಂಪ ನಿಕ್ಕಲ್ದ ಉಂಡೆ ನಮ್ಮಡದಾಲ ಜನನೇ ನಮ್ಮೇಲೆ ಸಾಲ ಅಲ್ತು ಬಿಟ್ಟದನಿಗೆ ಸಾಲ ಬ್ಯಾಕಿಗೆ ಮಲ್ತನ ಸಾಲ ಬುಕ್ಕ ಸಂದೇಹ ನೇನು ಪುಟ್ಟಕ್ಕೆ ಸೈತೀನಿ ಅಮ್ಮೇರು ಬಳ್ಳಿ ಇತ್ತು ಒರಿಯ ಮೇರೆ ಒರಿಯಪ್ಪನು ಅಪ್ಪೆ ಅಮ್ಮೆ ದುಂಬು ಪಿರ ಏರ್ಲದ್ದಿ ದಾದ ಏರ್ಟ ಪಂಡದ ಸುಖದ್ದಿ ನಮ್ಮ ಪಡೆಯೊಂದು ಬತ್ತನ ಈತೆ ಪಾಲಿಗೆ ಬಂದದ್ದು ಪಂಚಾಮೂತ್ರ ಅಂದದ್ದು ಮನಿ ಬಂದ ಪಂಚಾಮೃತ ಅವು ಪನಿಯರ ಬರೋಡೆ ಸಾಲೆ ಓದ್ತಂಡ ಸಾಲೆ ಓದ್ತಿಜಿ ಅಂದ ಪೋಯರ ಪೋತೆ ಒಂಜು ವಾರ ಪೋತೆ ಸುಣ್ಣ ಕೆರತ್ತು ಬುಕ್ಕ ಬರೋಡ್ಚೊಂಡಿರು ನಿಮಗೆ ಇಲ್ಲಿ ಕಲ್ಪವನಂಚಿನ ಜನಗಳು ಇಲ್ಲ, ಕಲ್ಪವನಂಚಿನ ಪಾಠವೂ ಇಲ್ಲ. ಈ ಬರೋಡ್ಚಿನ ಅತ್ತ ಒಂಚ ಬನ್ನೆ ಅಂಚ ಬುಕ್ಕದಾದ ಅನ್ಪುಂಡು ಬುಕ್ಕ ಅಕ್ಲಿಗೆ ಎಂಕ ಕಲ್ಪ ಅಕ್ಲಿಗೆ ಆಪುಜಿನ ಬುಕ್ಕ ನಮ್ಮ ಪೋದ್ದಾದ ಅನ್ಪೇರಂಡು ಓಳು ಸಾಲೆಗೆ ಒಪ್ಪನಿ ಬಂದಿ ನರಮನೆ ಗುಂಡತೆ ಬಂಜಿ ದಿಂಜಿನ ಮಾತ್ರೆ ಬಂಜಿಗೆ ಬೋಡು ಸುರುಕು ಬಂಜಿ ದಿಂಜಿನ ಬರಾವು ದುಡ್ಡು ನಾನೋರಿಯಾಗ ಮಕ್ಕಾರ ಮಲ್ಪುಂಡ ನರ ಇಂದುವೆ ಬಂಜಿಗೆ ಸುರುಟು ಬಾರ ಬೂರ ಅಂದೆಪ್ಪಾಡಿಗೆ ಏರ್ನಾಲ್ನ ಮಂಡೆ ನಮ್ಮ ಮಂಜಿದಾನೆ ನಂಗೆ ಮಂಡೆ ಚಪ್ಪನತಿ ಇರಂಜಿ ಸೇವನ್ ಪೇನ್ ಒಂಜಿ ದೇಬೇರ್ ನಕಲ್ನ ಕತೆ ನರಮನಿ ಒಂಜಿ ದೇಬೇರನಿ ಎತ್ತು ಮಲ್ಪರಂಡ ಕೈಟ್ ಲೆಕ್ಕೊಡ್ದೆಚ್ಚ ದುಡ್ಡಾಯಿನ ತುಂಡತೆ ನರಮನಿಗೆ ಭಯಭಕ್ತಿ ಇಜ್ಜತೆ ಭಯಭಕ್ತಿ ಲೆಕ್ಕೊಡ್ದ ಚೆರೆಗೆ ಪುಣೆ ಕೈಟ್ ಮುಕ್ಕಾಲು ಇದ್ದನ್ನೇ ಮಾರ್ಗದರ್ಶನ ಪ್ರತಿ ಕಲ್ಲುಗಳ ಪೂಪಾಡ್ದ ಕೈ ಮುಗಿಯೊಂದು ಪೂಪುನು ಇತ್ತನೇ ತುಲೆ ಕೋಟಿ ಇತ್ತನೇ ತುಲೆಗೆ ಮಾರ್ಗದರ್ಶಿ ದೇವಸ್ಥಾನ ಹುಡುತ್ತಲ್ಲ ಗಾಡಿ ಹಿಡ್ದು ಚಪ್ಪುಜೆ ಗಾಡಿ ಹಿಡ್ದೆ ಇಂಚ ಮಲ್ತದ ಇಂಚ ಮಲ್ತೊಂದು ಪೋಪುನು ಅಂಚಿತ್ತನಾಗೆ ಲೆಕ್ಕೊಡ್ದೆಚ್ಚ ದುಡ್ಡು ಲಾಭ ದೇಬೇರ್ಲ ಹಾಗೆ ಕೊರ್ಪುನು ಇಜ್ಜಂದನೇ ಅಯ್ಯೋ ದೇವರೇ ಆಯನ ವಾರದ ಸಂಬಳ ವಾರೋಡು ಸಂಬಳ ಅಪ್ಪನುಂಡತಿ ವಾರೋಡು ಸಂಬಳ ಅನಗ ಆಸಾರದಾನೆ ಬೀಡದಾನೆ ಚಕ್ಕುಲಿದಾನೆ ಭೂತ ಪೂಜೆದಾನೆ ಐತಾರದಾನೆ ಕುಂಕುಮಾರ್ಚನೆ ದಾನೆ ಆತ ಮಲ್ಪುನಾಗ ಮಗರ್ನ ವಾರದ ಬುಕ್ಕದಾರ ಸಂಬಳ ಅವಡು ತುಂಬೆ ಆಯನದೆ ತೊಂದು ಮುಗಿಪು. ಇತ್ತನಾಗ ಭಯಭಕ್ತಿ ದೇವೇರು ಕೊರ್ಪುನೆ ಲೆಚ್ಚ ಬುಕ್ಕೊಂಜಿ ಸೇಗೊತ್ತನೆ ದೇಬೇರು ಇದ್ದನ್ನ ಸುರೂಟು ಕೈ ಬಿಡ್ಪುನೆಗೆ ಪಾಪದ ಸುರುಟು ಕೈ ಬಿಡ್ಪುನು ಹೌದೇ ಕಡೆಯಕ್ಕೆ ಕೈ ಬತ್ತುನು ಒಂಜಿ ಬರ್ಪುನತ್ ಬಂಗಾರಪುನತ್ ಬರಡು ಇತ್ತನಾನು ಮಲ್ಲ ಮಲ್ಲ ಆನಿ ಅತ್ರನ ಮಲ್ಪುನೆ ನಂಚತ್ತಿಗೆ ಸುರುಟು ಕೈ ಬತ್ತುನಿಗೆ ಕಡೆಯಕ್ಕೆ ಕೈ ಬಿಡ್ಪುನು ಮಗ್ಗೆ ದಾನೆ ಅಲ್ಪ ತೂಕ ಅಂಚ ಬುಕ್ಕ ನರಮ್ಮ ನಿಮ್ದತಿ ಕೈ ಬತ್ತು ಓಲು ಕೈ ಪತ್ತನೆ ಕೈ ಪತ್ತನೆ ನಮ್ಮ ಆಯುಷ್ಯನೆ ಸಾಧಾರಣ ಮುಕ್ಕಾಲಸಿ ಮುಗಿದಾಂಡಿ ಅಜ್ಜೆ ಮಲ್ತಿನ ಆಸ್ತಿ ಇತ್ತನಾಗಿ 23 ವರ್ಷ ಮದಿಮೆಗೆ ವರ್ಷ ಪ್ರಾಯ ಅನ್ಪಿರುತ್ತೆ ಮದಿಮೆ ಇತ್ತೆಟ ಅವಡು ಅಜ್ಜೆ ಮಲ್ತನ ಆಸ್ತಿ ಇತ್ತನ 23 ವರ್ಷ ಹುಡುಗೆ ಅಮ್ಮೆ ಮಲ್ತನ ಆಸ್ತಿ ಇತ್ತನ 28 ವರ್ಷ ಹುಡುಗೆ ಆಯನೆ ಸ್ವಂತ ಸಂಪಾದನೆ ಮಲ್ತದ ಮದಿಮೆ ಅವಡದು ಬಿದಣ್ಣ ಮದಿಮೆ ಒರಿ ವಾಳು ಎಂಚಿನ ಏರ್ಡಾಡ್ಬನು ಒಂಜಿ ಸರಿಟ ನೀ ಹತ್ರ ಬೆಂದನ ವರ್ಷೊಂಜಿ ಎಡ್ಡೆ ಅಂಗಿ ಉಂಟು ದೆತ್ತೊಂಡ್ರೆ ಆಪುಂಡೆ ಆಪುಜಿ ಯಾವುಜಿ ತಿನ್ಪುನೆ ಕುನ್ಪುನೆ ದೆಕ್ಕೆ ಸಮ ಆಪುಂಡು ಅಂಚ ದೇಬೇರು ಅನೆಟ್ಟು ಬರೇ ಬರೆಪೇರಿಗೆ ಮಾತೇರ್ನಲ್ಲ ಅಂದ ಎಂಕಲ್ ನಾನು ಎಟ್ಟು ಬರೆಪುನತ್ತೆ ನಾನೆತ್ತು ಬರೆಯರನಗ ಸಾಯಿ ಮುಗಿಡಿಗೆ ಬೊಕ್ಕ ಕಡೆಯಟ್ಟು ಕಡೆಯಕ್ಕೆ ಇಂಚ ಪತ್ತದ ಬರೆಪುನೆ ಇಂಚ ಕೊಡ್ತೇನೆ ಅವಳ ಕೆಲವು ಜನತ ಮಂಡೆಗೆ ರಾಟದ ನ್ಯಾಲ್ನ ಆರು ಕುಡ್ಪುನಗ ಕುಳ್ಳುದೆ ತೋಜುಡು ಎನ್ನ ಮಂಡೆಡ್ ಅವಳ ಕುಡ್ದು ದಾಲ ಬೇಜಾರಪ್ಪ ನೀವು ಹೊರ ತೂನ ಪೋ ಸೈಕ್ ಅಂತ ತೋಜು ಸೈತಂದ ನಾನೊಂಜಿ ಜನ ಮೂಡ್ಲ ಇಂಚಿನನೇ ದೆತ್ತು ಬಾರ್ನ ನರಮನೆ ಅದು ಪುಟ್ಟದ ಐಕ್ ಮನಿಪಂದ ಇತ್ತಿನ ಕೊರ್ನ ಇಂದೇ ಪುಟ್ಟು ಆಕಸ್ಮಿಕ ಸಾವು ನಿಶ್ಚಿತ ಪುಟ್ಟುನಕ ನಮ್ಮ ಎಂಚನ ಪುಟ್ಟದ ಸೈಪುನಾಡೆ ಮುಟ್ಟ ನಮ್ಮ ಬದುಕೋಡು ಸೈಪುನ ಸೈಯರುಂಡು ಇನಿ ಹತ್ತಿನೆಲ್ಲ ಅಂತ ಗೊತ್ತುಂಡು ನಾನೇ ಇಂದೇ ನಾವು ಕತೆ ಅರ್ಧೋಡು ಉಂಟು ಒಂಜಿ ಕತೆ ದೇಬೇರು ನರಮಣಿ ದೇಬೇರಿಗೆ ಕೃತಜ್ಞತೆ ಪಂಡಿ ದಿನ ನರಮನೆಯ ಜೀವನ ಎಂಚಾಪುನು ದೇವೇರ ನಟ್ಟು ಬರಂದ ನಮ್ಮ ಮಾತ ನಟ್ಟು ಬ ದೇವೇರ ಎಂಕೊರ್ಲಿ ಎಂಕೊರ್ಲಿ ನಟ್ಟನ ತಿಕ್ಕನಿಡ್ಕ ದೇವೇರ ಹೆಂಗ್ ತಿಕ್ಕಂದು ಮನ್ಪನ ಉಳುಪು ನಿಸೆ ಹೊರ ಒರಿ ಸೈತಿಗೆ ಸೈತದ ಎಣ್ಣ ಲೆಕ್ಕನೆ ಪಾಪದೇ ಸೈತ ಆಯ್ತನ ಪುಣ್ಯ ಮಲ್ತ ಎಣ್ಣ ಲೆಕ್ಕನೆ ಎಡ್ಡೆ ಜನ ಸೈತದತ್ತಿ ಪುಣ್ಯ ಮಲ್ತದೆ ಸೈತದ ಪೋದನಕ ಬೇರೆ ಯಮೇರ ಅಲ್ಪತ್ತೇರು ಯಮೇರ ಪೋದ ಬಂಡೆ ಯಮೇರೆ ಯಮೇರು ಯಮೇರು ಬಂಡೆ ಆಯ್ತ ಎಂತ ಪುಣ್ಯ ಅಲ್ತದ ಆಯ್ತ ಒಟ್ಟು ಮೇಲೆ ಇಕ್ಕಿಗೆಂಡಿ ಪಂಡೆ ಇಂಕ್ ಹೊರ ನೆಟ್ಟೊಂಜಿ ಸುತ್ತೂರ ಬೋದ್ವರಡು ಸ್ವರ್ಗ ನೆಟ್ಟು ಮತ್ತೆ ತಿರುಗುದವರಡು ಪೋಂಡಿರು ಅವ್ರು ಎಲ್ಲಿತ್ತು ಕಡಪುಡಿಯರ ನೊಟ್ಟು ಸುಮಾರು ಉಳ್ಳೇರತ ಅವ್ರು ಪುರುಸೊತ್ತು ಕಡಪುಡಿಯರು ಪೋಲ ಮ್ಯಾನ್ ತೋಜೊಂದು ಬಲ ಪೋನಕ ಒಂಜಿ ದಿಕ್ಕಡು ದೇವತೆ ಭಯಂಕರ ಅಮಸರು ಉಳ್ಳಿರು ದೇವತನಕು ಸುಮಾರು ಜನ ಭಯಂಕರ ಅಮಸರ ಉಂಡ ಪುರುಸೊತ್ತಿ ಭಯಂಕರ ಗೌಜಿ ಗಮ್ಮತ್ತು ಉಳ್ಳಿರು ಬೇಕೆಂಡು ದುದಾಯ್ತು ದೇವರು ಇತ್ತು ಜನ ಅಂಚಿಂಚು ಪೋಂದುಳ್ಳಿರು ಅವು ಮಾತ ನಿಕ್ಲು ಭೂಲೋಕೊಂಡು ನಟ್ಟು ಬರತ್ತಾ ನಟ್ಟನೇನು ಮುಲ್ಪ ಮತ ಬರೆದಿಪ್ಪುನೆ ಏರೆಗೆ ಎಂಚಿನ ಕೊರಡು ರೋಯ್ತಾಗದಾಯ್ತ ಕೊರಡು ಆಯ್ದಾಯ್ತು ಅಂಚು ಬರೆದಿಪ್ಪುನೆ ಐದು ಕಾಂಡು ಆಯ್ ಒಂತ ಅಂಚುವನ ಕುಡಂಜು ಕೊನೆ ಅಂಚನೆ ಪೂರ್ಸೋತಿದ್ದು ಭಯಂಕರ ಜನ ಜಂಗುಲಿ ಆತನಿ ಅಂಚಿಂಚು ಪೈರ್ ಆಪುಜಿ ಬಿಕ್ಕಿಂಡು ಆಯ್ತು ದೇವರೇ ಮುಲ್ಪ ಮುಲ್ಪದಾಲ ಅಲ್ಪ ಬರೆದಿನೇನು ಮುಲ್ಪ ಕೊರ್ಪುನು ಕಟ್ಟದ ಕೊರ್ಪುನು ರೋಯ್ತಾಗಂದು ಕೊರಿಯದೆ ಆಯ್ಗುಂದು ಕೊರಿ ವಿತರಣೆ ಮಲ್ಪುನ ಜಾಗ ಬುಕ್ ಅಂತ ತುಂಬತ್ತೆ ತುಂಬನ್ನಾಗ ಏರ್ಲಿ ಒಂಜಿ ದೇವತೆ ಕುಲು ಒಂದು ಕಣ್ಣು ಕೊಂದುಂಡಿದೆ ಕಣ್ಣು ಅತಿ ಅಲ್ಪ ಆತ ಜಾ ನಮ್ಮನ್ನೆ ರಾಸಿ ಉರ್ದೇರು ಮುಲ್ಪ ಏರ್ಲಿದ್ದು ಹೊರಿಗೆ ಕುಳಂದು ಕಂಡೇರಿ ನಾ ಅಲ್ಪ ನಿಕಲ್ ನಟ್ಟು ನೀನು ಬರೆಪುನ ಜಾಗ ಇಂದು ಮುಲ್ಪ ನಿಕಲ್ ನಟ್ಟು ನೀನು ಕೊರ್ಪುನ ಜಾಗ ಇಂದು ನಿಕ್ಲಿಗೆ ಭೂಲೋಕ ಎತ್ತಿನಿಡ್ದು ಬುಕ್ಕ ನರಮನೆಗೆ ತಿಕ್ಕು ನಾವು ತಿಕ್ಕು ಬುಕ್ಕ ಇಂಕ್ ಪೀರ ತಿಕ್ಕದ್ರಿಂದ ಪನ್ನೇನು ಬರೆದಿಪ್ಪುನ ಜಾಗ ಅಣ್ಣ ಊರಿಯ ಪನ್ಪುಗೆ ಒಂಜಿ ಮಗೆಲ ದೇವೇರ ತಿಕ್ಕು ಕಾನ್ಪೆನ ದೇವರೇ ಇಂಕ್ ಕೊರಿಯರಿಂದ ದೇವರ ಮರೆತು ಎಂಚ ಬರೆಪುನ ಅಂಚ ನರಮಣಿ ಉಂಡತೆ ನರಮಣಿ ದೇಬೇರಿಗೆ ಕೃತಜ್ಞತೆ ಸಲ್ಲಿಸರೇಪ ಸುರು ಮಲ್ಪಿ ಆಯನ ಜೀವನ ಸಮಾಪುನು ಎಂಕ್ ದೇಬೇರಿಗೆ ಪಿರ ಪನೋಡುಂದು ಎಂಕ್ ಕುರುಡತ್ತ ಪನೋಡು ಅಂಚಾತಿ ಬೇಲೆತ್ತಿ ಓಳು ಇಂಚಿಪ ಮುಟ್ಟಲ ಎನ್ನ ಅಮ್ಮೇರಿನ ಚಾಕರಿ ಮಲ್ಪುನೆಟ ಆಂಡ ಬೇರೆ ಅಂಚ ಬುಕ್ಕದಾಯ್ತು ಬೇತೆ ಬೇಲೆ ಇಂಕ್ ತೀರುಜಿ ಎಂಕ್ಲೊಂಜಿ ಸುಮಾರು ಉಂಡು ಒಂಜಿ ಒಂಜಿ ನರಂಬು ಇಪ್ಪುನ ಸೀಕುಂಡು ಒಂಜಿ ಕಾರ್ದ ಬುಕ್ ಒಂಜಿ ಎಂಕ್ ರಾತ್ರಿ ಕಣ್ಣು ತೋಜಿ ಒಂಜಿ ಚೂರು ಕಣ್ಣು ತೋಜಂದೆ ಒಯ್ಟೆ ಐಟೆ ಮಾರ್ಗ ಅಂದ್ರೆ ಬಲ್ಲೆಡೆ ಹೋಪ ಸುಮಾರು ಅತ್ತ ಅಂಚತ್ತಿ ರಾತ್ರಿ ದಂಡ ಬಾವಲಿ ತೆಲಕ ಕಣ್ಣು ತೋಜಿನ ಒನ್ನತ್ತು ರಾತ್ರಿ ತೋಜುಜಿ ಇರ್ಲು ಕಣ್ಣು ಅಂಚ ಆ ಬುಕ್ಕ ಒಂತ ದಿಂಜ ನಡತನ ಬಚ್ಚುನೆ ಅಂಚ ಬುಕ್ಕ ಉಂಡು ದಾಯಿ ಬಡವ ಪುಜಿ ಬುಕ್ಕ ಜೆತ್ತು ಕನ್ನಡ ಒಯ್ಲಕ ನಿಂಚಿತ್ತಿನ ಮತ್ತೆ ಹುಷಾರಿ ಕಲ್ಲು ದೇರಿ ಪೆರೆ ಆಪುಜಿ ಪೊಯ್ಯ ತುಮ್ಮನ ನಾಲಿಯೋನೆ ಆಪುಂಡು ಗೊಬ್ಬರದ ಬೇರೆ ಮೇಯ್ವಾಸನೆ ಆರ್ಪುಂಡು ಮನತನಿ ಮಣ್ಣು ತುಮ್ಮನ ಕುಂಟಂಗಿಟ್ಟು ಮಣ್ಣು ಆಪುಂಡು ಇಂಚಿತ್ತಿನ ಮತ ಪೂಂಜೆ ಕೋರಿ ವನ್ಲೆಕ ಕೊಟ್ಟುಡು ಮಣ್ಣಾಪುನು ಅಂಗಡಿ ದುತ್ತಾಗ ಇಂಚ ಅಂಗಡಿ ಅಂಗಡಿ ದುಡ್ಡುಗೆ ಅನ್ಪುನ ಬೇಲೆ ಇದ್ದೆ ಅಂಚ ಇನಿತೆ ಬೇಲೆಗೆ ಇಜ್ಜೆ ಪೊಕ್ಕಡೆ ಕುಸಾಲ್ವಾತೆರ್ನತೆ ನಂಕ್ ಬೇಲೆ ಹೂವಾಂಡದಾನೆ ಬಂಜಿದ ಜಿನಾಂಡು ಇನಿತೆ ಅಲ್ಪ ಕೋಡೇರು ಅಲ್ಪ ಅಂಗಡಿ ಅಷ್ಟು ಬಂತೇರಿ ಅವೇ ಕೋಡೆ ಅಲ್ಪ ಬಂಡೇರು ಅಲ್ಪ ಏರೊಂಜಿ ಜನ ಬೇಕಾಗಿದ್ದಾರೆ ಜನ ಬೇಕಾಗಿದ್ದಾರೆ ಅಲ್ಪ ಅಲ್ಪ ಅಂಗಡಿ ಅಲ್ಪ ಬರೆದು ಬರ್ತದೆ ದುವೆ ದುವೆ ಒಂಜಿ ಮಂಡೇಡು ಕುಜಾಲ್ ಇದ್ದಂದು ಒಂಜಿ ನರಮಣ್ಯನ ಚಿತ್ರ ಬಾರ್ದು ಬೇಲೆಗೆ ಜನ ಬೇಕಾಗಿದ್ದಾರೆ 9 4 3 5 7 8 6 1 9 5 ಅಂಚ ಪೋಯರೆ ಅಂತೇಳಿ ತುಕ ಪೋಪೆ ನಾವು ಇಲ್ಲೂ ಒನ್ನೆಟೇನಿಗೆ ತುಕ ಒಂದ ಬೇಲೆ ತಿಕ್ಕಣ ನಾನು ಬಡಗೈ ಬೂರೊಲ್ಜಿ ನಡು ಇಲ್ಲ ನಟರಾಜೆ ಪಡೆದೊಮ್ಮೆ ಕೀರ್ತಿ ಬಲ್ಕಿಡಿನ ನಡು ಇಲ್ಲ ನಟರಾಜೆ ನಡು ಇಲ್ಲ ನಟರಾಜೆ ಪಡೆದೊಮ್ಮೆ ಕೀರ್ತಿ ಬದುಕಿಡಲ ತುಡರುಜಿ ಬೆಳಗಿಡು ರಟ್ಟಾದು ಇಲ್ಲದ ತುಡರುಜಿ ಬೆಳಗಿಡು ರಟ್ಟಾದು ಇಲ್ಲದ ಎಟ್ಟಿ ಹಾಡಲು ಕೇನು ನಾಯೇ ನಡು ಇಲ್ಲ ನಟರಾಜೇ ಪಡೆದೊಮ್ಮೆ ಕೀರ್ತಿ ಬದುಕಿಡಲ ಲೆಕ್ಕೊಡ್ದಿಚ್ಚ ಕಾಸಾಂಡ ಇಂಚನೆ ಸೊಂಟದಾಲತಜಿ ಎನ್ನ ಅನ್ನಿ ಸಾಮಲ್ಲೇರು ಬಿದೈಊರು ಬಿದೈಊರು ಅವಳು ಇಂಚೆ ಕೊಲ್ಲುದ್ರಲ್ಲಿ ಪುನಃ ಅವಳು ಕೊಲ್ಲುದ್ರಲ್ಲಿ ಪುನಃ ಬಿದೈಊರು ಡಿಪುನ ಅವಳು ಗೊತ್ತುಂಡ ಅವಳು ಅಬಾಷಿಯಾ ಅಬಾಷಿಯಾ ದಿಪ್ಪುನ ಓ ವರ್ಣಡೆ ಗೊತ್ತಾಗುದು ಅಬಾಷಿಯಾ ಬಂಡ ಒಲ್ಪ ಗೊತ್ತುಂಡ ಅಬಾಷಿಯಾ ಬಂಡ ಸಾಧಾರಣ ಕೊಳ್ಳಿ ರಾಷ್ಟ್ರೋಡು ಬರ್ಪುಂಡು ಈ ಭಾಷೆಯದ್ದು ಕಡತದ ಕೊಳ್ಳಿ ರಾಷ್ಟ್ರೋಡು ನಿನ್ನ ಪಲಾಯ ಪಲಾಯ ಅನ್ನಿ ಅನ್ನಿ ಪಲಾಯ ಬೇತಲ್ಲ ಅದ ತಡ್ಲ ಒಂಜೆ ತನ್ನ ಅನ್ನಿ ಬಿದೈರು ಪೋಯಿ ಕಂಚೂರು ಆಲತೆ ಛೇ ಅವು ದುಮ್ಮುಲ ಅಂಚೇನೆ ನಂಬೆ ಏನ್ ಬಿದೈ ಪೋಪನಾಡಿ ದುಮ್ಮುಲ ಅಂಚನೆ ಈ ಬಿದೈ ಬೋಂಡಲ್ ಅಂಚನೆ ಇತ್ತು ನಾವು ಆವಡ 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 ಎನಲ್ಲಲ್ಲಿ ತೋ ಪೆಂತಿ ಗೊತ್ತಾಣ ಬೇರ್ನ ನಮ್ಮ ಪೋಪಣ ಬುದಾರ ಇಂಚಪ್ಪ ಪೋಪಣ ಬುದಾರು ಪೋಪಣ ಬುದಾರು ಈ ಬನ್ನಿ ಇಲ್ಲದ ಬುದಾರು ಬನ್ನಿ ಗೊತ್ತಾಪಣ ನಡುಮನೆ ಐರ ಬನ್ನಿ ಬಡಕಾಯಿ ಬಡಕಾಯಿ ನಡುಮನೆ ನಡುಮನೆ ಉಂಡ ಬಾರಿ ಎಂಕಲ್ ಎಂಕಲ್ ಇಲ್ಲದ ಪುದರ್ ಬಾರಿ ಪ್ರಚಾರ ಅದಾ ಇನ್ನು ಯಕ್ಷಗಾನ ಓದಿತೇರು ಇಂಚಿನ ನಡುಮನೆ ಯಕ್ಷಗಾನ ಯಕ್ಷಗಾನ ಎಂಕಲ್ನಾನೆ ವರ್ಷ ಎಂಕಲ್ನಾನೆ ಇಲ್ಲದ ಅಲ್ಪ ಎಂಕಲ್ನ ಇಲ್ಲದ ಸುತ್ತನೆ ಕಾರ್ಯಕ್ರಮ ಇಲ್ಲದ ನಡುಟ ಓದಿತ್ತು ನಾವು ಕಮಲದೇರುಂಡು ಕಮಲದೇರು ಯಕ್ಷಗಾನ ಇಲ್ಲ ಇಲ್ಲ ಕಮಲದೇರುಂಡು ನಡು ಜೊತೆ ಉಂಡು ಮಲ್ಲವ ಬೇತೆ ಎಲ್ಲಿ ಅವ ಬೇತೆ ನಡುಮನೆ ನಡುಮನೆ ಅಲ್ಲಿ ಮಲ್ಲವ ಬೇತೀನಿ ಮಲ್ಲವ ಬಂಡ ಬಾರಿ ಮಲ್ಲ ಇತ್ತ ಎಲ್ಲಿಯ ಕಂಜಿಲುಲ್ಲ ರಡ್ಡು ಮಲ್ಲವ ಅಣ್ಣ ನಂಬ್ದಾರ್ಡು ಎಲ್ಲಿಯವೆನ್ನ ನಂಬ್ದಾರ್ಡು ಎಂಕಲ್ನ ಇಲ್ಲಲ್ದ ಪುದರ್ದ ಗೋಣೇರುಂಡು ಕೋಲ ಕಮಲದ ಕೆಂದಿಪ್ಪರು ನಡುಮನೆ ವೀರಪ್ಪ ಶೆಟ್ರನ ಎರುಕುಲು ನಮ್ಮವಿ ಬಂಗಾರ ಹಾಕುವ ಎಡ್ಡೆ ಬಂಗಾರ ಹಾಕುವ ಹಾಕುವ ಹೊಂಡ ಹಾಕದ ಬಾಡು ಒಂದು ಬಂಗಾರ ಪುಣ್ಯ ಬಂಗಾರದ ಅಂಗಡಿ ಹಾಕದ ಬಾಡ್ನತ್ತು ಬಂಗಾರ ಗೆಂದುವ ಗೆಂದುವ ಬಂಗಾರದ ಪದಕ ಪದಕ ಕಮಲದೇರು ನಮ್ಮ ಕೋರಿಂಡು ಕೋರಿ ಕೋರಿ ಕಂಬಳಡ ಅತ್ತತ್ತು ಕೊರದಾಟು ಇಲ್ಲ ಐತ ವಿಷಯ ಮಾತಾಡ ಬಂದ ಆಪುಣ ಅಲ್ಲ ಎಂಕಲ್ದ ಉಂಡು ಆತು ಉಂಡಿಯೇ ನಿಕ್ಲ ಸರಿ ಮಾಡ್ತಾನೆ ನಿಕಲ್ ಸರಿ ಮಾಡ್ತೋಳು ಯಾನ್ ಪಿದಾಯಿ ಊರು ನಿಪ್ಪುಣ ಅಣ್ಣ ಯಾನ್ ಬತ್ತನೆತ್ತ ಒಂದ್ ತಿಂಗೊಲ್ಗು ಏನೇನು ಲೆತವಾರ ಬೊಗ ಎಲ್ಲ ಪೋಪಡೆ ಈ ಸರಿ ಈ ಸರ್ತಿ ಮ್ಯಾನ್ ಕೊಣಪೆ ಕೊಣ ಕೊಣ ಲೆತವ ಪುಡಿ ಬೊಕ ಮ್ಯಾನ್ ಲೆತವಾರ ಎಡ್ಡೆ ವಿಮಾನ ದಿನ ಸಾಮಾನ್ ಬರೋ ದೀಪ ನೆಟ್ ದೀದು ದಾಲ ಮಲ್ಲ ಗಡಿ ಹಿಡಿಜಿ ಅಂಚ ಆಂಡ ಅಂಚ ಬಿದಾಯವರು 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 ಬೋಪಣ್ಣಿ ಬೋಪಣ್ಣಿ ಎಂಚಿನ ಮರ್ಯಾದೆ ಪುಣ್ಣ ಇಮಾನೋಡು ಅಂಚುಂಡು ಅಗುರು ತೆಗೆ ತಿನ್ನೋದಕ್ಕೆ ಬೇತೆ ತಂಡ ಅವು ಅಲ್ಪ ತೂಪ ಇರ್ಮೆ ಈತಂದು ನಿಗಂಟುಂಡು ಕೊಣವರ ಅಯ್ಯೋ ಅವು ಚೀಲ ಅನ್ನ ಮಾನಿನ ತೂಪುಜೀರು ಚೀಲ ಮಾತ್ರ ಹಾ ಸಾಮಾನು ಮಾತ್ರ ರಡ್ಡೆ ಚೀಲ ಒಂಜಿ ಕೈಟು ಪತ ಹೋಗ್ಬಿಡವು ಕೈಟು ಪತ ಹೋಗ್ಬಿಡ ಪದ್ನೆನ್ಮ ಪದ್ನೆನ್ಮ ಆತುಂಡ ಆತುಂಡು ಆತುಂಡು ಇದು ಏಳೆಡಿತ್ತು ಅವು ಬೊಕ ಈ ಏತುಲ್ಲ ಏನ್ ಐನರೆ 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 ಅಂದ್ರೆ ತೊಂದರೆ ಮಲ್ಲ ದಿನ ಬರಂದು ತುಂಡು ಮಲ್ಪು ತುಂಡು ಮಲ್ತು ಈರ್ ನೆಟ್ಟೊಂಜಿ ಈರ್ ನೆಟ್ಟೊಂಜಿ ಎಂಚಿನ ನೂರು ತುಂಡು ಮಲ್ಪುಣೆ ಬಾರಿ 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 ಕಾಸುಂಡು ಬಾರಿ ಕಾಸುಂಡು ಬಾರಿ ಬಂಡ ಹೊರ ಲೆಕ್ಕ ಅದು ಕಪ್ಪಾಯಿನದ ಅಣ್ಣೇರು ಅಬಾಸ್ ದೊಂಬು ಯಾನು ಅಲ್ಪ ಎಂಕಲೆಗ್ ಗುವೆಲು ಇತ್ತೆ ಅವಳು ಗುವೆಲ್ ಪುಣ್ಣ ಗುವೆಲ್ ತೋಡು ಗುವೆಲ್ ಗುವೆಲ್ ಪುಣ್ಣ ಗುವೆಲ್ ಪುಣತ್ತೆ ಆ ಎಣ್ಣೆ ಎಣ್ಣೆ ಗಾಡಿಗೆ ಬಾಡಿನ ಎಣ್ಣೆ ಇದ್ದ ಅಂದೆ ಐತ ಗುವೆಲು ನಾಲ್ಕು ಗುವೆಲು ಉಂಡು ಅಂದ ಬೊಕ್ಕ ರಡ್ಡು ಗುವೆಲ್ ಅನ್ನೆ ಪೋತು ತೋಡ್ನಿ ಅಂಚ ಕೂಜಾಲ್ ಪೂರ ಬೈನಿ ಗುವೆಲ್ ತೋಡ್ನಿ ಉಜಲ್ದು ಮಂಡೆ ಇಂಚ ಮಂಡೆ ಬೊಕ್ಕ ಅವನ್ನ ಇದೇ ಮರ್ಲೆ ಅವು ಐತ ಯಂತ್ರ ಉಂಟತೆ ಯಂತ್ರದ ಗಾಳಿ ತಾಗದೆ ಪೋಯ್ನಿ ಕಂಕಣ ಮಲ್ತು ತಿರ್ಗಾಯಿನಿ ಅಂತ ಒಂದು ದುಡ್ಡು ಅದು ಒಂದು ನೆಟೆ ಪೋಪುಣ ಉಂಡತಿ ದುಡ್ಡು ಆಯ್ಬೊಕ್ಕ ಹೌದಾ ಆ ಆವು ಕನ್ನಡ ಆವ್ಯಾ ನೆಟೆ ಪೋಪುಣ ಅವ ಆರು ಇದ್ದ ಒತ್ತು ವಿಷಯ ಈ ಸರ್ತಿ ಬಿದಾಯಿರು ಪೋಡತ ಮಾತು ಯಾళ్ళೈತೆ ಬಿದಾಯಿರು ಪೋಪುಂಡೆ ನೆತ್ತೆ ಖಾಲಿ ಆಯ್ರ ಈ ಐಕೆ ಬಿದಾಯಿರು ಪೋಪುಂಡೆ ಮೂಲೆ ದೆಪ್ಪದು ಪೋ ದುಡ್ಡಾರ ಮಾಡೆ ದುಡ್ಡಾಯ ಅಂಚ ಆ ತಾವುಡು ಉಂದು ಆవుಡು ಅಂಚ ಭಾರಿ ಬೇಜಾರು ಮೇರೆ ಬಿದಾಯಿರು ಪೋಪುಣ ಅಂದೆ ಎಂಚ ಈತ ಪನ್ಪ ಈ ಬಲ್ಲಾಂದಿನ ಲೆತವರ ಬತ್ತತ ಎಂಚ ಪೋಪುಣಿ ಮೂಲೊಂಜಿ ಪ್ರಾಯದ ಪರಬೆಜ್ಜ ಏರ ಬರಬೆ ಏ ನಿಕ್ಲಿಗೆ ಅಜ್ಜ ಅಜ್ಜತಿ ಅಮ್ಮಿ ಅಮ್ಮಿ ಆಂದು ಎಂಚಿನ ಆಂದು ಆಂದನ್ನೇ ಎಂಕಲ ಗೊತ್ತುಂಡು ಆಂದುಂಡು ಅಂಡ ಇನ್ ತೂನಾಗ ಜಬ್ಬು ದೀಕದೋಜಿನ ಮಾರ ಆಂದು ಆ ಒಂಜಿ ಅಮ್ಮೆ ಅಂದು ಅಂಚ ಪನಿಯರ ಅಂದು ಎಂಚಿನ ಪನಿಯರ ಅಂದು ಒಂಜಿ ಗೆಬ್ಬು ಏಪ್ಪ ತೂನ ಎಂಕಲ್ನ ಇಲ್ಲ ತಾಳ ಮತ್ಲೆ ಮುಗ್ಗೇರಿ ಇಜ್ಜಾತ ಏಪಲ ಬಯ್ಯಾನಗ ಏರು ಮಾರ ಏನೋ ಒಂಜಿ ದಿನ ಎತ್ತಿಜಾರು ಎಂಕಲೆ ಪದ ಬಡ್ಚು ಕೆಂಡ ಮದ್ದಲೆ ಪೂರ ಎಂಕಲ್ನ ಇಲ್ಲ ಉಂಡು ಅಂದ ದುಂಬುದಾನ ಸಂಘ ಇತ್ತನ ಸಂಗತ್ತು ಎನ್ನ ಅಮ್ಮೇರ್ನ ತಿಗಲೆ ಸಂಘ ಇನ್ನ ಆ ಜನ ಅರಬ್ಬೈ ದೀಪನ ಅದೇ ಅವೇ ಚೆಂಡೆ ಆರ್ನಾತಿಗೆ ಎಂಚಿನ ಪಾತ್ರ ಅವೇ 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 ಮದ್ದಲೆ ಅಲ್ಲಿ ಅವೇ ಅವೇ ಚೆಂಡೆ ಅವೇ ನನಗೆ ಬರ್ತಾನ ಶ್ರುತಿ ಬರ್ಮುಡು ಅಲ್ಲಿ ಅಲ್ಲಿ ಅಪ್ಪೆ ಅಷ್ಟೇ ಅವ ಅಮ್ಮಿನಿ ಅಪ್ಪೆ ದುಂಬೆ ಕಡಪುಡ್ತಿ ಅಮ್ಮೆ ಮಾತ್ರ ನಂಚ ಆ ಜನ ಒರಿ ಎಪ್ಪುನು ಅವು ಸೈಯ ರಾತ್ರಿ ಮಾರೆ ಸೈಪುನ್ ಲಜ್ಜಿ ಸೈತುಣ್ಣ ಒಂಜಿ ರಗ ಲಜ್ಜ ಅಂಡು ಆಂದ್ ಆಂದ್ ಬಂದ ದಾದ ಸಯ್ಯರ ಆಂದ್ ಅಂದ್ ಮೂಲು ದಾದ ಗೊತ್ತುಂಡೆ ನೆರೆಗರೆ ತಕ್ಕಳು ಪುರದಾಲ ಪಂಡೇರ್ನ ಅಮ್ಮೇರೆ ನೂರಿಯನ್ನು ಬುಡ್ದು ಮಕ್ಕಳು ಬಿಡ ಇವರು ಅಪ್ಪ ನಿಕ್ಕು ಬುಡದಿ ಬುಡದಿ ಉಂಡು ಆಲಿಡೇ ಅರ್ಪುಜೋಡು ಬೊಗ ನೆನ ಕತೆ ಹೊತ್ತುಂಡಿ ಮೀ ಪೋಯಿನೆ ಅಲ್ಪಣಿ ಮದಿಮೆ అయినತ್ತ ಅಂದ ಹಾ ಹಾ ಅವು ಅವಳ ಎಣ್ಣೆ ದೆಪ್ಪನ ಅವು ಎಣ್ಣೆ ದೆಪ್ಪಣತ್ತು ಎಣ್ಣೆ ದೆಪ್ಪಣತ್ತು ಅವು ಎಣ್ಣೆನು ದಿಂಜದ ಕಡಪುಂಡು ಮುಲ್ಪದಾಲೆ ಒಂದು ಮುಲ್ಪದಾಲೆ ಆನ ಬಾರಿ ಕಮಲ ಬತ್ತಲೆ ಆಂಡತ್ತ ಈ ಸರ್ತಿ ಇನ್ನೊಂಜಿ ಬೊಲ್ಪುರ್ದು ಬಯ್ಯಾನಲ ಕಮಲ ಬತ್ತಲ ಅರಿಣಿ ಬತ್ತಲ ಮಾಲವಿಕ ಬತ್ತಲ ಮಲ್ಲಿಕ ಬತ್ತಲ ಮಲ್ಲಿಕ ಬತ್ತಲ ಪವಿತ್ರ ಬತ್ತಲ ನೇಗೇನ್ ಆಗುತ್ತ ಒಂದೇನೇಗೇನ್ ಹೌದಾನೆ ಅವು ಬೇಲೆದಾಗ್ಲಿ ಜನಪುರ ಕಂಡ ಬೇಲೆದ ಬೇಲೆದ ಪುಣ್ಯವನಕ್ಲೆಗಳ ಅಂಚೇನಿ ಈ ಜನ ಮಂಡಾನು ಭಾರಿ ಮೋಕೆ ಭಾರಿ ಮೋಕೆ ಪ್ರಾಯದಾರತ್ತ ಕೊರ್ನಾಗಿ ಕೊರ್ಪುಣಿ ಕೋಡೆ ಮುರಾಣಿ ದನ್ನ ಚಾಗ ಪುಂಡಿ ಮಲ್ತಿತ್ತ ಒರಿಯಾಗಿ ಮೂಜಿ ಸತ್ತಿ ಪುಂಡಿ ವಲಸದೆ ಚಾಕ ಪುಂಡಿ ಮಾಡ್ದು ಅತ್ತ ಅವು ಚಾಗ ಪುಂಡಿ ಮಾಡ್ರ ಇಂಚಿನ ಚಾಗ ಪುಂಡಿ ಮಲ್ತೆ ಪುಂಡಿ ಮಲ್ತನ ಪುಂಡಿ ಪಾಡಿಯರ ಪೆತ್ತಾಗ ಪಾಡ್ನ ಓ ಮರ ಅವು ಅವು ಬಾಜೆಲ್ ಪಾಡ್ ಅವು ಕೊಡ್ತು ನನ್ನ ಎನ್ನ ಎನ್ನ ಯಾನ್ ಪಿದಾಯಿ ಊರು ಡಿಪ್ಪುನು ಎಂಕ್ ಪಣವು ಬೋಡೇನಾತುಂಡು ನಿಕ್ ನಾಲಾಯಿ ಬೇತೆ ಎಂಕ್ ತಯಾರು ಮಲ್ಪರ ಆಪುಜಿ ಪಣವುಡು ನಿಕ್ ಪೆತ್ತದ ಪುಂಡಿ ಒಂದು ಗೊತ್ತುಂಡ ಪೆತ್ತದ ಪುಂಡಿ ಪೆತ್ತದ ಪುಂಡಿಯವು ಅಟಿಲ್ದ ಪುಂಡಿ ಉಂಬಿ ಅಟಿಲ್ದ ಪುಂಡಿನಿ ಪೆತ್ತ ಕೊರೋ ಉಂಡು ಪೆತ್ತಾಗ ಪುಂಡಿ ವಾಡಿ ಏನಕ್ಕೆ ಉಂಬಿ ಅಡಿಗೆದ ಪುಂಡಿನಿ ಏರಿಯಾ ಅನ್ನ ತಿಂಗಳು ಮೂಜಿ ಜೋಕ್ಲ ಪಪ್ಪ ಪಪ್ಪ ಏರು ಪಪ್ಪ ಅದು ಮುಖ ಅವು ಏರು ಮಾರೆ ಆನಾತಿಗೆ ಬತ್ತೆ ಆನಾತಿಗೆ ಬೋಪೆ ಮಾರೆ ಏರಿಯಾ ಲೆಪ್ಪ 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 ಏರನ್ನ ಏರನ್ನ ಅದು ಹುಚ್ಚು ಬರ್ತುನೇನ ಇದೆಲ್ಲ ಅಣ್ಣ ಅಣ್ಣ ಇದೆಲ್ಲ ಏರನ್ನ ನಿನ್ನ ಪುದರಿಂತಣ್ಣ ನೀಲು ನೂಲು ನೂಲು ಮಲ್ಲ ಕಟ್ಟೋಣ ನಾನು ಮುರನಿ ಕೊನದೆ ಆ ಮೂಜಿ ಬಿಡ್ಪು ನಾವು ನೂಲು ಲತ್ತು ನೂಲು ಲತ್ತು ನೀಲು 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 ನಿಲುವತ್ತು ಮಾರೆ ನೀಲು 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 ನೀಲಾದಾರಿಯಿಂದ ದಿಪ್ಪು ನೀಲಾದಾರಿ ನೀಲೇಸಿ ನೀಲೇಸಿ ಈ ಉಲ್ಪದೆ ಎಂಬ ನೀಲ ಬತ್ತಣ್ಣ ಉಲಾಯಿ ಕಡಪುಡು ಆಂಡ ಕಡಪುಡಕ ಬೊಕ್ಕ ಅವೇ ಕಡಪುಡಕ ಏನ್ చెప్పులే ನೀಲು ಅನ್ಪಿ ಅನ್ನಪಿ ಎತ್ತೀನಿ ಆ ಜನಕ್ಕೆ ಪೊಂಜವನಕ ಬುದಾರ್ ಉಂಡ ಬೇತೆ ಅವು ಏರ್ ನೀಲೇರು ಸುಂದರಣ್ಣನ ಬಿಡಿತಿ ಕೋಡೆ ಬತ್ತದ ಎಣ್ಣೆ ಕೊಡ್ತು ಹೋಯ್ನತ್ತ ಹಾ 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 ಉಲ್ಪದೆ ಅಮ್ಮ ಯಾನೆ ಮುಲ್ಪನೆ ಊರು ಓ ಊರು ಮುನ್ನೆಟ್ಟೆನೆ ಕೈತಾಲ್ ಕೈತಾಲ್ ಅಂದು ದಾನೆ ಬಾಬಾ ದಾನೆ ಬತ್ತಾರು ತಳಜ್ಜಿ ಅಂಚೆ ಇಲ್ಲಡೆ ಒಬ್ರ ಒರನೆ ಬಲ್ರೆ ಬಲ್ಲಿ ಅಮ್ಮ ನಾಯಿ ಉಂಡು ಮೂಲು ತಾವು ಅಲ್ಪ ಅಂಗಡಿದಲ್ಪ ಅಂತ ಪಂಡೇರು ದಾನೆಗೆ ಬೇಳೆಕ್ಕೆ ಜನ ಭೋಗಾಗಿದ್ದಾರೆ ಭೋಗಾಗಿದ್ದಾರೆ ಅಂತ ಬೇಕಾಗಿದ್ದಾರೆ ಯಾನೆ ಮಾರೆ ಗೊತ್ತಿದ್ದನ್ನ ಹೋಗ್ಲಿ ಅಂದ್ರೆ ಜಗ್ಗುದಿಲ್ಲ ಈ ಹಾಕದ ಬಿದೆ ಇರುವ ಏನಲ್ಲ 9 4 3 5 7 8 6 ಎನ್ನನೆ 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 ಐಕ್ ಲೆತ್ತದಾನ ಸೀದಾ ಬರ್ಪುಣ್ಯನ ಅವು ಅಂಚ ಅಂಚ ಮುಲ್ಪ ಬಂಡೇರು ಅಲ್ಪ ಬೋಲ ಮಂಡೇಡು ಕುಜಲ್ ಜನ ಜನ ಉಂಟು ಮಂಡೇಡು ಕುಜಲ್ ಜನ್ ಮಂಡೇಡು ಕುಜಲ್ ಆತನುಂಡ ಅಂಚ ಬತ್ತಿನ ನಟರಾಜೆ ಯಾನೆ ನಟ್ಟು ಅಂಚ ಭೋಜರಾಜೆ ಭೋಜರಾಜೆ ಯಾನೆ ಭೋಜ್ ಭೋಜು ಅವೇ ಗೊತ್ತಾ ಬೇಲೆಗೆ ಬತ್ತನ್ನ ಬೇಲೆಗೆ ಪಣ್ಣ ಯಾನೆ ಅವೇ ಎನ್ನ ಗೊತ್ತುಂಡ ಯಾನೆ ಏರು ಗೊತ್ತುಂಡ ಇಜ್ಜಿ ನಡುಮನೆತ್ತ ನಟ್ಟು ಗೊತ್ತಲ್ಲ ಗೊತ್ತುಂಡ ನಡುತ ನೆಟ್ಟು ನಡು ಮನೆತ್ತ ನಟರಾಜೆ ಮನೆತ್ತ ನಡುತ ನೆಟ್ಟು ಮನೆ ನಡುತ್ತ ಮನೆತ್ತ ನೆಟ್ಟು ನಡು ನಡುಟು ನೆಟ್ಟು ಐತಿ ಇಜ್ಜು ನಡು ಮನೆ ಇಲ್ಲದ ನೆಟ್ಟಿಜ್ಜಿ ನಟರಾಜರು ನಟ್ಟು ನಟರಾಜಾನೇ ನಟ್ಟು ನಟ್ಟು ಅರೆ ಅವೇ ನಟರಾಜ ಎಂದು ಇತ್ತ ಮಲ್ಲ ಜನ ಹತ್ರ ತುಂಬ ಅವೇ ನಟರಾಜೇನಿ ದುಂಬುಲ ಇತ್ತ ನಡುಮನೆ ನಟರಾಜ ಮಲ್ಲ ಜನ ನಾನು ಮನದ ಉಲೈ ಬರ್ರ ಬಿಡೆ ಏತ ಏತ ಓದ್ದಮ್ಮ ಏತ ಓದ್ದ ಓದಿದೆ ಮೂಜಿ ಪುಟ್ಟ ಮೂಜಿ ಪುಟ್ಟ ಎಂಚಿ ಎಂಜಿನೇನು ಓದುದು ಶಾಲೆ ಶಾಲೆ ಶಾಲೆದ್ದು ಒಂಜೆ ಶಾಲೆ ಓದ್ತೇನೆ ಒಂಜೆ ಶಾಲೆ ಒಂಜೆ ಶಾಲೆಗೆ ಮಾತೇರ್ಲ ಪೋಪುನೆ ಏತಾನೆ ತರಗತಿ ತರಗತಿ ಇದ್ದಿ ಇಜ್ಜಿ ಒಂಜಿನೆ ಒಂಜಿನೆ ಅಯ್ ಪಣ್ಣಗ ಇನ್ನೋಡು ಮಾರೆ ಅದಲ್ಲ ಅತ್ತನೆ ಹಿಡಿದು ಮಿತ್ತು ಹೋಗ್ತಿ ಒಂಜಿನೆ ಒಂಜಿ ವರ್ಷ ಬೋತೆ ಒಂಜಿ ವರ್ಷ ಅದ ಬೊಕ್ಕದ ವರ್ಷ ರಡ್ನೆಗೆ ಹೋಯ್ನೆ ಬುಕ ಬುಕ ರಡ್ಡ ವರ್ಷ ಒಂಜಿನೆ ಕಬಾರ ನಿಕ್ ಮರ್ಲಾ ಇದೆಲ್ಲ ಅವು ಉತ್ತೀರ್ಣ ಅನುತ್ತೀರ್ಣ ಉತ್ತೀರ್ಣ ಅಂತ ಬುಕ್ಕದೇ ಬಿಡು ಅನುತ್ತೀರ್ಣ ಅಂತ ಮಾತ್ರ ಬಿಡ್ಚಿ ಬಿಡ್ಚಿ ತೇರ್ಗಡೆ ತೇರ್ಗಡೆ ಅಪ್ಪುಣಿ ತೇರ್ದಾಡೆ ಅಪ್ಪುಣಿ ತೇರ್ದಾಡೆ ಅತ್ಯ ತೇರ್ದಾಡೆ ಓಡಿ ತೇರ್ಗಡೆ ತೇರ್ಗಡೆ ನಮ್ಮ ನಡು ಮನಿಟ್ಟವು ಬುಡ್ಚಿ ಒಂದು ತೇರ್ದಾಡಿ ಬೊಕ್ಕ ಈರು ಮನೆ ಬುಡ್ಚಿ ಉತ್ತೀರ್ಣ ಆ ಬುಡ್ಚಿ ಬುಡ್ಚಿ ನನ್ನ ದಿಂಜ ದಿಂಜ ಒತ್ತೊಚ್ಚಿ ಆಯ್ ಬಣ್ಣ ಆನಿಕ ಅಂದಾಜಾಂಡ ಆನೆ ಉಡ್ಚಿದನ ಉಡ್ಚಿದನ ಅತ್ತ ಆನೆ ಉಡ್ಚಿದನ. ಉತ್ತೀರ್ಣ ಉತ್ತೀರ್ಣ ಪಂಡ ಇಂಚ ಪನ್ಪುಣ ಇಂಜುಂಡು ಓ ಅಂಚನೆ ಕಲ್ತದು ದುಂಬುದೇಗಿ ಇದು ಒಂಜಿನೆದೆ ರಡ್ನೆ ರಡ್ನೆದೆ ಮೂಜಿನೆ ಮೂಜಿನೆ ನಾಲ್ನೆ ರಡ್ನೆಟ್ ಒಂಜಿ ವರ್ಷ ಬತ್ತೆ ಬೊಕ್ಕ ಮೂಜಿನೆ ಮೂಜಿನೆ ಡೇಟ್ ವರ್ಷ ಹೌದಾ ಮೂಜಿನೆ ಮೂಜಿ ವರ್ಷ ಸಮ ಐಟಂಡ ಈ ಒಟ್ಟಿಗೆ ಏತನೆ ಮುಟ್ಟ ಪೋತ ಮೂಜಿನೆ ಮುಟ್ಟನೆ ಬೊಕ್ಕ ದಾನೆ ಅಮ್ಮ ಅಣ್ಣ ಬೊಕ್ಕ ಇದ್ದಿ ಆ ಮತ್ತೆ ಕಲ್ಪೆರ ಇಜ್ಜಿ ದಾನೆ ಸಾಲೆ ಬಾಕಿ ಲಡಿರು ಜೋಕುಲು ಕಮ್ಮಿ ಉಂಡು ಅಣ್ಣ ಒಂಜಿ ಆನಿ ದತ್ತೋದಿತ್ತೊಂದ ಈ ಊರ್ದೇನ ಒಂಜಿ ಉಂತು ಇಂದುಲ ಉಂತು ನೀರು ನಮ್ಮ ಊರ್ದಲ್ಲ ಅಂದ? ಐನ್ ದತ್ತೋದಿತ್ತೊಂದ ಐನೊಂಜಿ ಇದೊಂದ ಇನ್ನೊಂಜಿ ನಡಪಾರ ಕೊರು ನೀರು ನೀರು ದೆತ್ತೊಂದು ಉಂತಲೆ ನೀರು ದೆತ್ತೊಂದು ಉಂತಲೆ ಉಂತಾರೆ ಜೊತೆ ಉಂತಾರೆ ಅಂದೆ ತಂದೆ ಹತ್ತು ಉಂತಲೆ ಏನ್ರಿ ಪೋಯರ ಬಿಡೊಚ್ಚು ಉಂತಲೆ ಅಂಚ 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 ನಾ ಅಮೇರ್ದಾದ ಆಲ್ಬನಿ ಅಮ್ಮೇರೆ ತೀರ್ಬೋತೀನಿ ಛೇ ಆ ಜನ ಎಂಚಿನ ವೈವತ್ ಎಂಜಿನ ಆ ಜನಕ್ಕೆ ವಹಿವಾಟು ಜೆತ್ತಿನೆ ತೀರ್ನೆ ಅಯ್ಯೋ ತೀರ್ಥ ಜೆಪ್ಪುಡ ಅವನ ಉಂಟು ಮಾರೆ ದಾದ ಬೇಲೆ ಅವಲ್ತು ಆ? ದಾದ ಬೇಲೆ ಅವಲ್ತು ಬೇಲೆನ ಬೇಲೆ ಜೆತ್ತೊಂದು ಎತ್ತಿನೆ ಹುಷಾರಿ ಜನ್ನಪ್ಪಗ ಛೇ ನಮ್ಮ ಅಮ್ಮೇರು ಕಡೆತ್ತಾರಿ ಬೇಲೆ ದಾದ ಅಂತಂತಾನೆ ಕೇನ್ಯಾ ಜೆತ್ತೊಂದು ಜೆತೊಂದು ನಾವು ಸರಿ ಜಂದ ಐಬಕ್ಕ ಜೆತೊಂದು ನೀ ಐಕ್ ದುಂಬು ದಾದ ಅವಲ್ತು ಇಂಚರಿ ದುಂಬು ಬೇಲೆ ಅಂತಂತೆ ಹೆಚ್ಚಿನ ಬೇಲೆ ತಾರೆ ದೆತ್ತೊಂತಿನೆ ಅಂಚ ಅಂಚ ಮಾಲೆ ಕೂಲಿ ಬೇಲೆನಾ ಕೂಲಿ ದಪ್ಪನತ್ತೆ ತಾರೆ ದೆಪ್ಪನ ಅವೆ ಮಣ್ಣು ಗರಿಪುಣ ಕಲ್ಲು ತುಂಬ ತಾರೆ ದೆಪ್ಪುನೆ ಮಣ್ಣು ಗರಿಪೇರೆ ಅಪ್ಪಣ ತಾರಿಡಿ ತಾರೈ ದೆಪ್ಪುನ ಈ ಈಗ ಸರಿ ಜಂಬೆ ಅಂತ ಆಲಾತ ಈ ಈ ಫಿದೆ ಇವ್ರಿಗೆ ಬರ್ಚಿ ಎಂತದ ಮಗೇನ ಇರ್ನ ಮಗೇನ ಎನ್ನ ಹೆಚ್ಚಿನ ಮಗೆಯ ಹೆಚ್ಚಿನ ಆತ ಪ್ರಾಯ ಒಂಜಿ ಮುಖ ತೂಣ ಮಗೆ ಲೆಕ್ಕ ತೋಜುದ ಮಗಿನೇ ಪ್ರಾಯ ಆತನ ಮೊನ್ನೆ ಒಂಜಿ ಲೆಕ್ಕೊಡು ಸಾಮಾನ್ಯ ಹಿರಿಯ ಪಾತ್ರ ಪಿತೃ ಸಮಾನ ಜ್ಯೇಷ್ಠ ಪಾತ್ರ ಪಿತೃ ಸಮಾನ ಪಿತೃ ಸಮಾನ ಜ್ಯೇಷ್ಠ ಆಯ್ ಬೊಡ್ಚು ಬೊಡ್ಚು. ಈ ಐನೊಂಜ ಪಿಂಡ ಉಂಟು ಬೊಡ್ಚು ಮಾರಾಯ ಯಾನ್ ಫಲಾಯೆ ಆಗ ಫಲಾಯೆ ಯಾನು ಅಣ್ಣೆ ಅವ ಯಾನ್ ಓಲಿಪುಣ ಮೂಲೊತ್ತು ಬುಕ್ಕ ಪಿದಾಯೂರು ಇದಾರಿಪುಣ ಹಾ. ಬುಕ್ಕ ಉಲ್ಲ ಇಲ್ಲ ರೀ ಸೋದಿ ಪಿದಾಯಿ ಊರು ಬೇಲೆಗೆ ಇಪ್ಪಣ ಒಂಜಿ ತಿಂಗಳಿಗೆ ರಜೆಟ್ಟು ಬೈದಿನಿ ದಾ ಇಮಾನುಡು ಓಪಿನಿ ಎಲ್ಲ ಓಪಿನಿ ನಾಲ್ಕು ವೇಲುಂಡು ಅಂದ ಹಾ. ಮೂಜಿಲ ಪಟ್ಟ ಛೇ ನಾಲ್ಕು ಇದೆ ಗೊತ್ತಿನಿ ಗುವೆಲ್ ವೈತ್ತ ನೀರ್ ದತ್ತು ಬೊಕ ಎಣ್ಣೆದ ಬುದ್ಧಿಯವರೇ ಛೇ ಏ ಇಂದ ಬೊಕ ಏತು ದುಡ್ಡು ಒರಿಯುವತ್ತೀರಿ ನದಿ ಎಣ್ಣೆದ ಗುಯಲುಂಡುಗೆ ನಿಂಗುಡಸ್ಯ ಮಲ್ಲ ಆ ಎಣ್ಣೆ ಅವತ್ತು ಇಂಚ ಮಲ್ತ ನಿಂಗು ಆ ಎಣ್ಣೆ ಎತ್ತವು ಇಂಚ ಉಂಟು ನೀವು ಅವ ಆಯ ಅಂಚ ಉಡೆಪುಣ ಆಯ ಆಯನ ಪನ್ನ ಆತ ಎಣ್ಣೆ ಓವು ಗಾಡಿಗೆ ಬಾಡ್ನ ಐತ ಗುವೇಲು ನಾಲು ಬೊಕ ಅಂದ ಎನ್ನ ನೀ ಸರ್ದಿಲೆ ತೋಪಿ ಅಂದ ಅಬಾಸ್ಯ ಹೋತಾನ ಪೋತುಜಿ ಕೇಂದಾನ ಕೇಂದಿಜಿ ಜಾಯ ಡ್ಯಾಗ್ ಬ್ರೌಗು ತಾನು ನಮ್ಮ ಪಲ್ಲೆಕ ದೆಕ್ಕು ದುಂಬು ಬೇತ ಇಲ್ಲಲ್ಲ ಮಾತ ಇಲ್ಲದ ಬೇಲೆ ಮಲ್ತು ಗೊತ್ತುಂಡ ಮಲ್ತಿದೆ ಮಲ್ತಿದೆ ಗೊತ್ತುಂಡ ಹಾ ನೆಲ ಎಣ್ಣೆ ಒಚ್ಚಿನ ಇಲ್ಲಲ್ಲಿ ಮಲ್ತಿದೆ ಅಡಿಪುಣ ನೆಲ ಒಚ್ಚುನ ಒಚ್ಚುನ. ನಿನ್ನ ಇಲ್ಲಲ್ಲ ಹತ್ತು ಮಾರೆ ಬೇತ ಓಲ್ಲ ಇಲ್ಲ ಬೇತ ಬೇ ಏರ್ನಲ್ಲ ಇಲ್ಲಲ್ಲ ಬೇಲೆ ಮಲ್ದಾನ ಅಂದು ಏರ್ನ ಇಲ್ಲಲ್ಲಿ? ಎಣ್ಣೆ ಇಲ್ಲಲ್ಲಿ ನಿನ್ನ ಇಲ್ಲಲ್ಲ ಮಲ್ತನ ಯಾವುದು ಅನುಭವ ಓಡು ಅನುಭವ ಉಂಡು ಓಲು ಇಲ್ಲಲ್ಲಿ ನಿನ್ನ ಇಲ್ಲಲ್ಲ ಮಲ್ತನ ಅನುಭವ ಯಾವುದು ಅದು ಎಣ್ಣೆ ಇಲ್ಲಲ್ಲಿ ಮಲ್ತಲಕ್ಕೆ ಎಣ್ಣೆ ತೀರ್ನಿಲ್ಲಲ್ಲ ಎನ್ನ ಇಲ್ಲ ಮಲ್ಲಯನ ಇಲ್ಲಿಯಾ ಅದು ಮಲ್ಲನ ಇಲ್ಲಲ್ಲದೆಲ್ಲ ಕಾರ್ಟೂನ್ ತೊಂದದಲ್ಲ ಬೇರೆ ಕಾರ್ ಉಂಟೊಂದು ಬೇಲೆ ಅಲ್ಪನತ್ತಂಡ ನಿನ್ನ ಇಲ್ಲ ಅಂಬಿದ ಐನ ಕಜಾಡ್ತಂಡೆ ಅವನು ಎನ್ನ ಪುರ ಕುಪ್ಪಿದ ಐನ ಮುರೇಸೋಡು ಐಟಿ ಗೆರೆ ಬುರ್ರೆ ಅಲ್ಲಿ ಅಂಚಪುರ ಉಂಡು ಒಚ್ಚುವೇನೆ ನೆಲಕ್ಕೆ ಅಮೃತ ಶಿಲೆ ಬಾರ್ದನಿ ಐಟ್ ಐನು ಮತ್ತೆ ಒಚ್ಚರ ಒಚ್ಚೆ. ಗೊತ್ತಾಗತ್ತಾ ಮುಳು ಕುಂಟರ್ದದು ಮತ್ತೆ ಪ್ರಾಯದಾಕ್ಲೇನ್ ಮತ್ತೆ ತೂತು ಗೊತ್ತುಂಡ ಪ್ರಾಯದಕ್ಲಿನ ತೂತು ಗೊತ್ತುಂಡು ಹಾ, ಎಂಚ ತೂತ ಇಂಚ ತೂತೆ ಪೂರ್ಣ ಮಾರ್ಕು ಆಟು ಮನೆಟ್ ಹಾಕುನ ತಾಗ ಪೊಲಿ ಮೊನೆಟ್ ಹಾಕ ಬ್ಯಾಗ್ ಕಾಸ್ತಾಗ ಹೊರಬೇಲೆ ತೂದು ಗೊತ್ತುಂಡಾಗ ಎನ್ನಗ ಇಂಚ ತೂತೆ ತೂತಾರನ್ನ ತೂತೆ ಪ್ರಾಯದಕ್ಲೇನ್ ತೂವೊಣ್ಣ ಬಂಡ ಅಗ್ಲಿಗ್ ಪೊರ್ತು ಪೊರ್ತುಗು ಮೀಪಾವ್ನೆ ಉಣುಪಾವ್ನೆ ಐದುಕ ಮರ್ದು ಕೊರ್ಪುಣೆ ಐದುಕ ಅಗ್ಲೆ ಜೆಪುಡಾವ್ನೆ ಅವು ಮಾತ ಗೊತ್ತುಂಡ ಪೊರ್ತು ಪೊರ್ತು ಮೀಪಾಬೆ ಪೊರ್ತು ಪೊರ್ತು ಉಣ್ಪಾಬೆ ಪೊರ್ತುದು ಮೀಪಾವರ್ಚಿ ಮಾರೆ ಪೊರ್ತು ಪೊರ್ತು ಮೀಪಾವ್ನೆ ಪೊರ್ತು ಪೊರ್ತು ಉಣ್ಪಾವ್ನು ಪೊರ್ತುದು ತಿನ್ಪಾವಣೆ ಇಂಜಿನಿಯ ಪೊರ್ತು ಪೊರ್ತುಗು ತಿನ್ಪಾವ್ನು ಇಂದು ನಮ್ಮ ಒಂಜಿ ಪಾತೆಡ್ದು ಬುಡ್ಕ ನಮ್ಮ ಜನಲ ಜೇರು ಕಾಪುನ ಸಂಬಳ ಎತ್ತಗೇನು ಬೇ ಸಂಬಳ ಎತ್ತಗೇನು ಸಮ್ಮಲೆಜ್ಜಿ ಒಂಜಿ ಒರಿ ಇತ್ತೇರು ಆರು ತೀರ್ದೇರು ತಾನೇ ನಮ್ಮ ಆರಿಂಚನಿ ತಿಗಲೇನೆ ತಿಗಲ್ ಪೇಟೆ ಬೆಳೆಗಳು ಅದ ಎಂಚಿನ ಒಂಜಿ ಸೌಜನ್ಯ ಇಜ್ಜಿ ಮಾರ್ರೆ. ಇಂಚನೆ ತೀರ್ನೆ. ಸಂಬಳ ಎತ್ತು ಜನಕ್ಕೆ ಎನ್ನ ತೀರ್? ಸಂಬಳ. ಸಂಬಳ. ಒಂಜಿ ದನಿ ಬಂದ್ಬಿಡು ಒಂಜಿ ಭಯ ಭಕ್ತಿ ದಾಲಜ್ಜೆ. ಓ ಅಣ್ಣ ಯಾನಲ್ಲ ಮನಿಪದಲ್ವೇ ಎನ್ನಲೆ ಕತ್ತೆ. ಆ ಬೆಡಿಕ್ ಮರ್ದದಿಂಜ ಅದನ್ನ. ಬೆಡಿಕ್ ಓಡಿಗೆ ಪೊಡಿಕ್ಕೆ ಮರ್ದಿಂಜ ಅದು ನಮ್ಮ ಬೆಡಿಕ್ ಓದ್ತೇನೆ ಜಾಗೃತ ಅಲ್ತನು ಯಾನು ಪಂಡಿಜಿಂದ ಹೊಡಿಚು ಪಾತೆನ್ನಾಗ ದುಂಬು ಪೀರ ತೂದು ಬಾತೆ ಅವ ಸರಿ ತೋಲ. ಪಿರ ತೂಪುನಿ ಎದುರ್ಲ ಪಿರಲ್ಲ ಒಂಜೆಲೆ ಕೊಂಡು ಎಂಚಿನ ತೂಪುನಿ ಯೋಚನೆ ಮಲ್ತದು ದುಂಬುದ ಪಿರೋದು ಯೋಚನೆ ಮಲ್ತು ಬಾತೇರೆ. ಗೊತ್ತಾಗತ್ತ ಸಂ ಏತ್ ನಿಕ್ ಏತ್ ಕಾಲ ಅಂದು ಸಂಬಳ ಕೊರಡು ಕಾಸು ಎಂಕ್ ದಿಂಜದಲಕ್ಕೆ ನಿಜನೆ ಒಂಜೆ ಒಂಜರೆ ಸಾರು ತೆಚ್ಚ ಎತ್ತಲ ಅವು ಇಚ್ಚಿನ ಬೇಳೆ ಎಡಬಡ ತಿಂಗಳು ಒಂಜರೆ ಸಾವಿರಗೆ ಒಂಜರೆ ಸಾವಿರ ಕೌಲು ಖರ್ಚು ಆಗ್ಬಿಡುವಾರೆ. ತಿಂಗಳು ತಿಂಗಳು ಕತ್ತು ದಿನಕ್ಕೂ ಎಂಚ ತಿಂಗಳಿಗೆ 45 ಆಪುನು. ದಿನಕ್ಕೂ ಒಂಜಾರೆ ಸಾವಿರದ ಮಿತ್ತು ಮಿತ್ತು ಒಂಜಾರೆ ಸಾವಿರದ ಮಿತ್ತು ಏತ್ತಲವ ಏತ್ಲಾವ್ ಒಬ್ಬ ಸಾವಿರ ತೋರ್ಮಣುದು ಎರಡು ಸಾವಿರ ಇದ್ದಾರೆ ಉಂಟ ಪಾತೋನಿ ಅಂತ ಓ ಮರಳಿದಾರ ಎಂಕ್ಲು ಮೂಲು ದಿನತ್ತ ಸಮಂಜಿ ಆ 500 ತತ್ತನ ಆಜಿನೂರು ಐದು ದೆಚ್ಚ ಸಂಬಳ ಕೊರ್ಪು ಏತನ್ನ ಒಂಜಿ 500 ಆಜಿನೂರು ದೆಚ್ಚ ಎಂಚ ಕೊರ್ಪು ಅತ್ತೆ ಅಣ್ಣ ನಿಕ್ಕಿ ಇತ್ತೆ ಪೆದ್ಮೇದಿ ಸಾಂಕೇರ ಪಂಡ 50 ಸಾವಿರ ಕೊರ್ಪೇರಿಗೆ ಅಂದೆ ಪೆದ್ಮೇದಿ ಅಂಡೆ ಎಲ್ಲೆ ಜೋಕ್ಲೆನ್ ತೂಪುನ ಬೇಲೆ ಅಂದು ಮತ್ತೆ ಮಲ್ಲ ಪ್ರಾಯದಕ್ಲೆನತೆ ಅಂದು ಅಪ್ಪ ಎಲ್ಲೆ ಜೋಕ್ಲೆನ್ ತೂಪುನಕ 50 ಸಾವಿರ ಕೊರ್ನಕ ಮಲ್ಲ ಪ್ರಾಯದಕ್ಲೆನ್ ತೂಪುನ 45 ಅನ್ಲತಿ ಕೊಚ್ಚೆ ಏರಿ ನಿಕ್ಕ ಎನ್ನ ಅಮ್ಮೇರನಿ ಯಾನೆ ತೂವನ್ಬೆ ಈ ಎಂಕಿ ಏತು ಕೊರ್ಪ ಎಂಕ ಈರ್ ನಮ್ಮೇರತೆ ಎನ್ನ ಅಮ್ಮೇರ ನಮ್ಮ ಅಮ್ಮೇರೆ ನಮ್ಮನೆ ತೂಪುಡ ಐದೇ ಸಂಬಳ ಕೊರ್ಪುನ ನಮ್ಮ ನಮ್ಮ ತೂಂಡ ನಮ್ಮ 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 ಕೊರ್ಪುನೇನು ನಮ್ಮ ಅಮ್ಮ ನಮ್ಮ ತುಂಡ ನಮ್ಮ ಅಮ್ಮೆ ಒಂದೇ ಅಂಚತ್ತೆ ನಮ್ಮ ಅಮ್ಮೇರೆ ನಮ್ಮ ತುಂಡ ನಂಗೆ ಕುಟೇರ್ದೆ ಸಂಬಳ ಕೊರಡು ಅಂಚೆನತೆ ಈರ್ ನಮ್ಮ ನೀರ್ ತುಂಡ ಈರ್ ನಮ್ಮ ಯಾಂದೆ ಸಂಬಳ ಕೊರಡು ಬೇಲಿಗೆ ಸೇರ್ನ ದುಂಬೆ ಈತ ಪೆದಂ ಪಾತರಂದುಲ್ಲೆ ಮಾರ ನಿಜವಾದ ಅಂಚೆ ಜವಣಿರ್ ಬಿನ್ಪಿರು ರಾತ್ರಿ ದಾ ಎಂಕ ಗೊತ್ತಿಜ್ಜಿ ಇಂಬ್ಯಾ ಬೊಕ್ಕ ಎಲ್ಲ ಯಾನು ಒಣಗಾರತ್ತೆ ಅಂಚೆ ನಮ್ಮ ಏರ್ಲ ಸುದ್ದಿ ಅತ್ತೆ ಯಾನಿಂಚ ಕೇನಂದು ಬೇಜಾರು ಅನ್ಕೊಳ್ತೀನಿ ನಿಕ್ಲೆ ಮದ್ನಾತಿಜಾ ಮದಿಮೆ ಆತಂದು ಬುಡೈತಿ ಮತ್ತ ಬುಡೈತಿ ಹಾಲು ಹಾಲು ಇಡೆ ಬರ್ಪುಜಾಲು ಹಾಲು ಎಡ್ಡೆ ಮಲ್ಲ ಕದನಿ ಗುತ್ತದಾಲು ಹಾಲು ಇಡೆ ಪುರ ಬರ್ಪುಜಾಲು ಆರಿದ್ದೇನೆ ಪ್ರಾಯದಕ್ಲೆನ್ ತುಯರ ಪ್ರಾಯದಕ್ಲೆನ್ ತುವರತಿ ಈ ಜನ ಸಾವು ನಿಕ್ಕೆ ದಾಯ ಮಾರೆ ಕೆ ನಾರ್ ನಮ್ಮೇರೆ ಪ್ರಾಯ ಆತಿಜ ಹಾಲು ನಮ್ಮೇರೆ ಪ್ರಾಯ ಅಂದ ಅಲ್ಲಿಗೆ ಪುರ ಎಲ್ಲಿ ಹಿಡ್ದೆ ಚಿಂಚಿನನ್ನು ಪುರ ತೂದು ಅಭ್ಯಾಸ ಅಜ್ಜಿ ದಮ್ಮೆ ನೀಲು ನಿಕ್ ಪೇರ್ಗ್ ಬತ್ತನೆ ಗೆರ್ಮೆದ ಕ್ರಾಯದೆ ಮತ್ತೆ ಕಮ್ಮಿ ಐತಿ ಕಡೆ ಕೊಂಡು ಹಿಂದೆ ಹೋಯ್ನಿಯ ಎರ್ಮೇನೆ ಬಗಲು ನಾನೇ ಈ ಖಾಲಿ ಅಪ್ಪತಿ ನೋಡು ಆ ಗುರಿಗೆಂಪೆರಲ್ಲಿ ನಟ್ಟು ದಾನೆ ಇಲ್ಲ ಏರ್ಲ ಒಕ್ಕೇಲಿಜ್ಜೇರ ಮಾರ ಒಕ್ಕೇಲಿ ಈ ನಮನೆ ಅರಬ್ಬ ಇದೀ ಒಂದೊಂದು ಮಾರ ಆ ಪರಬ್ಬೆ ಅನ್ಪುಣ ಒಕ್ಕೇಲಿಜ್ಜಿಗೆ ಒಕ್ಕೇಲಿ ಈರ್ನ ಪೋತನ ಆಯ್ನ ಕೊನರ್ಕನ ಅಯ್ಯ ಬೋಲ್ಟು ಒಳ್ಳೆ ಬೋಜೆ ಬೋಜೆ ಉಳ್ಳೆ ಬೋಜು ಅವ ಬಾಯಿದು ಬಚ್ಚರ ಉಳ್ಳಾಡು ಅಂತ ತಿಳಿದೋಜಿನ ಬೋಜೆ వచ్చి ಬಸ್ ಸ್ಟ್ಯಾಂಡ್ ಅಲ್ಲಿ ನಡೆ ಏರ್ ಪಾತೇನೆ ಪಪ್ಪ ನಮ್ಮ ಪಪ್ಪ ನಮ್ಮ ಆಯಗು ಒಂದೆಟ್ಟು ದಾಲ ಜಾನ್ ನಾನ ಇರೇಗೆ ನನ್ನ ಇರೇಗೆ ಅವ ಬೊಕ್ಕ ನೆಟ್ಟು ಇರೆ ದಾಂಬ್ಯ ಎನ್ನ ಅಮ್ಮಿರು ಪ್ರಾಯದಾರ ಎಂಗ ಇತ್ತ ಯಾನು ದುಮ್ಮು ಮೂಲೆ ಯಾನ ಇತ್ತನ ಇತ್ತ ಮೀ ಪಿದ ಇರುದು ಬರ್ತೇತ ಎನ್ನ ನೀ ಸರ್ಕಲೆ ತೋಪಿ ಎಂಗ ಅವಳು ಬೇಲೆ ಆಪುಡು ಅಂಚದ ಮೂಲೆ ಎರ್ಲೆಜ್ಜಿ ಇರ್ಲ ಅಂಚೆ ಒಪ್ಪರ ಅಂಚೆ ಒಪ್ಪುನತ್ತು ಪಿದ ಇರು ಪಂಡ ಎಂಕಲ್ನೊಟ್ಟಿಗೆ ಇತ್ತನಕಲು ಬೇಲೆದಕಲು ಅಲ್ಪ ನಮ್ಮ ಒಟ್ಟಿಗೆ ನಮ್ಮ ಸ್ನೇಹಿತರನಕಲು ಪೂರ ಪೋದಾತನು ಸನತ್ತೇರು ಮುರಾಣಿ ಪೋಯಿರು ಐತೆ ಬೇರಿಕ್ ರಜಾಕು ಸಾಯಿಬೇರು ಪೋಯಿರು ఒక ನೈಲನ್ ಬರ್ಬುಲ ಆರ್ಲ ಮುರಾಣಿ ಪೋಯಿರ್ಗೆ ನನ್ನೈತೆ ಯಾಕೆ ಗೊತ್ತಿದ್ದೆ ಪೋಡು ಅಂಚ ಏನಲ್ಲ ಲೆತ್ತಪರ ಏನಲ್ಲ ಬರ್ಪಿರ್ತಾರೆ ನೀ ತಂದು ಒಟ್ಟು ನಮ್ಮ ಪಪ್ಪನ ತೂಪಣೆ ಆರೆಲ್ಲ ತಂದು ಓಡೆ ಮಾರೆ ಅಲ್ಪನೆ ತೂಕ ಯಾರೆಂತ ಮುಲ್ಪ ಮುಲ್ಪ ತುಪ್ಪೆತೆ ಅಲ್ಪಲಿತೆ ಅಲ್ಪ ತುಪ್ಪೆ ಇಲ್ಲ ಬದುಕು ತೋಟ ಬರಜ್ಜೆ ತೋಟಲ್ಲ ಕುನಿ ನಾಯಿ ಬೊಡ್ಚಿ ఆయన ಕಡಪು ఆయన ಬೊಡ್ಚಿ ಓ ಮರ್ಲ ಆರೋಗ್ಯ ಅಜಿಪ್ಪತ್ತೈನು ಕರಿಂಡು ಬೊಕ್ಕ ಅವು ಲೆತೊಬೂಡ್ನಂಡ ನಮ್ಮ ಆರೋಗ್ಯ ಅಧಿಕಾರಿಲೇಡ ಪಂಡಿತರೇಡ ಪರೀಕ್ಷೆ ಮಲ್ಪೋಡು ಮಾತ ಹುಷಾರಿತ್ತನಗಳೇ ಮಾತ್ರ ಲೆತವಾರ ಆಪಣ ಆರೋಗ್ಯ ನೆತ್ತೆರ ಓರೋರ ಚೀಪಿದ ಆಪಡಿ ಆರ ನೆತ್ತೆರ್ನ ದೆತ್ತದಾರಿನ ಕೊಣ ಬುಕ್ಕ ನೆತ್ತೆರ್ ಕೂಟುಗಲ್ಪ ಆಯ್ ಬೊಡ್ಚಿ ఆయన ಕಡಪುಡು ఆయన ಬೊಡ್ಚಿ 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 ಎನ್ನ ಪೊಕ್ಕಡೆ ಆನಮನೆದ ಅವು ಗಾಡಿಯ ಎಣ್ಣೆ ಎತ್ತುಕೊಂಡು ಕೂಟ್ಯಾರ ದೀಪದ ಎಣ್ಣೆ ಮತ್ತೆ ಎಂಕ ನಿಕ್ಲು ಬೇಲೆ ಕೊರ್ಪಾರ ಬೇಲೆ ಕೊರ್ಪ ಬೇಲೆ ಸಂಬಳ ಮಾತ್ರ ಸಂಬಳ ತೊಂದರೆ 1200. ನಮ್ಮರೆ ನಿಕ್ ಸಂಬಳ ಈ ಪನ್ನೇನು ಕೊರ್ಕ ನಿಕ್ ತೂವನೋಲಿಯಾ ಎಂಕಲ್ನ ಅಮ್ಮೇರ್ ಲೆಕ್ಕ ತೂವೊಂಡ್ರ ಬಲ್ಲಿ ನಿನ್ನ ಅಮ್ಮೇರ್ ಲೆಕ್ಕನೆ ತೂವೊನುಡು ಇನಿಡ್ದು ಎಂಕ್ಲೈತ ಪೋಯಂಡ ಐದುಕ ಎಂಕಲ್ ಅಮ್ಮೆತ್ತವು ನಿನ್ನನೇ ಅಮ್ಮಿ ಅಂತ ತೂವೊಡಿ ಅವ ಯಾನ್ ಎನ್ನ ಅಮ್ಮೇರಿಂದ ಪನ್ಪೆ ಕೊಡನ ಪನ್ಪುಣ ಬಡ್ಚಿ ಪಂಡಂದಂಡೆಲ್ಲ ಪಾಲ್ ಕೊರಡವು ಬಡ್ಚಿ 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 ಈ ಪನ್ನೊಂದು ಪನ್ನೊಂದು ಬತ್ತಂಡ ಕೆರುವೆ ಮಗ ಎನ್ನ ಅಮ್ಮೇರಿಂದ ಈ ತೂತಾನ ಅರೆನ್ ತೂತಾನ ತೂವಂದೆ ಈ ಎಂಚ ಮರೆ ಆವು ತೂವನೊಲಿಂದ ಒಂಡ ತೂಪೆ ತೂಪೆ ಅನ್ ತೂವನೆ ತೂವನೊಲಿಯಾ ಅದು ಈ ಅರೆನೋರು ತೂವೊನ್ನೆ ದಾದೆ ಗೊತ್ತು ನನ್ನ ಬಡವು ನಂಕ್ ಜೋರುಪ್ಪುನಗ ನಂಕ್ ಬೇಲೆ ಓವು ಎಂಚಿನ ಅಂದಿಜ್ಜಣ್ಣ ನಂಕ್ ಬಂಜಿದ ಮಿತ್ತೇ ಗಮನಪ್ಪುಂಡು ಅಂಚದ ನಾನು ಏತು ಬಂಗದ ಬೇಲೆ ಅಲ್ಲ ಮಲ್ಪೆ ಯಾನ್ ಒಂಚೂರು ಕುಸಾಲ್ ಬಾತೇರಿಂದ ಯಾನ್ ಏತು ವರ್ಷ ಗೊತ್ತುಂಡು ಈತು ಪಾತೇರಂದೆ ಯಾ ಪಾತೇರ್ ಜೊತ ಓ ಇಟ್ಲ ಎಂಕ್ ಪಾತೇರೇನೆ ಎಂಕ್ ಅಯ್ಯೋ ದೇವೇರೆ ಏರಿದಲ್ಲ ಪನೋಡ್ಚಮ್ಮ ಇತ್ತೆ ಇತ್ತೆ ಅಣ್ಣ ಗುಂಡು ಮಾಡು ಇತ್ತೆ ಮಾಡು ಏರಿದಲ್ಲ ಪಂಡ್ರ ಬಲ್ಲಿ ಅಮ್ಮ ಆವ್ ದಾನೆ ಪಾತೇರ್ ಜಬ ಎಂಕ್ ಮಂಡೆ ಹೆಚ್ಚನೆ ಹೆಚ್ಚಂಡು ನಮ್ಮ ಒಂಜಿ ಬಾತೆರ್ನ ಹೆಚ್ಚಾಪುಂಡು ರಡ್ಡು ಬಾತೆ ಒಂಜಿ ಬಾತೆರ್ನ ಕಮ್ಮಿ ಕಮ್ಮಿ ರಡ್ಡು ಬಾತೆರ್ನ ಹೆಚ್ಚಾಪುಂಡು ಬೊಕ ದಿಂಜ ಬಾತೆರ್ನ ಆಯ್ ಪಾತೇರಿ ಬೊಡ್ಚನ್ನ ಪಾತೇರಿ ಅತ ಪಾತೇರ್ನವೇ ಅವೇನು ಕೂಡ ಬೊಡ್ಚನ್ನ ಪಾತೇರಿ ಲೆಪ್ಪುಲಿ ಅಜ್ಜೇರಿ ಪಪ್ಪ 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 ಏರಿಯಾ ಪಪ್ಪ ಪಪ್ಪ ವಾ ಪಪ್ಪ ತಂದಾನ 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 ತಂದನಾನಿ ತಂದಾನ ತಂದನಾನಿ ತಂದಾನ ತಂದನ ತಂದಾನ ತಂದನಾರ ತಂದಾನ ತಂದನ ತಂದಾನ ತಂದನಾನಿ ತಂದಾನ ತಂದನಾನಿ ತಂದಾನ. ಲೀಲಾವತ್ತಲೆ ಅಡಿಪೇರೆ ಅಡಿಪೇರೆ ಲೀಲಾವತ್ತಲ ಲೀಲಾವತ್ತದ ಹೋದಾಂಡ್ ಯಾಪ ಎಕಡವತ್ತೋಲು ಮೂಲ ಅಡಿತದ ಒಚ್ಚಿದ ಪೋಯಿನತ್ತ ಈರ್ ಬೆಂದರಡಿತ್ತಾರೆ ಬೆಂದರಡು ಯಾಪ ಲೀಲಾವತ್ತ ಅಡಿಪುಣಗ ಈರ್ ಬೆಂದರಡಿತ್ತಾರೆ ಬೆಂದರಡು ಅಡೆ ಕಡಪುಡು ಅಲ್ಲ ಇಂಚಿ ಮರಳು ಬರಬೇ ಮಾರೆ ಅಮ್ಮಿಂದ ಐನೇಡು ಬುಡ್ನ ಇಜಿನ ಗೆಬ್ಬೂದಿತ್ವೆ ಯಾಪ ಯಾಪ ಕಣ್ಣುಲ ತೋಜಿ ಕೆಬಿಲ ಕೆಂಜಿ ನಿಂಚನೆ ಅಪ್ಪಣ ಎನ್ನ ಕುಡೊಂಜಿ ಮಗಿಯ ಎನ್ನ ಮಗಿಯತ್ತ ನೀಲು ನೀಲು ಜೋಕುಲಿ ಎತ್ತಾತ ನಿಂದಲ ಲೆಕ್ಕಂಚ ಯಾ ಪಾಪಗ ಎಲ್ಲಿ ಅಪ್ಪನಗ ಅದಕ್ಕೆ ಮರಪ್ಪುಣ ಯಾಪ ಪಾಪ ಏನಾವು ಎನ್ನ ಮಗಿಯತ್ತ ಮಗೆ ಯಾನತ್ತ ಅಣ್ಣೆಂಬಿ ಯಾನ ಮಿಗ್ಗೆ ಮೇ ಬೇಲದಾಯಿನ ಯಾನ ಮಗೆ ಈರು ಮೇರ್ನ ಮಗೆ ಅತ್ತ ఒక ಈರ್ನ ದಾನೆ ಮುಲ್ಪದ ಪೋತುಜಿ ಎನ್ನ ಪೋತುಜಿ ಅವ ಆಕಲ ರಜ್ಜಂತ ಮಾತ್ರ ವಯಸ್ಸೊಂದನೆ ನಾನ ಪೋ ಎನ್ನ ಯಾನ ಅಪ್ಪೆಲೆ ಕಾಯ ಆಗ ಅಮ್ಮನ ಜೀವ ವೈದಿನ ಈರೆಗಿ ಎಂಕ್ ಪೊಪ್ಪನ ಜೀವ ವೈದಿನ ಯಾಪ ಆನಿಯೇ ಬೆದ್ರಾನಿ ವರ್ಣ ಏರ್ನ ವರ್ಣ ವರ್ಣ ಆಗ ಪಪನ ಆಯ್ದಿನಿ ಎಂಕ ಅಮ್ಮನ ಆಯ್ತು ಯಾಪ ಅವ ಆನಿಯೇ ಎಂಕ್ಲನ್ ಬೆದ್ದನಾಗ ನಾಯಿ ಗಂಜಿ ಹೊಡಿಯಾನೆ ನಾಯಿಗೆ ಗಂಜಿ ಮಾಡ್ರೆ ಯಾನೆ ಯಾನ್ ಪಿದಾಯಿ ಉರುಡ್ದು ಮತ್ತೆ ನಾಯಿ ಗಂಜಿ ಮಾಡ್ರ ಯಾಪ ಯಾಪ ಹಾಗಿಲ್ಲ ಒಂದನಿಗೆ ಏರಿಯ ಇರ್ನ ಮಜ ಏರಿಯ ಯಾಪ ಯಾಪ ಅಂದ ಆಡಗಂಡ್ರ ಏನಂತ ಮಗಿ ಯಾಪ ಮಗೆ ಏಪ ಗೆಂಡ ಮಗೆ ಅಪ್ಪಾಗ ಇರು ಏಪ ಮದುವೆ ಆಕಾರ ಅಪ್ಪಾಗ ಯಾಪ ಎಂಕ ಎಂಕ ಬಲ್ಲಿ ಮಾರ ಆಪ ಮಲ್ಪರ ಆಪ ಯಪ್ಪ ನೀಲಾತ್ತಾರೆ ವಾಲಿಲ್ಲ ಯಪ್ಪ ಯಾಪ ಎಣ್ಣೆ ಕಾಪ ಕಾಪ ಪಾಲೆ ಕಡಪು ಬೇಲೆ ಮಲ್ತು ಪೋತಾಲ್ ಪಪ್ಪ ಯಪ್ಪ ಯಾಪ ಎಂಚಿನ ಏರು ಈ ನೆತ್ತೆರ್ ಪರೀಕ್ಷೆ ಮಲ್ಪೊಡಿ ಆಯನ ಆಯ್ ಬಂಡಿಲ ಕಾಣೆ ಆ ಜನ ಪನ್ಪುಂಡು ಎಲ್ಲ ಗಮನ ಕೇನೇರೆ ಅಣ್ಣ ಮಗಿ ಯಪ್ಪ ಶಬ್ದ ಇದ್ದಿತ್ತು ಶಬ್ದ ಇದ್ದಿತ್ತು. ಯಾಪ ಸಪ್ತ ಯಾಪ ಇಪ್ಪುಂಡು ಬತ್ತೆ ಬಾಯಿ ದೆಪ್ಪುನಗ ಯಾಪ ಕಣ್ಣು ಬುಂಡ ತೂಪ ಎಂಚಿನ ತೋಟ ಬಾರೆ ಆ ತೋಟ ಬಾರೆ ತೋಟ ಹೋತನಿಗೆ ಕಾಂಡೆ ತೋಟ ರಡ್ಲ ಬೋತು ಜಾ ಯಾಪ ಕಾಂಡೆ ಬೋತೆ ಹಾ ಕಾಂಡೆ ಕಾಂಡೆ ಹಾ ಹಾ ಕಾಂಡೆ ನೇ ಸರಿ ಉದಿಪ್ಪುನಗ ನೇ ಸರಿ ಉದಿಪ್ಪುನಗ ಯಾಪ ಅಗೆಲೇಪ ಒಯ್ಕಿ ಅಗೆಲೇಪ ಏರ್ನ ಅಗೆಲಿ ಅಗೆಲ ಏರ್ನ ಅಗೆಲ ಉದ್ದದ ಮನದನಿ ಅಗೆಲ ಆರೆ ಇಂಚ ಮಲ್ತೆತ್ತ ದೈವದ ಅಗೆಲೇಪ ಅಂದ್ಗೆಂದೆ ಇನ್ನೊಂದೇರಿಯಾ ಛೇ ಇರ್ನ ಮಗ್ಯತೆ ಯಪ್ಪ ಇರ್ನ ಮಗ್ಯತೆ ಯಾಪ ಹಾಗಂಜಿ ಹಿಡಿತದಿಗ್ಲ ಗೊತ್ತಾಗ ಯಾಗ ಒಂಚೂರು ಹಿಡಿತ ತಿಕ್ಕಣಿ ಪಪ್ಪಣ ಯಾಪ ಯಾಪ ನೀರೇ ಗೊತ್ತಿದ್ದ ನೇ ಓ ಪಪ್ಪ ಯಾನಿ ಎಲ್ಲಿಯ ಮಗೆ ಬೋಜೆ ಬೊಜ್ಜು ಗೊತ್ತಾನ ಗೊತ್ತಾನ ಗೊತ್ತಾಂಡ್ಯಾ ಅಬ್ಬ ಯಪ್ಪ. ಗೊತ್ತಾಂಡಿ ಏರಿ, ಯಪ್ಪ. ಯಾಪ ಆದಾನ ಆಗ ಈರೆಗ್ ದುಂಬಿತ್ತನ ಕಾಯಿಲೆ ಪಗಾರ್ದಿ ಯಾಪ ಇತ್ತೆ ಯಪ್ಪ ಯಾಪ ಯಾಪಾರ್ದು ದುಮ್ಮು ಬಾಳೆ ಅವು ಎಂಚಿನ ಗೊತ್ತಿಲ್ಲ ಅಜ್ಜೆ ಬಾಲೆ ನನ್ನ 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 ಉಂಡಾನೆ ಉಂತುಜಿ ನನ್ನ ಈರೇನು ತೂವ ನೇರ ಯಾನು ಯಾಪ ನನ್ನ ಗೊತ್ತಲ್ಲ ದಾಯ್ತಾಗೆ ಆಯೇ ಇದನ್ ತಗೊಂಡ್ ಯಾಪ ನನ್ನ ಯಾಪಲ್ಲ ಆಯ್ನಿ ಗೊತ್ತಣ್ಣ ದಾದಾವು ಉಮ್ಮ ಯಪ್ಪ ಉಮ್ಮ ಯಪ್ಪ ಯಾಪ ಈಟ್ನೆಡ ಯಾನಿತ್ತ ತನ್ನೆ ಪಿದಾಯುಡಿತ್ತ ನಾನು ಯಾನ್ಲ ಪಿದಾಯುರು ಓಪ ಇಮಾನೋಡು ಇಮಾನೋಡು ಯಾನೇ ಅಪ್ಪ ಪಿದಾಯುಳ್ನೆ ಈ ರೀತಿ ಇತ್ತ ಇನ್ನೇ ಮಲ್ತೋಂತಿನ ತಾಯಿ ತೋರ್ತು ಯಾಪ ಇತ್ತ ಯಾಕಡೆ ಹಾ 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 ನೇ ನನ್ನ ಹಿರಿಯಗ ಉಣ್ಪಾರ ತಿನ್ಪಾರ ಮೀಪಾರ ಜಬಡಾರ ಬರಾಯ್ ಯಾಪ ಯಾಪಲ ಒಂಜಿ ಕಾಕಾಜಿ ಬರಿದು ಕೊರಿಯ ಆ ಜನ ಬಾಯಿ ಬಟ್ಟ ಅಂತ ಇರು ಮಂಡೆ ಚಾಲ್ ಪೊಚ್ಚಿ ಯಾನ್ ಇತ್ತೆ ಇತ್ನೆಡ ಯಾನ್ ಏನೇನ್ ತೂವೊಂದಿತ್ತದ ಅಂಚ ಅಂಬಿಯ ತೂಪೆ ನಾನ ಅವೇ ಇರಗ ಮಾತ ಕೊರ್ಪೆ ಕೊರ್ತು ಬರ್ತುಗು ಅಂದ ಹೈ ಪನ್ಪಿನಾತ ಅಂದೆ ಏನ ಯಾಪ ಈತ ಬನ್ನವಳ ಅರ್ಥ ಆಯ್ತಾ ನನ್ನ ಎಂಕುಲು ಇಜ್ಜ ಪಿದೈ ಊರು ಓಪಣಕಲು ಯಾಲ್ ನಾಯಲ ನನ್ನ ಹಿರಿಯನ್ ತಗೊಂಡ್ರೆ ಆಯೇಂದು ಅಪ್ಪ ಯಾಂದಾಯ್ತ ಅನ್ಪುಣೆ ಮೂಲು ಇರ್ ಮೂಲಿಪ್ಪೋಡು ಇಲ್ಲಲು ಇಲ್ಲ ಬದುಕು ಬರ ಹಿರಿಯನ್ ಬಲೆವನ್ನಾಗ ಇರ್ಕೇನು ಜಾರಿ ಇರ್ ಮೂಲೆ ಪುಣ ಅನ್ನತ್ತ ಯಾಪ ಶೂ ಜೀವ ಅಮ್ಮ ನೇ ಯಾಪ ನನ್ನ ಶಬ್ದ ನೆಂಜಿ ದೆಪ್ಪೋಡು ಮಾರ್ರೆ. ಮುಳ್ಳು ಪಪ್ಪ ತೋಟ ಕಂಡ ನಮ್ಮ ಅಂದುಪುರ ಇದ್ದ ಮಸ್ತ್ ತಾರೆ ಕಂಗುಪುರ ಅವು ಈರು ಮಲ್ತನವತ್ತ ಅವಂದ್ಯ ನಮ್ಮ ಮೂಲಿತ್ತನ ತೋಟ ಕಂಗನು ಮತ್ತ ಅದಾಯ್ತ ಅನ್ಪುಣ್ಯ ಛೇ ಆ ಜನ ಈರ್ ಮೂಲೆ ಇಪ್ಪಾರು ಹಾ, ಹಾ. ಈರು ಹಾ. ಮುಲ್ಪ ಹಾ. ಇಪ್ಪಾರು ಯಾನ್ ಈರ್ನೊಟ್ಟಿಗೆ ಹಾ. ಇಪ್ಪುವೆ. ಯಾಪ ಒಂದ್ ಗಂಟೆ ಜಾಗೃತಿ ಆಚಾರೆ ದಾಯ್ ದಾಯ್ ಯಾನ್ ದಾಯ್ತೆ ಈರೆ ತೋನೇರಿ ದಾಯ್ತೆ ತೋನೇರೆ ಪೆದಂಪಾತೆ ಪೆದಂಬತ್ತು ಬೊಕ ದಾಯ ಗಂಡ ಬೊಕ ಎನ್ನ ಅಮ್ಮೇರು ಹಾ. ಪೆದಂಪಾತೆ ಅಂದ್ ಈರ್ ನಮ್ಮೇರಲ್ಲ ಅಂಚ ಬನ್ನೇನೆ ಬೊಕ ಗಡಿ ಗಡಿ ಬಣ್ಣ ಏರಗಲ್ನ ಬೆಚ್ಚಾಪುಜ ಮಾರ್ರೆ. ಬೆಚ್ಚಾಪನ ನಿಕ್ಕು ಸಾವಿರ ತೋರ್ ಮನು ಸಂಬಳ ವರ್ಪನ ಇಚ್ಚೆ ಈರ್ ಎಕಡೆ ಎಂಜಿನ ಮಂಡಿನಿ ಬೊಕ ಎಣ್ಣೆ ಎಮ್ಮೆತ್ತವು ನಿನ್ನ ಅಮ್ಮೇಂದು ಎಣ್ಣೋಡು ಒಂದು ಪಪ್ಲ ಇದೆಲ್ಲ ಈ ಅರೆಗ್ ಕೊರ್ಪುನ ಮರ್ದ್ ಬೊಕ ಅರೆ ನಿಂಗು ನಮ್ಮ ಅಂದು ಮತ್ತ ಗುಳಿಗೆ ಮತ್ತ ಬೇತೆ ಬೇತೆ ನಿಂದಿತ್ತು ಐದು ಬೊಕ ಅರೆಗ್ ಗಂಗಸರ ಅವಳು ಗಂಗಸರ ಉಂಡು ಒಟ್ರಾಸ ಕಿಡ ಗಿಡ ಅದು ಕೊರೊಚ್ಚಿ ಅರೆಗ್ ಪರ್ನ ಅವಳು ಅವ್ರ ನೆನಪಿಪ್ಪಿ ನೆನಪಿಪ್ಪಿ. ರಾತ್ರಿ ಜೆಪ್ಪೆರ ಆನಗ ಒಂಜಿ ಪನೀತು ಕೊರು ಉನೇರ ದುಂಬೆ ಕೊರು ಕೊರು. ಐಡ್ದು ಬೊಕ್ಕ ಪರ್ದ್ ರಡ್ಡು ಉಣಾಡ್ ಉಂಡು ತಾಯಿ ಬೊಕ್ಕ ಒಂತೆ ಪೊರ್ತು ಅಂಚಿಂಚಿ ತಿರ್ಗಾವು ಐಡ್ದು ಬೊಕ್ಕ ಜೆಪ್ಪೆರ ಆನಗ ಒಂದು ಗುಳಿಗೆ ಮಾತ್ರೆ ಬರುಂಡತ ಮರ್ದು ಬುರ ಆ ಮೂಜಿ ಬೂಚಿ ಮರ್ದು ಗುರುಡು ಪರಿ ಬಾಲೆ ಯಾಪ ಏಪ ನಿಕ್ಕದಾನೆ ಆ ಜನ ಅಮ್ಮೇನ ನಿಕ್ಕು ಬಂದೆ ಯಾಪ ಅರೆಗ ಒಂಚೂರು ಗಂಗಾಸರ ಕೊರ್ನಾಗ ನಿಕ್ಕ ಆಸೆ ಪುಂಡ ಇದೆಲ್ಲ ನನ್ನ ಕಟ್ಟ ನೋಡ್ತಿ ಮನಸ್ಸುಡು ಪರ್ಪಣ ಅಭ್ಯಾಸ ಉಂಡ ನಿಕ್. ಒಂಜಿ ಬೂಚು ಇಲ್ಲ ಪರ್. ಯಾಪ ಸುರುಟ್ ಬರಡ ಬುಕ್ಕ ಬರಡ. ಪಗರ್ದ. ಬುಕ್ಕ. ಸುರುಕು. ಬೇಲೆ ಪೂರ ಆದು ಬರ್ ಸುರುಕು ಬರ್ನ. ನೇಮ ಆರ್ ಪೂಜಾರೆ, ನೇಮ ಆರ್ ಪೂಜಾರ. ನೇಮಗ ನನ್ನಲ್ಲ ಒಂಜಿ ವರ್ಷ ಇಜ್ಜಾ? ಯಾಪ? ಒಂಜಿ ವರ್ಷ. ಅವು ಪತ್ತನಾಜೆಗ್ ಒಂಜಿ ಪತ್ತಿನ ಕುಟುಂಬ ಆಪುಣತ್ತ ಅಪ ಎಂಕ್ಲ ಬರ್ಪ ಬತ್ತನ ಅವುಳ ಪತ್ತನಾಜೆದೆಲ್ಲ ಒಟ್ಟು ಮುಗುಜ ಅವ. ಯಾನ ಬರ್ಪೆನ್ನೆ ನೀ ಗಂಟಿಜ್ಜಿ. ಗುವೆಲ್ ಕೂಡ ರಡ್ಡು ದೆಪ್ಪರಂಡು ಅವಳು. ಬಣ್ಣಾಗ ಐಕೊಂಜಿ ಮಣ್ಣು ಮುಚ್ಚಿದ್ವಲ್ಲ ಆಗ. ಒಯ್ಯೆ ಒಯ್ಯೆ. ಆಯ್ ಒಣ್ಣ. ಓ. ಗುವೆಲ್ಗೆ. ಗುವೆಲ್ಗೆ ಮಣ್ಣು ಮುಚ್ಚಾರೆ ಎಣ್ಣೆ ಇರ್ಬೇಕಾ? ಎಣ್ಣೆ ಇರ್ದಪ್ಪ ನೀ. ಎಂಕೊಂಡ್ಯಾ? ಓ. ಎಣ್ಣೆ ಒಂದ್ಯಾ? ಎನ್ನ ಮಗೆ ಆಯ್ ಇಂದೇ ಎನ್ನ ಮಗೆ. ಗೋಪರ ಬೊಂಡ ಬರ್ದೆ ಬೋಲಿ. ಆಡ ಬಂತಾನೆ. ಬೊಂಡ ಬರ್ದೆ ಬೋಲಿ. ಆಡ ಬಂತಾನೆ. ಓ. ಬೇಡ ಬಂತಾನ. ಒಯ್ನೆ. ಎನ್ನ ಉಬ್ಬೆಸದ ಮಾತ. ಅವ ಬಂತೆ ಪೂರ ಬಂತೆ. ಅವ ಅಭ್ಯಾಸ ಉಂಡೆ ಎನ್ನ ಮೇರೆಗ್ಲತ್ತೆ. ಆ ಪಾಪ ಬರ್ಬೇಣವೇ. ಓ ಎಂಕಣ್ಣ ಆ ಎನ್ನ ರಡ್ಡು ಚೀಲ ಅದಿಲ್ಲ ಅವ ನನ್ನಣ ಪುರದಿಯ. ಆಶೀರ್ವಾದ ಅಲ್ಪ್ಲೆ. ವಾ. ಒಂದು ಆಶೀರ್ವಾದ ಅಲ್ಪ್ಲೆ. ಯಾಪ? ಬರ್ಪ ಯಾ ಇನಿ ಬರ್ಪ. ಮೂಜಿ ಸರ್ತಿ ಬಗ್ಗಿಯ ಮಾರ. ಇದೆಲ್ಲ ನಿಂದ ಎಡ್ಡೆಡು ಒಂಜಿ ನಿನ್ನ ಅಮ್ಮೇರ್ಲೆ కొని ತೂಳ ಬೊಕ್ಕ. ಖರ್ಚಿಗೆ ಮತ್ತೆ ದುಡ್ಡು ಮತ್ತೆ ಉಂಡು ವ್ಯವಸ್ಥೆ ಕಡಪುಡುಪ ಬೋರ್ಡನ ಫಂಡ್ ನಾಂಡು ಅವ. ನಿಕ್ ಒಂಜಿ ಬಣ್ಣಗ ನಿಕ್ ಉಂದು ಕೊಣರ್ಪ ಬೀಜದ ಉಂಡು ಖರ್ಜೂರ ಪೂರ ಕೊಣರ್ಪ ಅವ. ಓ ದಾಲ ಹೆಚ್ಚಿ ಕಮ್ಮಿ ಆಂಡ. ಎತ್ತಿ ಕಮ್ಮಿ ಹೋಳು ಹೆಚ್ಚನೆ ನನ್ನ. ಹೆಚ್ಚ ಆಂಡ ಮೂಲಾರಿ ದಾಲ ಉಪದ್ರ ಆಂಡ ಈ ದಾನೆಲ್ಲ ಡೋಂಗಿ ಮಲ್ ತಂದು ಗೊತ್ತಾಣ ಮಗ. ಒಂಜಿ ಗುವ್ವೇಲಿಗೆ ಬಾರ್ದ ಇನ್ನು ಮುಚ್ಚು ಜಾಗ್ರತೆ ಅವ. ಬರ್ಬೆ? ಬಲಿಯೇಂದ್ರ ಕೂ ಹೇಗೆ ಬಲಿಯೇಂದ್ರ ಯಾರು? ಬಲಿಯೇಂದ್ರ ಯಾರು? ಫೋನ ಒಂಜಿ ಕಾರ್ ಒತ್ತು ಜನ. ಕಾರ್ ಬೊಕ್ಕ ಮೂಜಿ ಸರ್ತಿ ಏರ್ನ ಕಾರ್ ಬತ್ತೀನಿ. ಯಾಪ? ಯಾಕಾದಿ? ಅಂದೆ. ನನ್ನೊಂದು ಸಮಸ್ಯೆ ಆಯ್ತು ಇತ್ತೆ ಈ ಆ ಪೇಟೆ ನಾಯಿ ಗಂಜಿ ವಾಡಿಯನ ಈ ಪೇಟೆ ಹೊತ್ತು ಪಿರ ನಾಯಿ ಗಂಜಿ ವಾಡಿಯನ ಅಂತ ಏನು ಹೇಳಿ ಅವು ಪೂರ ಜಾಗ್ರತೆ ಅಲ್ಪ ಆರು ಪಂಡೆಲ್ ತ್ರಾಸೆ ಆರು ಪಂಡಿನ ಪೂರ ಕೇನೊಚ್ಚಿ ಅರೆ ಮರಪ್ಪುಡಿ ಬಕ್ಕ ಉಂಡು ತೊಂತೆ ಉಡ್ತಾನೆ ಉಣಿಯಾರೆ ಏನು ಬೇರೆ ಜಾಗ್ರತೆ ಅಲ್ಪ. ಯಾಪ? ಛೇ. ಯಾಪಲ್ಲನ? ಏಪಲ ಬರ್ಬೇನು. ಬರ್ಬಾ. ಅವ್ ಅವ್ ಅವ್. ಈ ಅಕ್ಕಾಡೋರ ಕಾರ್ ಬತ್ತನೆ ಅತ್ತ. ಡೇಯ್, ಎಕ್ಕಡಿ ಯಾರಿಗೆ ಎಕ್ಕಡಿ ಏನಂತೆ ಬತ್ತಿನ? ಅವೇ ಜಾಗ್ರತೆ ಮೇ ಮೇ ಮಾತ ಎಂಕ್ಲು ಇತ್ತಲೆ ಕೊನೆ ಎಂಚಿನ ಇತ್ತಲೆ ಆಡ ಬಂದಾಂಡು ಅವ ಎಂಚಿನ ತೆಲ್ಪವ. ಬಾಲೆ ಫೋನಾಗ ಒಂಜಿ ಪಾತೆರಾಗ ಬಾಳೆ. ಈ ಒಂತೆ ತೋರ ಅವಡು ಬಾಲೆ ಅವ. ನಾನು ನೋಡಿ. ಅವು ಈ ಜನತ್ಯವ ಆ ಜನ ತೋರ ಹಿರೇ ಪಗಾರ್ ನಾವು. ಯಾನ್ ನನ್ನ ಓಡೆ ತೋರಾಪುನ. ನನ್ನ ತೋರಾಂಡ ಪುಡ ಉಂಡು. ಅಂಗಿಜ್ಜಿ ನೇ ಒಂದು ತೋರಾರ. ಓ ಬಾಲೆ ಯಾನ್ ಬಂಡೆಲ್ ಬೇಜಾರು ಪಡಾಗ ಒಂತೆ ಸಪುರ ಅವಡು ಬಾಲೆ ಯಾವ. ಯಾನು ನನ್ನ ಸಪುರ ಅಡ್ಡದಾದ ಈ ರೀತಿನ ಸೂಜಿ ನುಲ್ಟು ಪೊಲ್ಲೊಂದು ನಾನು. ಯಾಪ? ಸಪುರ ಬುಕ್ಕ. ಯಾನು ತೋರ ಅವಡ್ದುಲ್ಲ ಅಂದರೆ ಅವೇ ಜಾಗ್ರತೆ. ಜಾಗ್ರತೆ ಆಗ ಅವ. ಬರ್ಪಾ. ನನ್ನ ಫೋನಾಗ ಕಂಡಿರ್ದು ಪಿದಾಯಿ ಮಂಡೆ ಮಾತ ಬಾಡೋಡ್ಸಿ ಮಿತ್ತಿರಿ ಫೋನಾಗ ಇಮಾನೋಡು ಅವ. ಇಮಾನೋಡು ಕಂಡಿಂಡಿ. ಅಣ್ಣ ಈ ಮಂಡು ಗಂಗಸರವ್ರು ಪಿರ್ಗೆತ್ತೆ ಪರ್ಯರೆ ಪೀರ್ ಮಿನಿ ಹೆಚ್ಚ ಪರೋಚಾವೆ ಇರ್ ಪರ್ದು ಮೂಲು ಗಲಾಟೆ ಅಲ್ತ್ರ ಕಲ್ಪ ಗಲಾಟೆ ಅಂತ ಒಯ್ತು ತಿರ್ತು ಅವಿ. ಮೂಲು ಗಲಾಟೆ ಅಲ್ಪ ದೇರ್ ಬಂಡ ಮೇಕೆ ಬಂಡೆ. ಏಪ ಹೆಂಗ ಗೋಂಕುದ ಹೊಂತಾರ ಗೋಂಕುದ ಹೊಂತಾರ. ಹಿರೇ ಗೋಂಕುದಲ ಬಂತನು ಶುಂಠಿದಲ ಬಂತನು ಬರ್ಪುಣಿತೆ. ಒಕ್ಕಾಗ ಇಮಾನೋಡು ಹೋಪುನೆ ಜಾಗ್ರತೆ ಅನ್ಬಿಡುವಾಗ ನನ್ನ ಪಿರಾವು ಮಾತ ಕುಳ್ಳೋಡ್ಸುವಾಗ ದಾನೆ ಗುದ್ದುಂಡಿಗೆ ಎತ್ತ. ಓ. ಗುದ್ದುಂಡಿಗೆ. ಓಲು ಕಲ್ಲರ್ ಕಡೆ ಬೋಪುಣತ್ತಿ ಇಮಾನ ಮಿತ್ತ ಆಕಾಶಡೆ. ಗಾಲಿಡು ಅಂದ ಅವು ಅವು. ಹೊಸತ್ತಿ ಇಮಾನಡ್ ಬೋಪುಣಕ್ಲೆ ಬಲ್ಲೆಕ್ಕ. ಯಾಪ? ಜಾಗ್ರತೆ ಬಾ ನೋಡು ಎಂಚಿನ ಚೆಲ್ಲ ಎಂತ ತೆರಿಪ ಉಸುರು ನನ್ನ ಆಟ ನಿಂದು ಅಲ್ಪ ದೇವರು ಬೊಕ ರುದ್ರ ತಾರತು ಅವ ಬೈ ಅಣ್ಣ ಬೈ ಆ ಗಾಡಿ ಆನರ್ ಬತ್ತ ಬತ್ತ ಬರ್ಬಾ. ಹಾ ಹಾ. ಅಕಲ ಸಾಮಾನ್ದ ಚೀಟಿ ಕೊಡ್ತಾನೆ. ಎಂಚಿರಿತ ಸಾಮಾನ್ದ ಚೀಟಿ ಅಕಲ ಅಂಗಡಿದ ಬಾಕಲ್ ಹೋದ್ದು ಅರ್ಪ ಅಂದು ಹೋಯ್ನ. ಅಂಗಡ್ದ ಹಾಕಿ ಕೊಡೆಗೆ ಅಕಲ ಇಮಾಂಡ ಅಪೇದ ದೇಶ ಹೋಯ್ನತಿ. ಯಾಪ ಇತ್ತೆ ಬುಕೇಪ ಹಾ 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 ಇಂದು ಮೀತಾರೇರು ವಾ ಮೀತಾರ ಒಂಜಿ ವಾರ ಅಂಡ್ಯಾ. ಹಾ ಬೊಕ ಅಂಚ ನೀರು ಇಂಚ ಬಾತಿರುನು ಬಲೆ ಇರೆ ನಾನು ಮೀಪಾಬೆ. ತಂದಾನ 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 ತಂದನ ತಂದಾನ ನೀಯೇ. ಆಜಿ ತಿಂಗೋಲಾಡು ಮಾರಿ ಅಕಲ್ ರಡಿ ಜನ ಅಂಬೇರ್ನ ಜೋಕುಲ್ಗೆ ಪೋಯಿನಕಲ್ನ ಸುದ್ದಿ ಅಜ್ಜಿ ಇಂದು ದಾಲ ಕಾಕಾಜಿ ಬರೆಲ್ಲ ಅಂದು ಮಲ್ಪುಲ ಬಂತೇರಿ ಕಾಕಾಜಿ 10 ಸಾರ್ತಿ ಬರೆದಾನೆ ಈ ಅಜ್ಜರಂಜಿ ಕುಳ್ಳು ನಲ್ಪ ಕುಳ್ಳು ಸಯ್ಯಾರ ಲವಡ್ ಪೂಜಾರಿ ಮಾರೆ ಎಂಜಲ್ಲ ಆಗ ಈ ಚೆಕ್ ಬೇರೆ ಪೊಡಿ ಪೊಡಿ ಬಾತೇರು ಬಾತೇರು ಇಂದು ತಾರಾಯಿ ಮಾತಾ ಭೆಜೊಂದು ಒತ್ತಾರೆ. ತಾರಾಯಿ ಭೆಜೊಂದು ಈ ಜನ ತಂದುವೇ ಮಾರೆ ಏಪ ತುಂಡಲ್ಲ ತಾರಾಯಿ ಬುರ್ಲು ತಾರಾಯಿ ಬುರ್ಲು ಏನನ್ನು ಮಧ್ಯರಾತ್ರಿ ಲಕ್ಕದ ಗಡಪುನಿ ತೋಟ ತಾರಾಯಿ ಬುರ್ಲು ದಾಲ ಪೂಜೆ ಬೊಕ್ಕಡೆಲ್ಲ ಅಜನೆ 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 ದಡ್ಡಲ್ದ ಬುರ್ನಲ್ಲ ತಾರಾಯಿ ಬುರ್ಲು ಲೀಲ ಒತ್ತಲ್ಲ ಏರು ಲೀಲ ಓಲು ಲೀಲ ಏರ್ಲಜ್ಜೇರು ಮಾತಾ ಪೋತೇರು ಯಾನೋರಿಯೇ ಒಯ್ತೀನಿ ಯಾಪ ಇತ್ತೆ ಬುಕೇಪ ಅಜರೆ ಇತ್ತೆ ಈರೆ ಏಪಲ ಮಧ್ಯರಾತ್ರಿ ಲಕ್ಕದ ಅಕ್ಕಲು ಜೋಕ್ಲೆನ್ ತೋಡು ಜೋಕ್ಲೆನ್ ತೋಡು ವನ್ಪಾರತಿ ಆ ಸತ್ತೆ ಅದಕ್ಕೆ ಏಪ ಬರಿಯರೆಗೆ ನಾನು ಬರಿಯರೆ ಏಪ ಎನ್ನ ಬಾಲಿಲಿ ತೂಪಿನಂಗೆ ಎಂಕಿಯ துன்ன வாழ்வே கரிப்பு கால பத்து கண்ணசீமே நாடொந்துள்டு தாங்கு ஏரியா கண்ணசீமே நாடொந்துள்டு தாங்கு ஏரியா ಬಣ್ಣಮಾಜಿ ಚಿತ್ರದ ಸತ್ಯವೂದುಯ ಬಣ್ಣಮಾಜಿ ಚಿತ್ರದ ಸತ್ಯವೂದುವೆಯ ಎನ್ನ ಬಾಲಿಲಿ ತೂಪಿನ ಬಾಲೆ ಬಾಲೆ ನೀಲು ದಾಲ ತೀರು ಜೊತೆ ಬಾಲೆ ಈರು ಜಂದಿ ಈರೆಗ್ ತೀರು ನಂಡು ತೀರಿತ್ತೆ ಅಕಲಿತ್ತೆ ಪೋದು ಅಕಲ್ ಅಕಲ್ನ ಬೇಲೆ ಹಿಡಿಜಾರಲ್ಪ ಏತು ಸಮಯ ಅಂಡ್ ಮಗ ಅಕಲ್ ಪೋದು ಅಕಲ್ ಪೋದು ಆಂಡ ಆಜಿ ತಿಂಗಳು ಕರೀನಿ ನಾ ಜೋಕುಲೆಗ್ ಒಂಜಿ ಅಮ್ಮೆರೇನು ತೂವೋಡು ಆ ಪೂಜೆ ಅಂದತ್ತ ಎಂಕೊಂಜಿ ಅಕ್ಲೇನು ತೂವೋಡು ಆಸೆ ಬಾಳೆ ನನ್ನ ಏತು ದಿನ ನಮ್ಮ ಉಪ್ಪೋಣ ಈ ಭೂಮಿದ ಮಿತ್ತ ಅಂದು ಒಂಜಿ ಅಮ್ಮೆರೇನು ತೂವೋಡುಂದು ಜೋಕುಲೆಗ್ ಆ ಪೂಜೆ ಆಪು ನನ್ಗೆ ಅಕ್ಲಿಂತಲ್ಲಿ ಲೆಪ್ಪುಡೌಡುಂದಂಡೆ ಇಂಗಿನ ಆಲ್ಪುನಿತ್ತ ಒಂಜಿ ಅಕ್ಲೇನು ಎರಡಲ್ಲ ಪೋಪುನ ಅಕ್ಲಿತ್ತನ ಒಂಜಿ ಪರಿಹಾರ ಪಂಡ್ರು ಏರ್ಡ ಪೋಪುನ ಅಕ್ಲ ಅಂಚ ಮತ ಪನ್ನೇರ ಆಪಿನಿ ಇತ್ತ ಅಕ್ಲಿಗೆ ಸುದ್ದಿ ಮುಟ್ಟವನ ವ್ಯವಸ್ಥೆ ಮನ್ಪೊಲಿ ಅಂಡ ಎಂಚಿನ ಇತ್ತ ಅಕ್ಲಿತ್ತ ಬರ್ಪೇರ ಆತು ಪಕ್ಕ ಎಂಚಿನ ಮುಂಚಿ ಬೇಲೆ ಅನ್ಪು ಮಗ ಎಂಚಿನ ನನ್ನ ಎಂತೂ ನಮ್ಮ ಸೈಹರೆ ತಯಾರಾಗಿನಾಕಲಿ ಅಮ್ಮೇರೆಗ್ ಜೋರುಂಡು ಆರು ಪೋಯರುಂದೆ ಪಂಡ್ರು ಆ ಒಂದು ಆ ಜನ ಇರ್ನ ಮಲ್ಲ ಮಗೆ ಸಾಧನೆ ಮಂಡದ ಬತ್ತು ಕೆರುವೆ ಅಜನ್ ದುಂಬೆ ಅಂತ ಹತ್ರ ದೀವಾಯ ಎಂಕ ಅಕ್ಲೆ ನೋರ ತೂವಡುಂದು ಆಸೆ ಬಾಲೆ ಯಾನು ಸೈತನ್ಲ ಮಲ್ಲೆ ಜನ ಜೋಕ್ಲೇನು ಎಂಕ ಹೊರ ತೂವಡು ಯಾನಿತ್ತೆ ಪನ್ಪೆ ವ್ಯವಸ್ಥೆ ಅನ್ಪೆ ಅವ್ರಿಗೆ ಹುಷಾರಿದ್ದಿಂದ ಮನ್ಪೆ ಹುಷಾರಿದ್ದಿಂದ ಹೊಂಡ್ರವ ಮುಳು ಅಕ್ಕಲ್ ಬರೋಡು ಇತ್ತೇನೆ ಬರೋಡು ಜೋರುಂಡು ಇತ್ತೇನೆ ಯಾರೋಡು ಹಣ್ಣು ಬೇಗ ಇನ್ನಿರ್ ದಿನಕ್ಕೆ ಇತ್ತನ ಪಾಡ್ನ ತುತ್ತ ಥೋಡೆ ಬರ್ಯಾರ ಹೀರೆ ಬಡದು ಅಕ್ಕಲು ಗಲಾಟೆ ಅಂತ ಉಳ್ಳಾರತೆ ಇಜ್ಜಿ ಅಕ್ಕಲು ಜೋಕುಲು ಅಕ್ಕಲು ಬಾಯಿ ಮಲ್ಲೆಂದ ತಂದೆ ಅಕ್ಕಲು ಕುಡೋರಿಯಾಡ ಪೆದಂಬು ವಾತೇರ್ನ ಅಕ್ಕಲು ಅತ್ತು ಮಗ ಅಂತುನ ಬೇಜಾರ್ ಲಾಪು ಒರ್ರ ಪಂಡ್ರೆ ಬೇರೆಗ್ಲ ಇಂಚಿತ್ತಿನೊಂಜಿ ಸಿಕ್ಸೆ ಪೆರವಲ್ಲಿ ಅದೇ ಎಂಕ್ ಇತ್ತಿನ ಅಪ್ಪೆಮ್ಮೆ ಇದ್ದೀರಿ ಎಂಕ್ ಮಂಡೆ ಚಾವುಂದುಂಡು ಬೇರೆ ಗಂಚ ಇತ್ತಿನ ಜೋಕುಳು ಬೇರೆ ಬುಡ್ದು ದೂರ ಬೋದು ಕುಳ್ಳುದೇರು ಪ್ರಾಯದ ಬೊರ್ತುಡು ಒಂಜಿ ಜೋಕುಲು ಒಟ್ಟುಗು ಬೋಡ ಅಚ್ಚರೆ ಏರೆಗ್ ಏತು ಆತೆ ಏರೆಗ್ ಏರಿನ ಏತು ತುಯರ ಎತ್ತುನು ಆತೆ ಎತ್ತುನು ಬುಕ್ಕ ಕುತ್ತಗಂಡೆಲಾಗಿಲ್ಲ ಯಾನ್ ಇದ್ಯಾ ಅಂದ ಎನ್ನ ಬಾಲ್ಯದ ಲೆಕ್ಕ ಈ ಆಜಿ ತಿಂಗಳು ತೂಜ ನಮ್ಮ ಲಕ್ಲೆ ಲಕ್ಲೆ ಈರೇ ಎನ್ನ ಅಮ್ಮೇರಿ ನೆನಪೆ ಕುಳ್ಳು ತೀರ್ಸಿ ತೀರ್ಸಿ ಈರೇ ದೇವಿರೇ ದಾಟಿನ ಗುಲ್ಡಗೀರೆ ದೇವಿರೇ ಪೋವಿರೇ ಪೈದಿನ ಪಿನ್ನಿರಾದ ಮಾನಿರೇ ಲೋಕ ಸತ್ಯ ತಿರಿದಿಜಿ ಲೋಕ ಸತ್ಯ ತಿರಿದಿಜಿ ಪಾಪ ಪುಣ್ಯ ಕರದ ಮೂಲೆ ಊರಿ ಬೂಜಿ ತಿರೆ ಪಾದ ಸೇವೆ ಮಲ್ಪೆಗೆ ಹಿರೆ ಪಾದ ಸೇವೆ ಮಲ್ಪೆಗೆ ಯಾನೇರೆ ಇರೇರೆ ದಾಯಿಂಚಿ ಬಂಧನ ಯಾನೇರೆ ಇರೇರೆ ದಾಯಿಂಚಿ ಬಂಧನ ಬದುಕಲ್ಪಿ ಮಾಯನ ಬದುಕಲ್ಪಿ ಮಾಯನ. ಬದುಕನ್ನು ಮನ್ಪುನ ಏತೊಂಜಿ ವಿಚಿತ್ರ ಅದೇ ಶೇ ಯಾನಿ ಮನಸ್ಸು ಎಣ್ಣೊಂದಿತ್ತಿಲೆಕ್ಕನಿ ಈ ಅಜ್ಜರ್ರ ಪಂಡಿಲೆಕ್ಕನಿ ಎಂಕ ಅಪ್ಪೆಮ್ಮೇನ್ ಪಂಡ ಏತ್ ಮೋಕೆ ಎಂಕಂಚಂದ ಅಕ್ಲೇನು ಒರಿತೊನ್ನ ಯೋಗಳಜ್ಜಿ ಹಿರಿಯಾಕನ ಸೇವೆ ಅನ್ಪುನ ಯೋಗಳಜ್ಜಿ ಅಂಚಂದು ಒವ್ವೋ ಜನ್ಮದ ಯಾನಿ ಈ ಮೇರಿನ ಮಗೆ ಆದಿತ್ತೇನ ದಾನ್ನ ಈ ಜನ್ಮೋಡು ಮೇರಿನ ಒಂಜಿ ಪಾದ ಸೇವೆ ಮನ್ಪುನ ಮೇರಿನ ಚಾಕ್ರಿ ಮನ್ಪುನ ಒಂಜಿ ಎಂಕೊಂಜಿ ಭಾಗ್ಯ ತಿಕ್ಕದಿಲ್ಲ ಇಪ್ಪಾಡು ಪಾಪ ಜೋಕ್ಲೇನು ಸಾಂಕದ ಮಲ್ಲೆ ಆಲ್ತದೇರು ಅಕಲು ಕಡೇಕ್ ಬೆನ್ನಿಯರ್ ಅನಗ ರೆಂಕೆ ಗಟ್ಟಿ ಅನಗ ಬೇರೆ ಬುದ್ಧ ಅಕಲು ಬೂತಿಯರು ಏತು ತಿನಿಯರೆತ್ತಿನದಾನೆ ಏತು ಸುಖ ಸಂಪತ್ತು ತಿನ್ನದಾನೆ ಬೋಡೈನವೇ ನಮ್ಮ ಕೈತಲ್ಲಿದ್ದಿಂದ ಅನಗ ಪಾಪ ಪೊರ್ಲುಡು ಗೆತ್ತಿದ್ದೀರಿ ಜೆಪ್ಪಾಡು ಪಾಡಿ ನನ್ನ ಏತು ಸಮಯ ಬದುಕೇರಿ ಪ್ರಾಯದ ಪಾಡಿ ಎಂಕ್ಲ ಆಡಿಗೆ ಲಕ್ಕಂಡ ಬೇರೆ ನಿದ್ರೆ ಅಲ್ಲಪ್ಪ ನನ್ನ ಆಡಿಗೆ ಕೇಳಿಸುತ್ತಿರು ಸತ್ಯ ಇಲ್ಲದೆ ಬತ್ತನಾಗುವ ಒಂದು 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 ಮರಣ ಒಂದು ಎಂಚಿನ ದಾದಾನ ಅಮ್ಮೇನೆ ದಾದಾನು ಮಾರ್ರೆ. ಏರ್ನ ಎಂಚಿನ ಬೊಕ್ಕ ಹುಷಾರಿಜ್ಜಿ ಬಾರಿ ಜೋರುಂಡು ದಾ ಅಂದು ಬಂದು ಕಾಕಾಜಿ ಬರುತ್ತೆ ಮಾರ್ರೆ. ಅಂದು ಹುಷಾರಿಜ್ಜಿ ಬೇಕಾಜು ಹೊರಿತೀನಿ ಪೂ ಕುಂಟು ಮತ ಬತ್ತಾ ಇದ್ದಾರೆ ಎಂಕ ಅಲ್ಪಡ್ದು ಬನ್ನಾಗ ಒಂಜಿ ರಡ್ಡು ದಿನ ಕಡೆಸಿನ ಮಾರೆ ಆತನ ಜೀವವರಿ ಉಂಡ ಪ್ರಾಯದಾರತ್ತ ಒಳ್ಳೆ ಸೈತಿಪ್ಪಿರ ನೆಂಜಿನ ಬಲ್ದು ಉಂಟು ಕೊಣತನ ಮಾರೆ ಏರ್ ಸೈತಿಜೇರ್ ಅಂಚದಾಲ ಆತಿ ತಂದನಾರ ತಂದಾರ ತಂದನಾರ ತಂದಾರ ತಂದನಾನಿ ತಂದನಾನಿಯೇ ಜೋಗುಲು ಬರ್ತಾರೆ ನಿಖಲ್ ಯಾನೊಂಜಿ ಏತು ಆಸೆ ಕಾತುಳ್ಳೋದಿಲ್ಲ ಯಾವ ಆತನ ಆಗ ಎಂಚೊಲ್ಲಾರಿಯ ಇಟ್ಟ ಹಾಕಿನಿ. ನಿನ್ನ ಪದೇ ಪುದಿಪ್ಪೆ ಕೊಲ್ಲೆ ಮೂರು ಕೊಲ್ಲೆ ಯಾವ ಮೂರು ಕೊಲ್ಲೆ ಮೂರು ಕೊಲ್ಲೆ ಸುಳ್ಳು ಬಂಡನ ಕಳುವ ಸುಳ್ಳು ಬಂಡನ ಕಳುವರಿಯ ಒಲ್ಲ ಮುಕ್ಕವೇ ಹಂತರ ಬಲ್ಲು ದಾದಿರ ಬಸುವೆ ಈರನ ಓ ಎಂಕಲು ಎಂಕಲೆನ್ ಎಂಜಿನ ಎಂಕಲೆನ್ ತೂನ ಎಂಚ ತೋಜು ನಿಕ್ ಕೋನಟ್ಟು ಕುಶಲ ಅಂತಾರೆ ನಿಕ್ಕ ಪೊಡ್ತಾ ಇದ್ದು ಆ ನೀನು ದಾಯಿಗೆ ನಿಖಲ್ ಫೆಟು ಅಣ್ಣು ಆ ಕುಣತಾಯನ್ ಕೆರೋಡಾಯನ್ ಮೋಜಿ ಕಾಸ್ತಾಯನ್ ನಟ್ಟೆಲ್ಲ ನಾದೆಲ್ಲ ನಾಯಿ ನರ್ಕು ಬೇಲೆ ಕೊರ್ದು ಸಂಬಳ ಕೊರ್ದು ನಿನ್ನ ತಿನ್ಪಾದು ಯಾನ್ ಅಲ್ಪರ್ದು ಲೆತ್ತಿ ಬಿಟ್ಟಿಲ್ಲ ಲಕೊಂದ್ ಬರಿಯಲ್ಲ ಯಾನ್ ಎನ್ನ ಸ್ವಂತ ಗೂಡಂಗಡ್ದು ಇತ್ರ ಹತ್ತು ಅವು ಮಲ್ಲ ಕಚೇರಿ ಗೊತ್ತುಂಡ ನಾಲ್ ನಾಲ್ ಗುವೆಲ್ದ ಬೇಲೆ ಒಂದುಂಡು ಮಾರೆ ಆ ನಮನೆ ಎಣ್ಣೆ ತಿಕ್ಕೊಂದಿಜ್ಜಿ ನರಕ್ಕ ಬರೊಂದುಲ್ಲ ಮೂಲ ಅಮ್ಮೆರೆಗೆ ಉಸಾರಿಜ್ಜಿ ಬೇಗ ಬಲೆಂದು ಬರೆದ ಕಡಪುಡ್ದ ಏರ್ ನಿನ್ನ ಅಮ್ಮೆ ಸೈತಿದೆ ಮೂಲು ಅಂಚತ್ತು ಯಾನವು ನಿಕ್ಲೆನ್ನ ಜೋಕುಲು ಎನನು ಬುಡ್ದು ಆಜಿ ತಿಂಗೊಲಾಂಡತ್ತ ಬಿದಾಯಿ ಇರ್ಬೋದು ಅಜ್ಜ ನಿಕ್ಲೇನು ತೂ ಹೊಡುಂದು ಆಸೆ ಹಣ್ಣು ಮಗ ಆಸೆ ಅಂಡ ಐಕಿ ಯಾನೆ ಆಡ ಬಾಲೆಡ ಪಂಡಿನಿ ದಾಲಜಿ ಅಮ್ಮೇರು ಸೈದೆ ಇருந்து ಪಣ್ಣೆ ಅಪ್ಪಗನ್ ಅಕ್ಕಲೊಂಜಿ ಆಸೆ ಇಡು ಬರುವೇರತ್ತ ಯಾನೇ ಬಂತೀನಿ ಬಾಲ್ಯಾಗ ದಾಯ ಹಾಕು ಒಂದೇ ನೀ ಏರ್ನ ಪುನಕ್ ಮಾಡುಡು ಅವ್ವ ದಾಯ ಮಗ ಜೋಕುಲು ಇಂಚ ಬಾತಿರೊಂದುಲ್ಲೆ ಅತಿ ಈರು ಪಂಡರ್ ಈರು ಪ್ರಾಯದರ್ ಈರೇ ಕೊಂಚ ಮಲ್ಲು ಈರು ಸಯ್ಯ ಈರು ಈರೆಗ್ ಈರು ಪ್ರಾಯದಾರು ಈರೊಂಜಿ ಪಂಡರ್ ಅಂಬೇರ್ ಪುಡೊಂದು ಪನ್ಕ ಆಗ ಸೋಯಜ್ಜ ಎಂಕುಲ್ ದಾನೆ ಮೂಲು ಪೇಂಟೆಡ್ ಇಪ್ಪುಣ್ಣ ಎಂಕುಲು ಪಿದಾಯಿ ಊರುಡು ಇಪ್ಪುಣೆ ಬರ್ಯರೆ ಪಾರ್ನೆ ಎಲ್ಪ ಸಾವಿರ 1 ಲಕ್ಷ ಖರ್ಚುಂಡು ಮಾರೇರೆ ಪೊಕ್ಕಡೆ ವಿಷಯ ಅತ್ತು ಸುಲಭದ ವಿಷಯ ಕುಸಾಲ್ ಕುಸಾಲ್ ಮಾಡ್ತಾರೆ ಕುಂಬರಾಡ್ ತೋರ್ಪುಂಡಿ ಮಗ ನಿಕ್ಲ್ನ ಸಂಬಳ ಮಲ್ಲೇನ ನಿಕ್ಲ್ನ ಅಮ್ಮೇರು ಮಲ್ಲೆ ಅಮ್ಮೆ ಮಲ್ಲೇನೆ ಮಾರೇರೆ ಅಮ್ಮೆ ಮಲ್ಲೆ ಪಂಡದ ಎಂಕುಲು ಅವಳು ಬದುಕರ ಎಂಕುಲು ಊರತ್ತನ್ನ ಊರುಡ್ಬೋದು ವಹಿವಾಟು ಮಾಲ್ ಅವು ಏತ ಲಕ್ಷ ಖರ್ಚಾಪುಂಡು ಗೊತ್ತುಂಡ ಓ ಅಮ್ಮೇರೆ ಈರು ಮಲ್ಲೆ ಅಂದ್ ಹೆಂಗ್ ಗೊತ್ತುಂಡು ಯಾನ್ ಬೇಲೆ ಮಲ್ಪ ಕಚೇರಿ ತಗಲೆ ಗೊತ್ತು ಜತ್ತ ಏನನ್ ತೂವೊಣ್ಣೆ ಎಂಕ್ ಸಂಬಳ ಒರ್ಪುನ ದನಿ ಇಲ್ಲೆತ್ತ ಆಯೆ ಅಮ್ಮೇರು ಮಲ್ಲೆ ಅಂದ್ ಮಂಡಿ ಒಟ್ಟಿಗೆ ಈ ಪೋದುವಲ್ಲ ಅಂದ್ ಕಡಪುಡ್ರ ಆಯೆ ನಮ್ಮೆ ಅತ್ತತ್ತ ಆಯ್ ಎಂಕಲ್ ನಮ್ಮೇನ ಅತ್ತತ್ತ ನಿಕೊಂಚೂರು ಪಂಡ್ರಲ ಪೂಜೆ ಮಾರೆ ಅತ್ತೆ ಯಾನ್ ದಾತನ್ ಮನ್ಪುಣಿ ಯಾನ್ ಪಂಡೆ ಯಾನ್ ಯಾನ್ ಬರೋಣ ಆರು ತೂವೆರಂಡು ರಾತ್ರಿ ಮಾತ ನಡು ರಾತ್ರಿ ಲಕ್ಕದ ಮಾತ ಲಕ್ಕದ ಮಾತ ಕನ್ನಕಟ್ನ ಐಕ್ಕಿ ಪಂಡೆ ಮಾರೆ ಏ ಪಲ ಕೊರ್ಪಣೆ ಒಂಚೂರು ಎಚ್ಚ ಕೊರು ಜಪ್ಪು ಜೇರ ಆರು ಕಾಣ ಮುಟ್ಟ ಓ ಬಾಲೆ ದಾನೆ ಇದು ನಿಕ್ಕಲು ಮಾತ್ರ ಆತನ ಮರ್ಮಲ್ ಅಲ್ಲು ಮರ್ಮಲ್ ಹಾಲು ಹಾಲು ಬರ್ಬಲೆ ಇದೆ ಒಳ್ಳೆ ಅಲ್ಲು ಮಾತ ಒಳ್ಳೆ ಮಾತೆಲ್ಲ ಬರಿಯರ ಅವಳು ಅಕ್ಲಾಕ್ಲಿಗೆ ಬೇಲೆಜ್ಜಾ ನಮ್ಮ ಊರ್ದ ಪರ್ಬೋಲ್ ಇಪ್ಪುನಗ ಮಾತ್ರ ಅಲ್ಪಲ ಜೋಕುಲೆಗ್ ರಜೆ ಇಪ್ಪುನ ಐಡ್ದುಂಬು ರಜೆ ಇಜ್ಜಿ ಜೋಕುಲೆಗ್ ಓದಾರೆ ಪೋರಂಡು ಅಕಲೆಗ್ ಒರಿಯೊರಿಯಾಗ ಓದಾರೆ 10 ಲಕ್ಷ 15 ಲಕ್ಷ ಖರ್ಚು ಮಲ್ತುಂಡು ರಜೆ ಅಲ್ತ ಅಕಲೆಲ್ಲ ತಾರಾಪುಂಡು ಉಸಾರಿಜ್ಜಿ ಮಗ ಎಂಕ್ ಇರೆಗ್ ಉಸಾರಿಜ್ಜಿ ಬಂದ ಎನ್ನ ಬಿಡಜ್ಜಿ ಹಾಲು ಬರಾಯಲು ಹಾಲು ಬತ್ತಂದಲ್ಲ ಇಡೇ ಅರ್ಪಲು ಅಲ್ಲ ಅಲ್ಲ ಅಪ್ಪ ಇಲ್ಲಡೆ ಹೋಳು ಅಲ್ಲಿ ಇಡೇ ಅರ್ಪಲು ಎಂತ ಬೈತಾರೆ ನಂಜಿ ರಡ್ಡು ದಿನ ಉಂತಿಲ್ಲ ಕಷ್ಟ ಸುಖ ಇಂದು ಏಲರೆತ್ತಿಗ್ ಇಂದು ಆತನು ಎಂಕ್ ನಾನ ಇನ್ನು ಇನ್ನು ಅಲ್ತನ ಬೊಕ್ಕ ಎಲ್ಲ ಎಂಕ್ ಸಮಸ್ಯೆ ಆಪುಂಡು ಎಂಚಲ ಬೈದತ್ತ ಇತ್ತ ಒಂಜೊಂಜಿ ತಕನ ಪಡ್ಕ ಪರ್ದ ಒಂಜಿ ಬಯ್ಯದ ಒಣಸು ಮಲ್ತದೆ ಎಂಕಲ್ ಬಯ್ಯನಾಗ ಪೋಪ ಬಯ್ಯಾಗ ಒಂಜಿ ಏಲರೆತ್ತ ಇಮಾನ ಉಂಡು ಇನ್ನೇನ ಇನಿ ಇನಿ ಪೋಂದ ಗೊತ್ತಿಜ್ಜಿ ಎಂಕ್ ರಜೆ ಇಜ್ಜಿ 4 ವೇಲ್ ಉಂಡು ಜನವರಿಯೇ ಪೋದು ಅಲ್ಪ ಇತ್ತೆ ಆ ಗುವೇಲ್ದ ಪುರ ದಾನ ಕೆಸರಿ ಕೊಡು ಆಯ್ ಮರಲು ಬಾತೇರೆ ದುಲ್ಲೆ ಮಾರೆ ಎಣ್ಣೆದ ಗುವೇಲ್ಯ ದಿನ ಕುಳ್ಳುದು ಬೋಲೆ ಉಸಾರಿಜ್ಜಿ ಕುಳ್ಳುದು ಪಾರೆ ಎಲ್ಲಂಜಿ ದೀಪಾವಳಿ ರಜಕ್ಕೆ ಬರ್ಪ ಪಪ್ಪ ಬರ್ಪ ದೀಪಾವಳಿಗೆ ಬರ್ಪ ಅಕ್ಕಲಿಗೆ ಗುಯಲ್ ತೋಡಿಯರುಂಡು ಗೆತ್ತ ಅಕ್ಕಲು ಗುಯಲ್ ತೋಡಾಡು ಯಾನ್ ಉಳ್ಳೆತ್ತ ಯಾನ್ ಮೂಲು ಇರ್ನೊಟ್ಟಿಗೆ ಉಳ್ಳೆ ಪೋಪುನ ಮಾತ ಪೋಪುನ ಮಾತ ಪೋಡು ಇರ್ಲೆಲ್ಲ ರಡೆ ಜನ ಪೋಡು ಇರೆ ದಾಯಿ ಮಂಡೆ ಚಾ ಕೊಡ್ತು ಕೊಡ್ತು ಬರೋ ಕೊರ್ಪತ್ತಮೆ ಉಸಾರಿಜ್ಜಿಯ ಗಂಗಾಚಾರ ಕೊರು ಅರೆಗೆ ದಿಂಜಾರು ಅಲ್ಕದ ಬೂರಿ ಅಲ್ಲ ಒಂಜಿ ಕುಪ್ಪಿ ಪೂರ ಕೊರು ಅವ ಅತ್ಯನ್ನ ನಿಕ್ಕಲು ಪತ್ತನ ನೀ ಎಡ್ಡೆಡ್ಡನ್ನ ಕೆಂಪುದ ಕಪ್ಪುದ ನಾಯಿ ಮತ್ತ ಪತಾರ್ ಪರತೆ ಕುಪ್ಪಿ ಇಂಬೇರೆಗೆ ಅಜ್ಜೆರೆಗಿದೆ ಕಮ್ಮಿದ ಕುಪ್ಪಿಗೂ ಸೊನ್ಪತೈನೆ ತವರ ಅರೆಗೆ ಯಾವ ಆತು ಆರ್ ತಿಂಜ ಎಚ್ಚ ಕ್ರಯದ ಪರ್ಪುಜೇರಿ ಓವಾಲೆ ಉಸಾರಿಜ್ಜಿಂದ ಉಸಾರಿಜ್ಜಿ ಉಸಾರಿಜ್ಜಿ ನನ್ನ ಮರ್ತಾಯ ಕೊಣತು ಕೊರ್ಪೇಂದು ಯಾಬಾ ಬಯ್ಯಾಗು ಬರ್ಬೇನೆ ಹಾ ಬರ್ಬೇ ಯಾಬಾ ಕಾರ್ ಬತ್ತೋಡುಂತೆ ಕಾರ್ಲ ಬತ್ತ ಯಾಪಾ ಯಾಪಾ ಎಂಚಿನೆಯ ಬರ್ಬೇನೆ ಹೊಟ್ಟೆ ಅಂತೇನೆ ಯಾಪಾ ಎಲ್ಲಿ ಹೊಟ್ಟೆ ಹಾಲು ಹೊಟ್ಟೆ ಹಾಲು ಮುತ್ತುಕೋರ್ ನೀ ಬರ್ಬೇನೆ ಬರ್ಬೇ ಜಾಗ್ರತೆ ಯಾಪಾ ಯಾ ಪರಬ್ಬಲ್ ಅಂಚಲ ಇಲ್ಲ ಇದೆಲ್ಲ ಏ ಬಜ್ಜು ಪ್ರಾಯದ ಗಡಿ ಗಡಿ ಹಣೊಂದಿಪ್ಪೇರು ಅಂಚ ಮತ್ತೆ ಐನಾ ಬರ್ಪೇರು ಅಂತ ಅಂಚ ಮಂಗೆ ಅಲ್ತೋ ದಿಪ್ಪು ಯಾಪ ಯಾಪ ಯಾಪಲ್ಲ ಹೌದಾ ಪ್ರಾಯ ಹೈಬೊಕ್ಕ ನರಮ್ಮಣಿ ಬೊಕ್ಕಡೆ ಅಜ್ಜರೇ ಅಂಚ ಮಾತ ನೆನಪೆರ ಅಲ್ಲಿ ಪ್ರಾಯ ಏರೆಗಾತನೆ ಇರ್ನ ಸರೀರಗಾತನೆ ಇರ್ನ ಮನಸ್ಸಿಗೆ ಪ್ರಾಯ ಆತನ ಇಜ್ಜತ್ತ ಆಕಲಿ ಜಿನದನೆ ಯಾನಿಜ್ಜ ಇರು ಸುರು ದೇವಿರು ತಾತಿನ ಗುಂಡಡೀರಿ ದೇವಿರು ಲೋಕ ಸತ್ಯ ತಿರಿದಿಜಿ ಪಾಪ ಪುಣ್ಯ ಕರದ ಮೂಲೆ ಒರಿವುಜಿ ಇರೆ ಪಾದ ಸೇವೆ ಬಲ್ಪೆಯೇ. ಓ ಎಂಚಿನ ಅವಸ್ಥೆ ಮಾರ್ರೆ ಇಂದೇ ಆರಿಗೆ ಉಸರಿಜ್ಜನ ಆಯ್ನತ್ತೆ ದನಿಕುಲೆಗ್ ಉಸರಿಜ್ಜನ ಅದು ಎಂಚಿನ ತೀರಿರತ್ತೆ ಅನ್ನ ಅಂದ ಅಂದು ಜೋಕ್ಲಿಗೆ ಅಕ್ಲಿಗೆ ಯಾನ್ ಏತು ಪಂಡದ ಕಡಪುಂಡು ಏತು ಕಾಕಾಜಿ ಬರಿಂಡಲ ಸುದ್ದಿಯೇ ಇದ್ದಿ ಬುಕ್ಕ ದಾದಾ ಯಾನೆ ಅಲ್ಪ ಪೋದು ಯಾನೆ ಮಾತ ಪೊತ್ತವನ ಮತ್ತೆ ಅವು ಏರಿಕೇನ್ ಬೇರೆ ಮುಕ್ಕುಲು ಬರ್ಪುಜಿರ್ ನಂದಿ ಯಾನ್ ದಾದಾ ಅಲ್ಪುನು ನಾಲ್ ಜನ ಅಕ್ಲು ನಾವು ಸಂಬಂಧ ಅಕ್ಲಿಗೆ ಪಂಡೆ ಬುಕ್ಕ ಪೊತ್ತವನ ಮತ್ತೆ ವ್ಯವಸ್ಥೆ ಮಲ್ತದೆ ಆಂಡಿತ್ತೆ 10 ದಿನ ಒಂದು ಬತ್ತಂದು ನನ್ನಾಂಡೆಲ್ಲ ಮುಕ್ಕುಲು ವಿಷಯ ತೆರೆದು ಬತ್ತೆ ಅಂದ್ರೆ ಯಾವ ಮಾರ್ರೆ. ತಾನೇವೆ ತಾನೇ ಎಮಸರೋಡ್ ಅಂಚಿಂಚಿ ಬಲಿಪುವ ದಾಲದ್ದಿ ಅತ್ತ ನಿಕ್ಲಿನ ಯಾನ ಬರಿಯರ್ ಏನ್ ಮಂಡದು ಸುಮಾರು ಕಾಕಾಜಿ ಮತ ಬರಿಪುನ ಮಲ್ತೆ ವ್ಯವಸ್ಥೆ ಮಲ್ತೆ ಅಂಚ ಬಾರಿ ಈ ಆನ್ ಲಂಚನೆ ಬರುತ್ತಾ ನಿಕ್ಕು ಮಾರ್ಲು ಅಂದ್ ಎಂಕ್ಲೇಲ ಮಾರ್ಲ ಅಂಚ ಪೊಪೋಲೇರ್ ಪೋ ಪೊಪೋಲೇರ್ ಅರೆ ಬೊಪ್ಪೆಗೆ ಎಂಜುದಲ್ಲ ಪಪ್ಪ ಎತ್ತರ ಅತ್ತ ನಿಕ್ಲಿ ನಿಕ್ಲಿ ವಿಷಯ ಗೊತ್ತು ಜನ ಅನ್ಪುನ ಅತ್ತ ನಾಟಕ ಅನ್ಪುನ ಪಪ್ಪ ಒಳ್ಳೆರ್ ಮಾರ ಇತ್ತೆ ಪಪ್ಪನ್ ತೋಡೆನಾ ದೇವ ಅಲ್ಪ ಗೋಡಿ ಈ ಸತ್ಯ ಅಂದ್ಯ ತೀರ್ದಿನ ಸತ್ಯ ಎಲ್ಲಡ ಒಂಜಿ ಪಾತರ ಪಂಡ್ರಿ ಜನತ ಎಂಚಿನ ಬನ್ಪುನು ಯಾಲ್ ಪೋಪೆಂದು ಗೋಪೆ ಓಡೆ ತಿರ್ತು ತೋಟ ಗೋಪೆ ಅಂದ ಬನ್ಪುನು ಅಂದೇ ನಿಕ್ಲೆಗ್ ಆರೆಗ್ ಹುಷಾರಿದ್ದಿನ ಮಂಡದು ಮೂಜಿ ದಿನ ನೋಡ್ದಿಂಚಿ ಯಾನ್ ಏತ್ ಪ್ರಯತ್ನ ಮಲ್ತೆ ನಿಕ್ಲೆಗ್ ಬನ್ನಗ ಆಯ್ ಅಂಚು ಬೋತೆ ಇಂಚು ಬೋತೇರು ಅಂಚ ಬೋತೇರು ಇಂಚ ಬೋತೇರು ಈ ಆನಿದ ಲೆಕ್ಕನೆ ಪನ್ಪುಡಂದ ಎಂಕಲ್ಲ ಎಂಜಿದ್ರ ಮಾರ ಎಂಚಿನ ಆನಿದ ಲೆಕ್ಕದಾನೆ ಎನ್ನ ಇಲ್ಲಡೆ ಅರಿಕೊನೇರ ಅನ್ ಪಂತನತ್ತು ಆರೆಗ್ ತಿಕ್ಲೆನ್ ತೂವಡ್ದು ಅನ್ಪುನ ಆಸೆಡ್ ಬಂತೀನಿ ಆಂಡಲೊಂಜಿ ಜೋಕಲಾದ ಒಂಜಿ ಅಪ್ಪೆಮ್ಮನ ಒಂಜಿ ಸೈಪುನ ಕಡೇತ ಬರ್ತೋಡು ಎಂಕುಲೊಂಜಿ ಮೋಣೆ ತೂವನ್ ಲೆಕ್ಕ ಮಲ್ತರಿ ಅತ್ತ ಮಾರ ಅವೆ ಮಾರೆ ಯಾನ ದಾದ ಮಲ್ತಿ ಬೊಕ್ಕ ನಿಕ್ಕೆ ಕಾಪೇರಪ್ಪ ನಂದೆ ಮಾತೇರ ಬತ್ತು ಒತ್ತಾಯ ಮಲ್ತೇರು ಬೊಕ್ಕ ಮುಲ್ಪ ಅಲ್ಪ ಮುಲ್ಪ ಬತ್ತು ಜೋರ್ ಮನ್ಪೇರು ಸುರು ಮಲ್ತೇರು ಅಂಚ ಮಾತ ದಿಯರಜ್ಜಿ ಬೊಕ್ಕ ఆయన అండత ನಾನು ఇంక పక్కన ಬತ್ತಲ್ಲ ನಮ್ಮೈತೆ ಮುನಾಡಿ ಬರಲ್ಲ ಪೆಜ್ಜು ಸೇದೆ ಆಡೆ ಮಲ್ಲೇಜಿ ಸೈತನಾರು ಏರು ಗೊತ್ತುಂಡಮ್ಮೆ ನಡುಮನೆತ್ತ ವೀರಪ್ಪಂಡಿ ಆರ್ನ ಜೋಕುಲು ಎಕ್ಕುಲು ಬದುಕುದೋರಿದೆ ಎನ್ನ ಮೇರೆ ಗೊಂಜಿ ದಾಲಜ್ಜಿದ್ದಾರೆ ಅಲ್ಲಿ ನಿತ್ತೊಂಜಿ ಕಾರ್ಯಕ್ರಮ ಒಂಜಿ ಆರ್ನೊಂಜಿ ಕಾರ್ಯ ಒಂಜಿ ಆವಡೆ ಪದಿಮುಜಿ ಪದಿಮುಜಿ ನಮುಂಜಿ ಸಾವು ಮಲ್ಪುಡು ಮಲ್ಪುಡು ಯಾನ್ ತವ್ವೆ ನಿಕ್ಲು ಇತ್ತೆ ಬರ್ಪುನ ತೋಜಿನ ನೀ 10 ದಿನ ಒಂದು ಬತ್ತಂದೆ ನಿಕ್ಲು ನನ್ನಲ್ಲದಲ್ಲ ನಿಕ್ಲು ಸುದ್ದಿರಿದ್ದಿನ ಬರ್ಪುನ ತೋಜಿನ ಯಾನ್ ಎಂಜಿ ಎಲ್ಲಿ ಎಡು ಏನ್ ಏನ್ ಸಾವಣ ಎಲ್ಲಿ ಎಂಜಿನ ಸಾವು ಅರೆ ಎಂಗ್ಲ ಆಂಜೋಕುಲು ಸೈದನೆ ಸೈದಾನೆ ಬಜ್ಜಿ ಕಲ್ಲು ಕಲ್ಲದ ಲೆಕ್ಕಂತ್ರ ಜವನೀರ್ ಎಂಕುಲು ಸುದ್ದಿ ಬಣಂದೆ ಅಮ್ಮೇರೆ ನಿಂಗೆ ಪೊತ್ತಾದಲ ಆಗ್ತದೆ ಸಾವುಲ ಒಂಜಿ ಬಾರ್ದು ತಮ್ಮ ಸಾವಿಗೆ ಸ್ವರ್ಗಸ್ಥರಾದದ್ದಕ್ಕೆ ವಿಷಾದಿಸುತ್ತೇವೆ ಅನ್ನೋದು ಆಸ್ತಿ ಉಳಾಯಿ ಬಾಡ್ಕಂದ ಮಾರಲ ಅಂದ ಒತ್ತಾದನ ಮಾರ ಖಾಲಿ ಬೆಟ್ಟ ನಿಮಿನಿ ಒಯ್ಕಲ ಅದೇ ಅದೇ ಬೇಲದೆ ಬೇಲದೆ ಎಲ್ಲ ಕೈ ಪೋಡು ಗೊತ್ತಾನತ್ತ ಇಲ್ಲದೆ ಯಜಮಾನಿ ಅವರೇ ಅಲ್ಲಿ ಸಾವುದ ಪುರ ಒಂದು ಪುರ ಬೇಲೆ ಪುರ ತುಲೆ ಪೊಲೆ ಪೊಲೆ ಮಂಡೆಡ ಎನ್ನ ಅಮ್ಮೇರ್ನ ಮಗೆಯಿಂದ ಉಂಟು ಇಲ್ಲು ನಡಪುಡು ಒಂದೇ ಬೆಟ್ಟು ಜೀವೆ ಸಾವುದ ದಾಯ್ತ ಅನ್ಬಿಟ್ಟು ನಮ್ಮ ಸಾವುದ ಎಂಚಿನ ಸಾವುದ ನಮ್ಮ ಅಂದ್ ಬಂಡ ಏರಿ ಈ ಎನ್ನ ಅಮ್ಮೇರೆ ಬಿಡ್ತುನ್ನೆ ಅಂದೆ ಪಾಯಬ್ಲಾಯಿ ತಲೆ ಎಂಗ್ಲ ಮಲ್ಪ ಈ ಮಂಡೆ ಚಾಲ್ಬೊಚ್ಚಿ ಆಯ್ ఆయన ಮಂಡೆಡಿ ಇಡೀ ನಮ್ಮ ನಡುಮನೆ ఆయన ನಡಪೋಯ್ತನೆ ಅಂದು ಮಾರೆ ಎನ್ನ ಅಮ್ಮೇರ್ ಸೈತನ ಮಾರೆ ಆಯ್ ಮಂಡೆ ಚಾಲ್ತು ಬೊಕ್ಕಡೆ ನಾಟಕ ಅಲ್ಪೊಚ್ಚಿ ಈ ನಮ್ಮ ದಾಯ್ತ ಹೋಗ್ತಾನೆ ಎಂಚಲ ಸಾವು ಒಂಜಿ ಗೌಜಿಡ ಉಂಡು ದಾಯಿ ಗೊತ್ತುಂಡ ಊರ್ದಕ್ಲೆಗ್ ನಮಕ್ ಅಮ್ಮೇರ್ನ ಮಿತ್ತ ಮೋಕೆ ಇಜ್ಜಾಂಡು ದೂರ ಉಂಡು ನಮ್ಮ ಮಂಡೆ ಹೆಚ್ಚಾಡ ಅಮ್ಮೇರ್ ಸೈತರ ಅಂದು ಗೊತ್ತಾರೆ ಐಕೊಂಜಿ ವೇಲ ನಮ್ಮ ಒಂಜಿ ಈ ಸರ್ತಿ ಸಾವುನು ನಮ್ಮ ಉಬಾರಡ್ ದೀಪುನು ಇಲ್ಲದ ಜಾಲ್ಡ ಚಕ ಪಿಂಡ ಅವಳೆ ಬಿಡು ಪಿಂಡ ಅವಳು ಬಿಡ್ದು ಬರ್ಕಂಬೆ ಆಂಡ ಸಾವು ಮೂಲೆ ಮಲ್ಪು ಮೂಲೆ ಮಲ್ತದ್ದು ಪೂರ ಇಡೀ ಊರಿಗೂ ಚಪ್ಪರ ಮಾಡದು ನಮ್ಮ ತಿಮಾರ್ಗ್ ಪೂರ ಇಡೀ ಇಡೀ ತಿಮಾರ್ಗ್ ಚಪ್ಪರ ಮಾಡದು ತೊಟ್ಟೆ ಮಲ್ಪ ತೊಟ್ಟೆ ಬಿಡ್ಚಿ ತೊಟ್ಟೆ ಬಿಡ್ಚಿ ಬುತ್ತಿ ಅಲ್ಪ ತಾಯಿ ಗೊತ್ತಲ್ಲ ಈ ಬುತ್ತಿ ಅಂಡ ಐಗ ಮಿತ್ ಭಾವಚಿತ್ರ ಬತ್ತಾರಲ್ಲ ಅಂಡ ಬುಕ್ಕ ಬುತ್ತಿನ ಪಾತ ಈ ತೊಟ್ಟೆನ ಬುಕ್ಕ ಪಾತ ದಕ್ಕುವೇರು ಬುತ್ತಿ ಒಂಜಿ ಇಲ್ಲಲ್ಲ ಇಪ್ಪುಡವ ಇಲ್ಲಲ್ಲಿ ಐಟ ತಿರ್ತು ನಮ್ಮ ಬುದಾರಿ ಇಪ್ಪುಡವ. ಅವರ ಸಾವಿಗೆ ಉತ್ತರ ಕ್ರಿಯೆ, ಅವರ ವೈಕುಂಠ ಸಮಾರಾಧನೆಗೆ ಶುಭ ಕೋರುವ. ಶುಭ ಕೋರುವ ಎಂಚಿನ ಇಂಚಿನೇ ಅಡಿಗೆ. ಆಯ್ಲ ಇಂಜ ಕಲ್ತನ ಅಂಚನೆ. ಶುಭ ಕೋರುವ ತಾತ. ಮಕ್ಕಳು ಈ ಸಂಗತಿ ಅಲ್ಪ ಮಧ್ಯಾಹ್ನದ ನೀತುಲ ಕತ್ತಲೆ ಅಂತುಪ. ಕತ್ತಲೆದ ಉಯ್ಯಾವಡು ಮೇ ಹೌದು ಮಲ್ಪುಗ ದಾತ. ಕೋರಿ ಆವಡು, ಪಂಜಿ ಆವಡು, ಬೊಕ್ಕ ಏಡಾವಡು, ಮೀನಾವಡು, ಗಂಗಸರ ಆವಡು. ಅಂದೈತೆ ಗಂಗಸರ ದೇವಸ್ಥಾನ ಆಯ್ ಮಲ್ಪಿ ಬಾವಿ ಮಲ್ಪು ಅಂತ ಸಮ್ಮಲ್ ಎತ್ತಂಬೇರು 60 ಆಗಲ ಹಾಕಿಜ್ಜ ಅವೊಂಜಿ ಗಂಗಸರದ ಎಂಚಲ ಆಯಗ ಅವ್ವೆತ್ತ ಅಂಗಡಿಲ ಅವ್ವೆತ್ತ ಅಂಚ ಐತೊಂಜಿ ಆಗ ಮಲ್ಪಗ. ಆ ಪಂಡ ಮಧ್ಯಾಹ್ನ ಚೀಪೆತ್ತೆ ಏತ್ ಬಗೆತ್ತ? ಚೀಪೆ ಏತ್ ದಿನ ಆತ ಹೆಚ್ಚ ಮಲ್ಪು. 14 ಬಗೆತ್ತ ಚೀಪೆದ ಮಲ್ಪುಗ. ಅಪ್ಪ 14 ಏತ್ ಬಗೆ ಅಲ್ಪ? 14 ಖಾಲಿ ಮೂಜಿ ಬಗೆ ಮಾತ್ರ ಅವು. ಅವ ಬೇಜಾರ್ ಮಲ್ಪೊಡ್ಚಿ ಒಂಜಿ ಬೇಲೆ ಅನ್ಪು ಅಂಚೆನೆ ಒಂಜಿ ಅರೇನು ನಮ್ಮ ಉಗ್ರ ನೀರನ್ನೆಲ್ಲ ಬರ್ರವಣ ಒಂಜಿ ಸಂಕಲೆ ಬರ್ತಾಗ ಜಾಗೆದ ಪೊಪ್ಪನ ಜಾಗೆನ ಪೂರ ಒಂಜಿ ಸಂಕೊಲೆ ಬತ್ತಾದೆ ಬೇತ ಆನ್ ಜೋಕುಲು ನಮ್ಮ ರಡ್ಡೆ ಜನ ಬೇತ ಪೊಣ್ಣು ಜೋಕುಲು ಇಜ್ಜಿ ಅಂತ ಆಯ್ತ ಮನದಾನಿ ಐನ್ಲ ಒಂಜಿ ಮಲ್ಪಾಗ ಉಗ್ರನಿಗೆ ಒಂಜಿ ಪಂಡ್ದೋಡು ಸೇನೆರೆಗಳ ಉಗ್ರನರಿಗೆ ಯಾನ ಮಾತ್ರ ಎಣ್ಣೆ ಮಾರ್ನು. ಅವು ಯಾನೆ ದೆತ್ತೊನ್ಬೆ ಎಂಕೆ ಕೊರು ಯಾನೆ ಅವಳು ಆಸನ ಒಂಜಿ ಮಲ್ಲ ಅಂದು ಆಸನಡೆ ದೆಪ್ಪೋಡು ಈ ಸರ್ತಿ ಸರಿಯಾವಡ್ನ ಆಸನಡೆ ದೆಪ್ಪೋಡು ಅವ. ಆರು ಕಲ್ಲುಗೆತ್ತಿ ಮಾರನಾಡ್ದಾರೆ ಆರು ಕಲ್ಲುಗೆತ್ತಿ ಮಾರನಾಡ್ರ ಅರ್ತಿ ಕಲ್ಲೆತ್ತಿ ಮಾರನಾಡ್ದಾರು ಆರು ಬರ್ಪೇರು ಮಾಮೂ ಬರ್ಪೇರು ನಿಂಗೆ ನಿರೀಕ್ಷಣೆ ಇದ್ದಾಳು. ಯಾನವು ಮಂಡೆ ಖರ್ಚು ಮಲ್ತನಿ ನುಡಿ ನಮನ ಉಂಡು ನಿಖಲ್ ಮಾತ ಬತ್ತ ರಡ್ ರಡ್ ಬಾತೇರು ಅಂದಿ ಅನ್ನ ಮಾತ್ರ ಒಣಸು ಮಾತ್ರ ಬಾರ್ಲಾಯ್ಕ ಮೂರು ರಾಜಕೀಯದಾಗಲಿ ಯಾನ್ ರಾಜಕೀಯದಾಗಲಿ ಬರ ಹೆಚ್ಚಿನ ಪನ್ಪ ಮಾರ. ಅಯ್ಯೋ ದೇವರ ರಾಜಕೀಯದ ಊರ ಅಲ್ಪ ಕಡೆತ ಅಂತೇಳಿ ಐಕ್ಲೆ ಇತ್ತಿನ ಅಂತಾನೆ ಆ ಬಾರಿದಾಗ ಇಲ್ಲ ಕಜಿಪುಂಡತ್ತ ಲೇಕಾತ್ರ ಕತ್ತಲೆ ದಾಲಜ್ಜಿ ಎನ್ನಾರು ನಮಗಿಂಡ ತಾನೆ ಇಲ್ಲಲ್ದ ಅಂದು ಆರು ಪುನಗ ಇತ್ತಾನೆ ಎನ್ನ ಒಂಜಿ ಕಡೆ ತಂಜಿ ರಡು ತಿಂಗೊಲ್ದ ಸಂಬಳ ಕೊರ್ರಿಯರು ಉಂಡನ್ನ ಯಾನ ಬುಕ್ಕ ಪೋಪೆ ನಂಚ. ಅವಾಗ ಅಮ್ಮೆ ಸೈತನ ಏಪ ಆ ಪಂಡ ಎನ್ನಂಜಿ ಅಮ್ಮೇರ್ ತೀರ್ದಿರ್ ಮಾರೆ ಯಾಪ ಆ ಮಂಡೆ ಚೂಡುಲ್ಲ ಮಾರೆ ಸಾವು ಇತ್ತ ಆತನ ಆತ್ರೆ ಸಾವು ಆದಿತ ಬಯ್ಯಾತಿ ರಟ್ಟು ತಿಂಗೊಲ್ದು ಸಂಬಳ ಇದನ್ನ ಸೈಪಾನೆ ಬಕ ಯಾನ ನಿಖಲ್ ಕುಸಾಲ್ ಬಾತೇನೆ ಕ್ಯಾಲ್ನ ಕುಸಾಲ್ ಬಾತೇನೆ ದಾದ ಕುಸಾಲ್ ಇಂಕಲ ಬೇಜಾರುಂಡು ನಿಕೊಂಚೂರು ಅಮ್ಮೇರ್ ಸೈತಾರು ಒಂಜಿ ಈತ ದಿನ ತಿಂಚಿ ಮುಳು ಪಂಜಿ ತಿಂದಲೇಕ ತಿಂತ ಮಾರ ಒಂಜಿ ಅಮ್ಮೇರ್ನ ಪುದಾರ್ದು ಒಂಜಿ ಅವು ನೆನಪಿದ್ಯಾ എനിക്ക് ಎಂಕ ನಿಖಲ್ ಆವಡೇನ ಸಂಬಳ ಕೊರ್ಲಿ ಯಾನ್ ಪೋಪೆ ಎಂಡನಿಗೆ ಯಾಮನೋಡ ಬೇಗ ರಟ್ಟು ತಿಂಗೊಲ್ದು ಸಂಬಳನ ಅಮ್ಮೇರು ಬೀನಿಗೆ ಇರ್ತದೆ ನಮ್ಮ ತೂತನ ಸಂಬಳ ಕೂಡ ಮೂಲ ಆನಮುನೆ ಅಮ್ಮೇರು ತಿಂದು ನೀರು ದಚ್ಚ ಈ ತಿಂತು ಜನ ಬೇ ಐತ ಲೆಕ್ಕ ಇರ್ದ ಏನು ಆರೆಗ್ ಒಂಜಿ ಬೂಚಿ ಕೊರ್ದು ಒರಿನೆನ್ ಪೂರ ಈನಿಂಗ್ ಅಂತಂತ ಐಕ ಏತ ಕುಪ್ಪಿಗೆ ಕ್ರಯ ಉಂಡು ಏತ ಗೊತ್ತು ನನಗೆ ಅರೊಂದು 4 ವರ್ಷ ಬದುಕುದು ಹೆಚ್ಚ ಪರ್ಪಾಯನ ಪರ್ಪಾಯಿನ್ನೆಯಿ ಎನ್ನ ಅಮ್ಮೇರನ್ ಕೆರ್ಪಾಯಿನ್ನೆಯಿ ಈಯೇಗೆ ಇರ್ತಾನೆ ಎಂಕತ್ತೆ ನಿಕ್ಲು ಸಂಬಳ ಕೊರ್ಪಾರ ಸಂಬಳ ಈಯೇ ತಿನ್ನನೆಕ್ ಮೂಲು ಈತ ಮಲ್ಲ ಇಲ್ಲ ಕೋರಿ ಮೀನು ದಿನೋಲ ತಿನ್ನನೆಕ್ ಈಯೇ ಎಂಕ್ಲೇ ಕೊರೋಣಮ್ಮ ಸಾವು ಖರ್ಚು ಮಲ್ತ ಗೊತ್ತು ಖರ್ಚು ಮಲ್ತಂಬೆ ಈ ತಿನ್ನನೆ ಎಂಕ್ಲೇ ಕರಿನ ಜೀವಗು ಪರ್ಬ ತಮ್ಮನ ಕರಿನ ಜೀವಗು ಪರ್ಬ ತಮ್ಮನ ಪರಿಣಾಂಗಿಡಿ பொருளுதாயினா ಪರಿಣಗಿಡಿ பொருளுதாயினா ஒரின ಬದುಕಿನ பொருಳು ಬದುಕಲೆ ತೆರಿಲೆ ಸತ್ಯೋ ನನ ಒರಿನ ಬದುಕಿನ பொருಳು ಬದುಕಿನ ತೆರಿಲೆ ಸತ್ಯೋ ತೆರಿಲೆ ಸತ್ಯೋ. ಆ ಚಪ್ಪರದ ಅಣ್ಣ ಚಪ್ಪರ ದೆಪ್ಪೊಡ್ಚಿ ನನ್ನತ್ತೆ ಎಲ್ಲ ನಿಕ್ಲೆಗ್ಲ ಒಂದುವೆ ಚಪ್ಪರ ಅಂಡ ಇಪ್ಪಾಡು ಮರಳು ಬಾತೆರ್ನತ್ತು ನಿಕ್ಲ ಒಂಜಿ ನರಮಣಿಯರಿ ನಿಕ್ಲಿ ನಿಕ್ಲೆಗ್ ನರಮಾನಿಂದ ಪನ್ಪುನ ಯೋಗ್ಯತೆ ಇದ್ದಿ ನಿಕ್ಲೆಗ್ ನರಮಾನಿಂದ ಪನಿಯರ ಏಸಿಗೆ ಕುರ್ತೇಲೇರಿ ನಂಬೆ ಈ ತಿನ್ಪುನ ನುಪ್ಪು ಎನ್ನ ಇಲ್ಲದ ನೆನಪಿ ನಿನ್ನ ಇಲ್ಲದ ನುಪ್ಪ ಅಂಡ ನಿನ್ನ ಅಮ್ಮನ ಎನ್ನಮ್ಮರ್ದೆಚ್ಚ ತೂತೆಯ ಎನ್ನಮ್ಮೆ ಆಂದ ಪುದಾರು ಲೋಕೋಡು ಎನ್ನಮ್ಮೆಂದ ತಂದೆ ನಿನ್ನಮ್ಮೆಂದ ಪುದಾರು ಇಜ್ಜೆ ಅಂಚನೆ ಯಾನು ಸೋತನೆ ಎನ್ನಮ್ಮೆಂದು ಪುದಾರತನ ಸಾವು ಇಂಚತ್ತು ನೆಡ್ದು ಗೌಜಿನ ಮಲ್ತದೆಯ ನಿನ್ನ ಸಾವುನು ಸಾವು ಮಲ್ಪುನಿ ನಿಕ್ಲು ಎನ್ನ ಸಂಬಳನು ಬಾಕಿ ದೀತಾರ ನಾನು ಮಂಡೆ ಚೋಡು ಬಾತೇರ ನತ್ತು ನಿಕ್ಲು ಎಂಕ್ ಸಂಬಳ ಕೊರ್ಜಿನ ದೇವೇರು ನನೊಂಜಿ ದಿಕ್ಕಡು ಕೊರುವೇರು ಆಂಡ ನಿಕ್ಲು ಲೆಕ್ಕತ್ತನ ಜೋಕುಲು ನನ್ನ ಏರೆಗ್ಲ ಪುಟ್ಟೇರ ಬಲ್ಲಿ ನಿಕ್ಲದ ಕಾಸು ಏತಲ ಇಪ್ಪು ನಿಕ್ಲೆಗ್ ಪುದಾರ್ ಏತಲಪ್ಪು ನಿಕ್ಲೆಗ್ ಸಮಾಜದ ಗೌರವ ಏತಲಪ್ಪು ಆಂಡ ಒಂಜಿ ನಮ್ಮ ಪುಟ್ಟುಕು ಕಾರಣ ಏನ ಅಪ್ಪೆಮ್ಮನ ಒಂಜಿ ಸೈಪು ನಾಡೆ ಬಿಟ್ಟ ಪೊರುಳುಡು ಸಂತೋಷ ದೀಪನ ಯೋಗ್ಯತೆ ನಿಕ್ಲಿ ಆರ್ನ ಪುದಾರ್ಡು ಊರಿಡಿಕ ಉಪ್ಪು ನಿಕ್ಲು ಕೊರ್ದುಪ್ಪಾರು ಇಂದು ಎಂಚಾಂಡು ಗೊತ್ತುಂಡಿ ನಮ್ಮ ಇತ್ತದ ಸಮಾಜದ ನಡಪು ನೆಂಚಿನ ಸ್ಥಿತಿ ಒಂದು ನಮ್ಮನ್ನು ಎಲ್ಲೆಡ್ದು ಮಲ್ಲೆ ಮುಟ್ಟ ಮಲ್ತಂಚಿನ ಅಪ್ಪೆಮ್ಮೆ ಕಡೆ ಮುಟ್ಟಲ ಏರೇರ್ನ ಕೈಕಾರ್ ಬತ್ತದು ಓಲೋಲು ಸಾಲ ಮೂಲ ಮಲ್ತದ ನಂಕ್ ಬೇಲೆ ದೆಪ್ಪದು ಕೊರ್ಪೇರು ಬೇಲೆ ಬೇಲೆ ದೆತ್ತದು ಕೊರ್ನಿಡ್ದು ಬುಕ್ಕ ಏರ ಒಂಜಿ ಪೊಣ್ಣು ನಂಕ್ ಗಂಟು ಬುರ್ಬಾಲು ಹಾಲ್ನೊಟ್ಟಿಗೆ ಸೇರ್ದೊಂಜಿ ರಡ್ಡು ಜೋಕ್ಲಾಯಿನ್ ಹಿಡ್ದು ಅಪ್ಪೆಮ್ಮನ ಗೆನ್ಪಿಯರೆ ಗತಿಜ್ಜಿಯ ಉರುಡು ಅಪ್ಪೆಮ್ಮನ ಕೇನು ನಕ್ಲು ಏರುಲೇರಿ ನಂಬೆ ಎನ್ನ ಅಮ್ಮೇರೆಗೆ ದಾಲ ತೀರುಜಿ ಅರೆನ್ ತೂಂಡ್ರೆ ಏರ್ಲ ಇಜ್ಜಿ ಬಂಡದೆ ನೀನನ್ ದೀಪ ಒಂದು ನಿಮೂಲು ಅಣ್ಣ ಈರು ಯಾನ್ ಬೇಲೆದಾಯಿ ಈರು ಬೇಲೆದಾಯಿ ಲಕ್ಷ ಸಂಬಳ ಕೊರ್ದೊಂಜಿ ಬೇಲೆದಾಯಿ ನಿಲ್ಲಲ್ ದಿವಾಳಿ ಬೇಲೆದಾಯಿ ಬೇಲೆದಾಯ ತಂದೆ ಸ್ವಂತ ಜೋಕುಲಾಯರೆ ಸಾಧ್ಯ ಇದ್ದೀ ಸ್ವಂತ ಅಪ್ಪ ಒಂಜಿ ಅಮ್ಮೇರ್ಲೆಕ್ಕ ಯಾನು ತೂವಣಿಯರೆ ಸಾಧ್ಯ ಉಂಡಿ ಈರ್ನ ಅಮ್ಮನ ಎನ್ನಮ್ಮೆ ಯಾನು ಒತ್ತೊಣ್ವೇನಾ ಯಾನದ ಅಣ್ಣ ಎಂಕ್ ಎನ್ನಮ್ಮೇರೆ ಎಲ್ಲೆಡೆ ಕಲೆ ಉಂಡೆ ಎನ್ನಮ್ಮೇರ್ದು ಪೊರ್ಲುಡು ತುಯ್ಯೆ ಕಡೆಕ್ ಸೈಯರನಗಲಾರ್ ಎನ್ನನೆಲೆತ್ತದಿನ ನೀಲು ಓಲ್ಲ ಮಗ ಎನ್ನ ಬಾಯಿ ಗೊಂಜಿ ಬಟ್ಟು ನೀರು ಬಿಡ್ಲಂದು ಎನ್ನನ ಬಂತನೆ ತಂದೆ ಎನ್ನ ಮಗೆಯಲ್ಲಿ ನಟರಾಜ ಬತ್ತದ ನೀರು ಬಿಡಾಡ್ದು ಬಂತಿದ್ದೀರ ದಾಯೆ ಕಡೆಕ್ ಸೈಯರನಗ ಎನ್ನನಾರ್ ಮಗೆಂದು ಒತ್ತೊಂದಿತ್ತೇರು ಒಂಜಿ ನೆನಪುದಿಲ್ಲಣ್ಣ ಕಾಸು ನಮ್ಮ ಏತುಲಾ ಮಲ್ಪ ಕಾಸು ಮಲ್ಪನ ಅರ್ಬುಡು ನಮ್ಮ ಇಲ್ಲಲ್ ಇತ್ತಂಚಿನ ಪ್ರಾಯದಕ್ಲೇನು ಇಲ್ಲಲ್ ಬುಡ್ದು ನನಂಜು ಊರುಡು ಪೋದು ಕುಳ್ಳುನ ತಪ್ಪುಂದತ್ತು ದಯಬಂಡ ಜೀವನದ ಅಂಗಾವು ಅಂಚಂದು ಕಡೇಕ ಸೈಯರನಗನಲ್ಲ ಅಪ್ಪೆಮ್ಮನ ತುಯ್ಯರ ಇಲ್ಲಡೆ ಬರೋಡಿ ಪಾಪ ಒಂಜಿ ಪ್ರಾಯದ ಜುವ್ವ ಕಡೇಕ ಸೈಯರನಗ ಏತ್ ಸರ್ತಿ ದಿನೊಟ್ಟು ನಿಕ್ಲ ಪುದರ್ ಬಣ್ಣದಿತ್ತು ಗೊತ್ತುಂಡೆ ನಿಕ್ಲಿ ಜುವಡುಪ್ಪುನಗ ಅಮ್ಮೇರನ್ನು ಪುಟ್ಟಾಯಿನಂಚಿನ ಅಮ್ಮೇರನ್ನು ದೊಂಕುದು ಪಿದಾಯಿ ಬಾರ್ದು ಸೈತಿ ಬುಕ್ಕ ಕಲ್ಯಾಣ ಮಂಟಪ ಕಟ್ಟದ್ದು ದಾಲ ಪ್ರಯೋಜನ ಇಜ್ಜಿ ನಮ್ಮ ಸಂಪಾದನೆಗವು ನೆನಪುದಿಲ್ಲಣ್ಣ ದಾಯಂಚ ಮಲ್ಪಾರು ಇಂದೇ ಒಂಜಿ ಜನ್ಮ ಅಂದ್ ಬಣ್ಣ ಹಿಡ್ದು ಬುಕ್ಕ ನೆಟ್ಟು ಒರಿ ನಮ್ಮನ ನಮ್ಮಡ ಲಡೆ ಅದು ಪಾತೆರ ಬಿಡ್ದು ದೂರ ಕುಳ್ಳಿ ಅಂದಾಂಡ ನಂಗೆ ಅಗತ್ಯಪ್ಪನಗ ಕುಡಪದಾಯನ ಕೈಕಾರ ಬತ್ತದಾಯಡ ರಾಜ್ಯ ಒಲಿ ಸೈತದು ಪೋಯ್ ನನ್ನ ಸೈತದು ಪೋಯ್ನಿ ನನ್ನ ಈರು ಸೈನಾಡಿ ಮುಟ್ಟ ಆರು ಬರ್ಪೇರಿ ನನ್ನ ಅಂದು ನೆನಪು ಮಾತ್ರೆ ಕಡೆ ಮುಟ್ಟಲ ಸೈಯರನಿಗೆ ಎನ್ನ ಅಪ್ಪೆಮ್ಮನ ಕೈತಲೆ ಆ ನಿಜ್ಜಾಂಡೆ ಎನ್ನ ಅಮ್ಮೇರ ಒಂಜಿ ಪಾತೆರ ಪಾತೆರ ರಾಜ್ಯಂದು ನೆನಪು ಮಾತ್ರ ಅನ್ನ ಆರ್ದೇರಿಗೆ ತಪ್ಪ ಅನ್ನೋದು ಕೇನೇರ ಯಾರು ಉಳ್ಳೇರ ನನ್ನ ದಯಣ್ಣ ಎಂಚ ಮಲ್ಪಾರಿ ನಮ್ಮ ಸಂಪಾದನೆ ಮಲ್ಪೋಡಣ್ಣ ನಮ್ಮ ಅಪ್ಪೆಮ್ಮೆ ಸೈಯರನ ಗಂಡ್ಲ ಅಕ್ಕಲ್ನ ಕೈತಲ ನಮ್ಮ ಉಂತುದು ಕಡೇ ತಾಕಲ್ನ ಕಾಲುಡು ಆ ಎನ್ನ ಮಗೆ ನನ್ನ ತುಯ್ಯೆಂದು ಪನ್ಪದ ಅಕ್ಕಲು ನಮ್ಮನ್ನು ಬುಡ್ದು ದೂರ ಪೋಯಿರ್ದಂಡ ನನ್ನ ನಮ್ಮ ಜನ್ಮ ದುಂಬುದ ನಮ್ಮ ಇತ್ತಿನ ದಿನಕ್ಕುಲು ಎಡ್ಡೆಡುಪ್ಪು ಅಣ್ಣ ಅವೇ ಜೂವಡುಪ್ಪುನಗ ಆರೇನು ತುಯ್ಯರೆ ಬತ್ತಜಾರು ದಾದನ ಕಲ್ಲು ಬಂಡದ ನಿಕ್ಲೇನು ಲೆಪುಡ ನೆಕ್ ಎಂಕ್ ನಾಯಿಗೆ ನೇರ್ಲಕ್ಕ ನೆರಿಯಾರು ಆರೆಗ್ ಆಕೆರ ಆಪುಜಿ ಅಮ್ಮೇರ್ದು ಮಂಡದು ಬುಡ್ದು ಪೋಯಾರ ನಿಕ್ಲಿ ಸೈತ್ರೇಡ್ದು ಬುಕ್ಕ ಸಾವು ಮಲ್ತದ್ದು ದಾದ ಏತು ಜನ ಕೊನಸುಗೋರಿಯಾರಣ್ಣ ಆಹಾ ಈತು ಮಲ್ಲ ಭಾವಚಿತ್ರ ಮಲ್ತದೆ ಐಕ್ ಕಡೆಗೆ ಬರಿಟೆ ಬಂಗಾರದ ಪಟ್ಟಿ ಬಾಡ್ದು ನೈಟ್ ದೀಪದಿದ್ದು ದಾಲ ಪ್ರಯೋಜನ ಇಜ್ಜಿ ಜೂವಡುಪ್ಪನಗ ಅಪ್ಪೆಮ್ಮನ ಪೊರ್ಲುಡು ಸಾಂಕೋಡು ಸೈತ್ರೇಡ್ದು ಬುಕ್ಕ ಬುತ್ತಿಡು ಚಿತ್ರ ಬಾಡ್ದು ಸ್ಮರಣಾರ್ಥ ಅಂದ್ ಕೊರ್ಪುನತ್ತು ನೆನಪುದಿಲ್ಲ ನೀಲು ಅಮ್ಮೇರೆಲ್ಲ ಕಾರ್ ಪತ್ತದು ಆರಡ ಮಾಪು ನಟ್ಟೋಲಿ ಇಂದು ಪಂಡ ನನ್ನ ನಟ್ಟು ನಂಚಿತ್ನ ಸ್ಥಿತಿಟ್ಟು ನಮ್ಮ ಇಜ್ಜ ಅರ್ನ ಭೌತಿಕವಾಯಿ ನಂಚಿತ್ನ ಶರೀರ ನನ್ನ ನಮ್ಮ ಕಣ್ಣುಗೆ ತೋಜರ ಇಜ್ಜಿ ನೀಲು ಅಂಡ ಆರ ಆ ಸೈಪನ ಪೊರ್ತುಡು ಆರ್ನ ಬಾಯಿಗೊಂಜಿ ಬೊಟ್ಟು ನೀರಿನ ಬುಡ್ನಂಚಿತ್ನ ಪುಣ್ಯಾತ್ಮೆ ನಿನ್ನ ಈ ಕೈನೇ ಕಾರನ್ನು ಪಂಡದ ನಟ್ಟೊಂದಿಲ್ಲ ಎಂಕಿಲ್ ಅಮ್ಮೇರ್ನ ಪರವಾದ ಎಂಕಿಲೆಗ್ ಮಾಪು ಮಲ್ಪುಡು ಇಜ್ಜಣ್ಣ ಇಜ್ಜಣ್ಣ ಇಜ್ಜಿ ನಿಕ್ಲು ಎಂಡ ಕ್ಷಮೆಕೆಂದು ದಾಲ ಆಯರಿಜ್ಜಣ್ಣ ನೀಲು ಓ ಅಕೇರಿಗ್ಲ ಸತ್ಯ ಒಂಜಿ ತೆರಿಂಡು ಜೀವಡಿಪ್ಪುನಗ ಅಪ್ಪಮ್ಮಗ ಒಂಜಿ ಬುಣ್ಣಿ ನುಪ್ಪು ಪಾಡಂದೆ ಅಗ್ಲ ಕಷ್ಟಗೂ ಸರಿಯಾದ ಸ್ಪಂದಿಸವಂದೆ ಅಕ್ಲೇನು ಅಕ್ಲು ಕೊರ್ನ ಮೋಕೆ ಅಕ್ಲ ಮೋಕೆಡೆ ಬುಳೆಯಿನ ಜೋಕುಳು ಅಕ್ಲೆಗೆ ಮೋಕೆ ಕೊರಂದೆ ಸೈತಿ ಬುಕ ಅಕ್ಲ ಪುದರಡು ವಾ ಕಟ್ಟೊನ ಕಟ್ಟು ದಾದ ಸುಖ ವಾ ಅನ್ನದಾನ ಮಲ್ತು ದಾನೆ ಸುಖ ವಾ ಜೋಕುಳಿಗೆ ವಸ್ತ್ರದಾನ ಮಲ್ತು ದಾನೆ ಸುಖ ಮನ್ಗೆ ಜೀವಡಿಪ್ಪುಡಗ ಅಪ್ಪೆಮ್ಮನ ತೂಡು ಅಪ್ಪೆಮ್ಮನ ಸೇವೆನು ಮಲ್ಪೊಡು ಚಾಕಿರಿ ಮಲ್ತದು ತನ್ನ ಋಣನು ತೀರಿಸವಡು ಜೋಕುಳು. ಆಪುಜಿ ದಯವಿಟ್ಟು ಅಪ್ಪಮ್ಮನ ಋಣ ಆತ ಎಲ್ಲಿ ಅವತ್ತು ಆಂಡಲ ಸೈಪಿ ಪೊರ್ತುಗ್ಲ ಅಕ್ಲೊಟ್ಟು ಗಿತ್ತದ ಅಕ್ಲು ಖುಷಿಟ್ ಈ ಲೋಕನ ಬಿಡ್ದು ಆ ಲೋಕನ ಪೋಪುಲೇಕ ಏರ್ ಮಲ್ಪುವೇರ ಅಕ್ಲು ನಿಜವಾದ ಭಾಗ್ಯವಂತ. ಪ್ರಪಂಚದ ನಿಯಮ ನಾವು ಬಡವುತ್ತನಾಗಿ ತಿನಿಯರೆದ್ದಿ ತಿನಿಯರೆತ್ತನಾಗಿ ಬಡವುದ್ದಿ ಅಪ್ಪೆಮ್ಮೆ ಇತ್ತನಾಗಿ ಅಪ್ಪೆಮ್ಮನ ತೂವಣ್ಣ ಯೋಗ್ಯತೆ ಇದ್ದಿ ಅಪ್ಪೆಮ್ಮೆ ಇದ್ಯನ್ನಂಚಿನ ಎನ್ನಲೆ ಕತ್ತನಕಲ ಅಪ್ಪೆಮ್ಮೆ ಬೋಡು ಎಂಚ ತೋಡು ಇಂಚ ತೋಡು ಆಸೆ ಉಂಟು ದಾದ ಬೇರೆ ಉಂಡು ನೀಲು ವಾ ಒಂಜೊಂಜೆ ಜೀವನದ ಘಟನೆಯಲ್ಲಿ ನೆನಪಾಪುಂಡ್ಯ ಕಲ್ಪುನಂಚಿತ್ನ ಪೊರ್ತುಡು ಜೋಕುಲು ಎಡ್ಡೆಡ್ಡೆ ತುತ್ತೈತನ ಪಾಡ್ದು ಬನ್ನಗ ಆಮೇಲೆ ಎಂಕ್ಲೆಗ್ಲ ಅಂಚಿನ ತುತ್ತೈತ ಬೋಡು ಉಂದು ಪನ್ನಗ ಸಾಲನ ಸೋಲನ ಮಲ್ತದ ಅಂಚಿತನ ತುತ್ತೈತನ ದೆತ್ತು ಕೊರ್ದು ಅವು ಏತೋ ದಿನ ಮಾನವನು ಮುಚ್ಚರ ಒಂಜಿ ಎಲೋತ್ತರಡು ಒಂಜಿ ವಾರ ಕೊಲ್ಲಿಲಾರಿ ಎಂಕಲ್ ನಮ್ಮೇರು ಅಂಡ ಇನಿಕಾನಗ ಕೋಟಿ ಗಟ್ಲೆ ಬೆಂದದ ಸಂಪಾದನೆ ಮಲ್ತದ ಈ ಜೋಕುಲ್ನ ಪ್ರೀತಿ ದಾನೆ ಅಂದಾರೆಗ ತೊಜಿಪಾವರ ಎಂಕ್ಲೆಗ ಆವರ್ದೆ ಪೋಂಡು ಅಂಡ ಒಂಜಂತು ಸ್ಪಷ್ಟವಾದ ಪನ್ಪೆ ದಾದಣ್ಣ ಅಮ್ಮೆ ಇಪ್ಪುನಗ ಅರೆನ ಕಡೆತ್ತ ಕಾರಡು ದೊಂಕಿನಂಚಿತ್ನ ಏತ ಜನ ಜೋಕುಲು ಇನಿಕಾನಗ ಅವೇ ಅಮ್ಮಗ ಮಲ್ಲ ಮಲ್ಲ ಸಭಾಭವನನ್ನು ಮಲ್ತದು ಅಮ್ಮೆರ್ನ ಪುದರ್ನೆ ದೀದು ಉಂದಾರ್ನ ಸ್ಮರಣಾರ್ಥ ಉಂದಾರ್ನ ಸ್ಮರಣಾರ್ಥ ಕಾರ್ಯಕ್ರಮ ಅನ್ನು ಮಲ್ತನಡೆಗ್ ಅಕಲು ಮಲ್ತನಂಚಿತ್ನ ಆ ಪಾಪದ ಕುರೆ ದೆಕ್ಕದು ಪೋಪುಜಿ ನೀಲು ಅರ್ಥಾಂಡ್ ಮಲ್ಲೆಜ್ಜಿ ಎಂಕಲ್ನ ಬದುಕು ನಾನೊಂಜಿ ನಾಲು ಜನಕ್ಕೆ ಪಾಠ ಆದಿಪ್ಪಡಂದ ಆತೆ ಪನೋಲಿ ಅಣ್ಣ ಏಪಲ ಜೋಕುಲಾಯಿನ ಅಪ್ಪೆಮ್ಮನ ಬಿಲೆ ಗೊತ್ತಿಪ್ಪುನಿ ಜೋಕುಲೆಗ್ ಮರ್ಮಲದ ಇಲ್ಲಡೆ ಬತ್ತನಕ್ಲ ಅಂಚ ಪನ್ಪೇರು ಇಂಚ ಪನ್ಪೇರು ಜೋಕುಲು ಏಪಲ ಹಿರಿಯಕ್ಲೇನು ದಂಟೇರ ಬಲ್ಲಿ ಆ ಪುನಃ ದಾಂಡ್ ಮಲ್ಲೆಜ್ಜಿ ಎಂಕ್ ನಾನೊಂಜಿ ಏಲಲ್ಲ ಒಂಜಿ ಇಲ್ಲಲ್ ಪ್ರಾಯದ ಏಲ ಕಾತೊಂದಿಪ್ಪೆ ಪೋಪೆನ್ ಬುಕ್ಕ ಈ ಆಸ್ತಿ ಬದುಕನ್ನು ಮಾರೋಡು ಪಾಲ್ ಮಲ್ತೊಂದು ಮಾರನ ಅಂದ ಎಂಕುಲು ನಿಘಂಟು ಮಲ್ತಿತ್ತ ನನ್ನ ಆಸ್ತಿ ಬದುಕನ್ನು ಮಾರನ ಪ್ರಶ್ನೆನೇ ಇಜ್ಜಿ ಈ ಇತ್ತನಾತ ದಿನ ಈ ಇಲ್ಲಲ್ಲಿ ಈ ಕುಲ್ಲೋಡು ಎಂಕಲ್ನ ಅಮ್ಮೇರು ಆರ್ನ ಕಡೇತ ಪೊರ್ತನು ಕಳೆಯಿನಂಚಿತನ ಈ ಇಲ್ಲನು ವಾ ಕಾರಣಗಳ ಮಾರುಜಿ ಎಂಕಲ್ನ ಅಮ್ಮೇರ್ನ ತೆಲಿಕೆ ಉಂಡು ಎಂಕಲ್ನ ಅಮ್ಮೇರ್ನ ಬುಲಿಪ್ಪು ಉಂಡು ಎಂಕಲ್ನ ಅಮ್ಮೇರ್ನ ನಡತನ ಪಜ್ಜೆ ನೆಟ್ಟು ಉಂಡು ನೀಲು ಐಕ್ ಬೋಡಾದು ವರ್ಷ ವರ್ಷ ಅವು ಏತೋ ಪಾಪದ ಕಲೆಗೆ ಒಣಸ ಅತ ಅಕಲೆಗೆ ಮದಿಮೇನ ಅಕಲೆಗೆ ಇಲ್ಲು ಕಟ್ಟುನನ ಎಂಚಿನ ಎಡ್ಡೆ ಬೇಲೆಗೆ ಎಂಕಲ್ನ ಅಮ್ಮೇರ್ನ ಪುದಾರ್ನಾಳ ಶಾಶ್ವತ ದೀಪನಂಚಿತ್ನ ನೆನಪುನು ಮಲ್ಪುನ ಬೇಲೆನೆ ನಿನ್ನ ಕೈಡ್ದ ಆವಡು ಈ ಇತ್ತನಾತ ದಿನ ಮಲ್ತೊಂದಿಪ್ಪು ನಿನ್ನೆ ಇಂಚಲ ಒಂಜಿ ಹಿರಿಯಕ್ಲ ಸೇವೆ ಮಲ್ಪುಂಡ ಆಸೆ ಉಂಡು ಎಂಕ್ಲೆಗ್ ಇಂಚಲ ಎಂಕ್ಲ ಅಮ್ಮೇರೆ ಅಂತ ಇಯರಾಜಿ ಏತ್ ಇಂಚ ಏತ್ ಜೋಕುಲು ಏತ್ ಅಮ್ಮಲ್ಲಿನ ಮಾತ ಬುಡ್ದು ಎಂಚಿನ ಮಾತ ಆವೊಂದಿಜ್ಜಿ ಈ ಒಂಜಿ ಬೇಲೆ ಮಲ್ಪು ಅಂಚ ಏರಾಲ್ನ ಉಳ್ಳೇ ನಂಡ ಅಕ್ಲೆಗ್ ಇಡಿಯ ಲೆತಬಲ ಲೆತ ಬತ್ತದು ಇಂದುವೆ ಎನ್ನ ಅಮ್ಮೇರಿತ್ತನೆ ಈ ಇಲ್ಲಲ್ಲ ಅಕ್ಲಿನ ಸಾಂಕಗ ಯಾನ್ ಎಂಚಲಿತ್ತೆ ನನ್ನ ಪೋಯಿನೆ ಒಂಜಿ ರಡ್ಡು ಮೂಜಿ ತಿಂಗಳು ಬೇಲೆ ಬುಡ್ದು ಬರ್ಪೆ ಅನ್ನೆ ಆಯನ ಬೇಲೆ ಮಲ್ತೊಂದು ಇಪ್ಪಾಡು ಯಾನ್ ಈ ತೋಟ ಈ ಕೃಷಿನ್ ತೂವೊಂದು ಎನ್ನ ಅಮ್ಮೇರು ಮಲ್ತನ ಈ ಪರಂಪರೆಯನ್ನು ಒರಿತೊಂದು ಬರ್ಪೆ ಎನ್ನ ಒಟ್ಟುಗಿ ಎಂಚ ಹಿರಿಯಕ್ಲ ಬೇಲೆ ಮಲ್ಪುನು ಹಿರಿಯಕ್ಲ ಎಂಚ ತೂಪುಣ ಅಂದ್ ಎಂಕೊಂಜಿ ಪಂಡದು ಕೊರಿಯಂಡೆ ಹಿರಿಯಕ್ಲನ ಬಿಲೆ ಒಂಜಿ ಕಡೆಕ್ಲ ಗೊತ್ತಾಂಡ ತನ ಮಲ್ಪೊಡನೆ ಬೇಲೆ ಸುಮಾರು ತಾತಿನ ಗುಲ್ಡೊಗೀರಿ ದೇವಿರಿ ಪೋವೆರೆ ಬೈದಿನ ಬಿನ್ನಿರಾದ ಮಾನಿರಿ ಲೋಕ ಸತ್ಯ ತೆರಿದಿಜಿ ಪಾಪ ಪುಣ್ಯ ಕರದ ಮೂಲೆ ಓರಿ ಬೂಜಿ ಇರೆ ಪಾದ ಸೇವೆ ಮಲ್ಪೆಯೇ ಯಾನೇರಿ ಹಿರೇರಿ ದಾಯಿಲ್ಚಿ ಬದನ ಬದುಕಲ್ಪಿ ಮಾಯಿನ ಬದುಕಲ್ಪಿ ಮಾಯಿನ ಬದುಕಲ್ಪಿ ಮಾಯಿನ ಆದಿದೇವ ಸಕಲಾಗಮ ಪೂಜಿತ ಯಾದವ ಕುಲಮೋಗ್ಯನ ರೂಪ ವೇದೋದಾರ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ ನಾರಾಯಣ ತೇ ನಮೋ ನಮೋ ಭವನಾರದ ಸನ್ನುತ ನಮೋ ನಮೋ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಬಪ್ಪನಾಡ ದುರ್ಗಾಂಬಿಗೆ ಮಂಗಳಂ ಕಟೀಲು ಬ್ರಾಹ್ಮರಿಗೆ ಮಂಗಳಂ ಒಳಲಿ ರಾಜರಾಜೇಶ್ವರಿಗೆ ಮಂಗಳಂ ಮಂಗಳಾಂಬಿಗೆ ಮಂಗಳಂ ಶ್ರೀನಿವಾಸ ಆಸೆಗೆ ಮಂಗಳಂ. ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಭದ್ರಂ ಶುಭ ಮಂಗಳಂ. ಯಕ್ಷ ತೆಲಿಕೆ.